ಬಾರಮ್ಮ. ಶ್ರೀ ಸಿರಿಲಕ್ಷ್ಮಿ ಪ್ರಸನ್ನ ಲಕ್ಷ್ಮಿ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ. ಶ್ರೀ ಸಿರಿಲಕ್ಷ್ಮಿ ಪ್ರಸನ್ನ ಲಕ್ಷ್ಮಿ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ. ಶ್ರಾವಣ ಮಾಸದೊಳು ಪೂಜಿಸಲ್ಪಡುವ ವರಮಹಾಲಕ್ಷ್ಮಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ಗಜಮುಖ ಗೌರಿ ವರಸಿರಿ ಗೌರಿ ಮಂಗಳ ಗೌರಿ ಬಾರಮ್ಮ. ಗಜಮುಖ ಗೌರಿ ವರಸಿರಿ ಗೌರಿ ಮಂಗಳ ಗೌರಿ ಬಾರಮ್ಮ. ಭಾದ್ರಪದ ಮಾಸದೊಳು ಪೂಜಿಸಲ್ಪಡುವ ಸ್ವರ್ಣ ಗೌರಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ನವರಾತ್ರಿ ದೇವಿಯ ಮೂಲ ಸರಸ್ವತಿ ಅಷ್ಟಮಿ ದುರ್ಗೆಯೇ ಬಾರಮ್ಮ. ನವರಾತ್ರಿ ದೇವಿಯ ಮೂಲ ಸರಸ್ವತಿ ಅಷ್ಟಮಿ ದುರ್ಗೆಯೇ ಬಾರಮ್ಮ. ದಶಮಿ ದಿವಸಗಳು ವಿಜಯಗೈದ ವಿಜಯಲಕ್ಷ್ಮಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ಅಮ್ಮ ಬಾರಮ್ಮ ನಮ್ಮ ದೇವಿಯೇ ಬಾರಮ್ಮ. ಕಾಮಾಕ್ಷಿ
ಕರ್ಣ ವಿಭೂಷಣ ಕಾಂತಿ ಸಮಾವೃತ ಹಾಸ್ಯ ಮುಖೆ ನವನಿಧಿ ದಾಯಿನಿ ಕರ್ಮಣಹಾರಿಣಿ ಕಾಮಿತ ಫಲಪ್ರದ ಹಸ್ತಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ವಿದ್ಯಾಲಕ್ಷ್ಮಿ ಸದಾ ಪಾಲಯ ಮಾಂ ವಿದ್ಯಾಲಕ್ಷ್ಮಿ ಸದಾ ಪಾಲಯ ಮಾಂ ದಿಮಿ ದಿಮಿ ದಿಂ ದಿಮಿ ದಿಂ ದಿಮಿ ದಿಂ ದಿಮಿ ದಿಂ ದುಬಿನಾರ ಸಂಪೂರ್ಣಮಯೇ ಗಮ ಗಮ ಗಂ ಗಮ ಗಂ ಗಮ ಗಂ ಗಮ ಶಂಖ ನಿನಾದ ಸುವಾದ್ಯನುತೆ ವೇದ ಪುರಾಣ ಇತಿಹಾಸ ಪೂಜಿತ ವೈದಿಕ ಮಾರ್ಗಭರಂತನುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಧನಲಕ್ಷ್ಮೀ ಸದಾ ಪಾಲಯ ಮಾಂ ಧನಲಕ್ಷ್ಮೀ ಸದಾ ಪಾಲಯ ಮಾಂ ಧನಲಕ್ಷ್ಮೀ ಸದಾ ಪಾಲಯ ಮಾಂ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಗೆಜ್ಜೆ ಕಾಲ್ಗಳ ನಾದವ ತೋರುತ್ತ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಗೆಜ್ಜೆ ಕಾಲ್ಗಳ ನಾದವ ತೋರುತ್ತ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂದೇ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕನಕವೃಷ್ಟಿಯ ಕರೆಯುತ್ತ ಬಾರೆ ಮನ ಕಾಮನೆಯ ಸಿದ್ಧಿಯ ತೋರೆ ಕನಕವೃಷ್ಟಿಯ ಕರೆಯುತ್ತ ಬಾರೆ ಮನ ಕಾಮನೆಯ ಸಿದ್ಧಿಯ ತೋರೆ ದಿನಕರ ಕೋಟಿ ತೇರಲಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅತ್ತಿತ್ತಗಳದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಅತ್ತಿತ್ತಗಳದೆ ಭಕ್ತರ ಮನೆಯಲು ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಸತ್ಯಕ್ಕೆ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆಯುವ ಪುತ್ತಳಿ ಗೊಂಬೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸಂಕೇಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುವುತ ಬಾರೆ ಸಂಕೇಲಿಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುವುತ ಬಾರೆ ಕುಂಕುಮಾಗಿಯ ಕಂಕದ ಲೋಚನೆ ವೆಂಕಟರಮಣನ ಬಿಂಕದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸಕ್ಕರೆ ತುಪ್ಪದ ಕಾಲುವೆ ಹರಿಸೆ ಶುಕ್ರವಾರ
ಹರಿಸುವ ವೆಂಕಟರಮಣ ಸಂಕಟ ಹರಿಸುವ ವೆಂಕಟರಮಣ ಅಷ್ಟಪರಾಯಣಿ ನಾರಾಯಣಿ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮೀ ನಿನ್ನ ನೋಡಲು ನಾಲಗೆ ಹೊರಳಿ ನುಡಿಯಲಮ್ಮ ನಿನ್ನ ನಾಮ ಹಾಡಲು ಯಾವ ಭಾವದಿ ಹಾಡಿ ಪಾಡಲಿ ನಿನ್ನನ್ನು ತಾಯೇ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮೀ ನಿನ್ನ ನೋಡಲು
ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ಗೆಜ್ಜೆಯ ಕಟ್ಟಿ ಓಡಿ ಓಡಿ ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ಪುಣ್ಯ ನಾಮ ಹರಸಿ ಹರಸಿ ಬಂದೆ ದಿವ್ಯ ನಾಮ ಹಾಡಿ ಹಾಡಿ ಬಂದೆ ಪುಣ್ಯ ಪಾದ ಹರಸಿ ಹರಸಿ ಬಂದೆ ದಿವ್ಯ ನಾಮ ಹಾಡಿ ಹಾಡಿ ಬಂದೆ ಓ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ದೇವಗಿ ನಂದನ ರಾಧಾ ಜೀವನ ಕೇಶವ ಹರೇ ಮಾಧವ ಸೂದನೆ ಮರ್ದನ ಪಾಪ ವಿನಾಶನ ಕೇಶವ ಹರೇ ಮಾಧವ ಗೋಕುಲ ನಂದನೆ ಓಡಿ ಬಾರೋ ಗೋಪಾಲ ಬಾಲನೆ ಆಡಿ ಬಾರೋ ಗೋಕುಲ ನಂದನೆ ಆಡಿ ಬಾರೋ ಗೋಪಾಲ ಬಾಲನೆ ಆಡಿ ಬಾರೋ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ಕಮಲ ನಯನ ಕುಣಿದು ಕುಣಿದು ಬಾರು ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ಕಮಲ ನಯನ ಕುಣಿದು ಕುಣಿದು ಬಾರು ಮರ್ದನ ಕಾಳಿಯ ನರ್ತನ ಕೇಶವ ಹರೇ ಮಾಧವ ಸಮಸ್ಥಳ ಪಾತಾಂಡವ ಕೇಶವ ಹರೇ ಮಾಧವ ನಾಥನೇ ಓಡಿ ಬಾರೋ ಆನಂದದಾತನೇ ಆಡಿ ಬಾರೋ ನಾಥನೇ ಓಡಿ ಬಾರೋ ಆನಂದದಾತನೇ ಆಡಿ ಬಾರೋ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರೋ ಕಮಲ ನಯನ ಕುಣಿದು ಕುಣಿದು ಬಾರೋ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರೋ ಕಮಲ ನಯನ ಕುಣಿದು ಕುಣಿದು ಬಾರೋ ರಕ್ಷಕ ನಾಶಕ ಕೇಶವ ಹರೇ ಮಾಧವ ನಾಶಕ ಅಜ್ಞಾನ ನಾಶಕ ಕೇಶವ ಹರೇ ಮಾಧವ ನಂದನೆ ಓಡಿ ಬಾರೋ ಹೃದಯಾನಂದನೆ ಆಡಿ ಬಾರೋ ಗೀತಾಮೃತನೆ ಓಡಿ ಬಾರೋ ಹೃದಯಾನಂದನೆ ಆಡಿ ಬಾರೋ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ನಮ್ಮ ಕಮಲ ನಯನ ಕುಣಿದು ಕುಣಿದು ಬಾರು ಪುಣ್ಯ ಪಾದ ಹರಸಿ ಹರಸಿ ಬಂದೆ ದಿವ್ಯ ನಾಮ ಹಾಡಿ ಹಾಡಿ ಬಂದೆ ಪುಣ್ಯ ಪಾದ ಹರಸಿ ಹರಸಿ ಬಂದೆ ನಿನ್ನ ದಿವ್ಯ ನಾಮ ಹಾಡಿ ಹಾಡಿ ಬಂದೆ ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ಕಮಲ ನಯನ ಕುಣಿದು ಕುಣಿದು ಬಾರು ಗೆಜೆಯ ಕಟ್ಟಿ ಓಡಿ ಓಡಿ ಬಾರು ಕಮಲ ನಯನ ಕುಣಿದು ಕುಣಿದು ಬಾರು ಕಮಲ ನಯನ ಕುಣಿದು ಕುಣಿದು ಬಾರು
विठला शुक्लाम्बरधरं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये गजाननं भूतगणादिसेवितं कपिस्तजम्बूफलसारभक्षितम् उमासुतं शोकविनाशकारणं नमामि विघ्नेश्वरपादपङ्कजं गुरुब्रह्मा गुरुविष्णु गुरुदेवो महेश्वरा गुरुसाक्षात् परब्रह्म तस्मै श्रीगुरुवे नमः तस्मै ಶ್ರೀಗುರುವೇ ನಮಃ ನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಭಜನೆಗೆ ನಿಂತಾಗ ಮಾಡಬೇಕು ಲಜ್ಜಾತ್ಯಾಗ ರಾಮ ಭಜನೆಗೆ ನಿಂತಾಗ ಮಾಡಬೇಕು ಲಜ್ಜಾತ್ಯಾಗ ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಲಕ್ಷ ಬೇಡ ರಾಗದ ಕಡೆಗೆ ಲಕ್ಷ ಬೇಡ ರಾಗದ ಕಡೆಗೆ ಪ್ರೇಮವು ತುಂಬಲಿ ಹೃದಯದ ಒಳಗೆ ಪ್ರೇಮವು ತುಂಬಲಿ ಹೃದಯದ ಒಳಗೆ ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ರಾಗ ತಾಳ ಹೇಗೆ ಇರಲಿ ರಾಗ ತಾಳ ಹೇಗೆ ಇರಲಿ ರಾಮನಾಮವು ಬಾಯಿಗೆ ಬರಲಿ ರಾಮನಾಮವು ಬಾಯಿಗೆ ಬರಲಿ ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಭಜನೆಗೆ ಪ್ರಾರಂಭ ಮಾಡೋಣ ರಾಮ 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 ಗಣನಾಥ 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 ಪಾಶಾಂಕುಶಧರನಾಗಿರುವೆ ಪಾಶಧರನಾಗಿರುವೆ ಸುಂದರ ಮೂರುತಿ ನೀನಿರುವೆ ಸುಂದರ ಮೂರುತಿ ನೀನಿರುವೆ ಗಣನಾಥ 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 ಮೂಷಿಕ ವಾಹನನಾಗಿರುವೆ ಮೂಷಿಕ ವಾಹನನಾಗಿರುವೆ ದೀನರ ಪಾಲನೆ ನೀನಿರುವೆ ದೀನರ ಪಾಲನೆ ನೀನಿರುವೆ ದೀನರ ಪಾಲನೆ ನೀನಿರುವೆ ಗಣನಾಥ
ಗಣನಾಗ್ರಜ ನೀನಿರುವೆ ಗಣನಾಗ್ರಜ ನೀನಿರುವೆ ದೀನರ ಪಾಲನೆ ನೀನಿರುವೆ ದೀನ ಪಾಲನೆ ನೀನಿರುವೆ ಗಣನಾಥ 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 ಸಿದ್ಧಿವಿನಾಯಕನಾಗಿರುವೆ ಸಿದ್ಧಿವಿನಾಯಕನಾಗಿರುವೆ ಷಣ್ಮುಖನಾಗ್ರಜ ನೀನಿರುವೆ ಷಣ್ಮುಖನಾಗ್ರಜ ನೀನಿರುವೆ ಷಣ್ಮುಖನಾಗ್ರಜ ನೀನಿರುವೆ ಗಣನಾಥ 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 ನಿನ್ನನು ನಂಬಿದ ಭಕ್ತರಿಗೆ ನಿನ್ನನು ನಂಬಿದ ಭಕ್ತರಿಗೆ ನಿನ್ನಯ ನಿಜ ರೂಪ ತೋರಿಸೆಯ ನಿನ್ನಯ ನಿಜ ರೂಪ ತೋರಿಸೆಯ ನಿನ್ನಯ ನಿಜ ರೂಪ ತೋರಿಸೆಯ ನಿನ್ನಯ ನಿಜ ರೂಪ ತೋರಿಸೆಯ ಗಣನಾಥ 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 ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ಅಮ್ಮ ತಾಯೇ ಕರುಣಾಯೇ ಅಮ್ಮ ತಾಯೇ ಕರುಣಾಯೇ ಆನಂದ ಜ್ಯೋತಿಯು ನೀನಮ್ಮ ಆನಂದ ಜ್ಯೋತಿಯು ನೀನಮ್ಮ ನಿನ್ನನು ಕಾಣಲು ಬಂದೆವಮ್ಮ ನಿನ್ನನು ಕಾಣಲು ಬಂದೆವಮ್ಮ ಕರುಣೆಯ ತೋರೋ ನಮ್ಮಮ್ಮ ಕರುಣೆಯ ತೋರೋ ನಮ್ಮಮ್ಮ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ಶಂಕರಾಚಾರ್ಯರು ತಪಗೈದು ಶಂಕರಾಚಾರ್ಯರು ತಪಗೈದು ಶೃಂಗೇರಿಯಲಿ ನೆಲೆಯಾದೆ ಶೃಂಗೇರಿಯಲಿ ನೆಲೆಯಾದೆ ಶಾರದೆಯೆಂದು ಹೆಸರಾದೆ ಶಾರದೆಯೆಂದು ಹೆಸರಾದೆ ಸರಸ್ವತಿ ತಾಯೇ ಜಗದಂಬಾ ಸರಸ್ವತಿ ತಾಯೇ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ
ಮಹಿಷಾಸುರನನು ವಧೆಗೈದು ಮಹಿಷಾಸುರನನು ವಧೆಗೈದು ಚಾಮುಂಡಿಯಲಿ ನೆಲೆಯಾದೆ ಚಾಮುಂಡಿಯಲಿ ನೆಲೆಯಾದೆ ಚಾಮುಂಡೇಶ್ವರಿ ನೀನಾದೆ ಚಾಮುಂಡೇಶ್ವರಿ ನೀನಾದೆ ಶಕ್ತಿ ಸ್ವರೂಪಿಣಿ ಜಗದಂಬಾ ಶಕ್ತಿ ಸ್ವರೂಪಿಣಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ಮೂಕಾಸುರನನು ವಧೆಗೈದು ಮೂಕಾಸುರನನು ವಧೆಗೈದು ಮೂಕಾಂಬಿಕೆ ಎಂದು ಹೆಸರಾದೆ ಮೂಕಾಂಬಿಕೆ ಎಂದು ಹೆಸರಾದೆ ಕೊಲ್ಲೂರಲ್ಲಿ ನೆಲೆಯಾದೆ ಕೊಲ್ಲೂರಲ್ಲಿ ನೆಲೆಯಾದೆ ಶಂಕರಿ ತಾಯೇ ಜಗದಂಬಾ ಶಂಕರಿ ತಾಯೇ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದೇವಿ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದುರ್ಗಾ ದೇವಿ ಜಗದಂಬಾ ದಿವ್ಯ ನಾಮವದು ಪಂಚಾಮೃತವಂತೆ ನಿನ್ನ ದಿವ್ಯ ನಾಮವದು ಪಂಚಾಮೃತವಂತೆ ನಿನ್ನ ಸನ್ನಿಧಿ ದರ್ಶನವೇ ಗಂಗಾ ಸ್ನಾನವೋ ನಿನ್ನ ಸನ್ನಿಧಿ ದರ್ಶನವೇ ಗಂಗಾ ಸ್ನಾನವೋ ಸ್ವರ್ಣಭೂಷಿತ ಮೂಕಾಂಬಿಕೆಯೇ ತವ ಚರಣಗಳು ತಮ್ಮ ಸ್ವರ್ಣಭೂಷಿತ ಮೂಕಾಂಬಿಕೆಯೇ ತವ ಚರಣಗಳು ತಮ್ಮ ಕರ್ಮ ಬಂಧನ ಎಲ್ಲ ನೀಗುವ ಮುಕ್ತಿ ಸಾಧನವು ಕರ್ಮ ಬಂಧನ ಎಲ್ಲ ನೀಗುವ ಮುಕ್ತಿ ಸಾಧನವು ನಿನ್ನ ದಿವ್ಯ ನಾಮವದು ಪಂಚಾಮೃತವಂತೆ ನಿನ್ನ ದಿವ್ಯ ದರ್ಶನವೇ ಗಂಗಾ ಸ್ನಾನವೋ ನೀನು ನಿಂತಿಹ ಮಣ್ಣದು ಧನ್ಯ ಸ್ವರ್ಗದ ಧಾಮವು ತಾಯೇ ನೀನು ನಿಂತಿಹ ಮಣ್ಣದು ಧನ್ಯ ಸ್ವರ್ಗದ ಧಾಮವು ತಾಯೇ ನಿನ್ನ ಭಜಿಸಿದ ನಾಲಿಗೆ ಧನ್ಯ ಮೋಕ್ಷಕ್ಕೆ ದಾರಿಯು ಮಾಯೇ ನಿನ್ನ ಭಜಿಸಿದ ನಾಲಿಗೆ ಧನ್ಯ ಮೋಕ್ಷಕ್ಕೆ ದಾರಿಯು ಮಾಯೇ ನಿನ್ನ ದಿವ್ಯ ನಾಮವದು ಪಂಚಾಮೃತವಂತೆ ನಿನ್ನ ನಿಧಿ ದರ್ಶನವೇ ಗಂಗಾ ಸ್ನಾನವು ಮಂತ್ರಘೋಷವ ಕೇಳಿಹ ಕಿವಿಗ ಪಡೆದಿಹವೆನಿತೋ ಭಾಗ್ಯ ಮಂತ್ರಘೋಷವ ಕೇಳಿಹ ಕಿವಿಗ ಪಡೆದಿಹವೆನಿತೋ ಭಾಗ್ಯ ನಿನ್ನ ಕರಗಳು
ಅಭಯವ ತೋರಿವೆ ಕೊಲ್ಲೂರಿನ ಜಗದಂಬ. ನಿನ್ನ ಕರಗಳು ಅಭಯವ ತೋರಿವೆ ಕೊಲ್ಲೂರಿನ ಜಗದಂಬ. ನಿನ್ನ ದಿವ್ಯ ನಾಮವದು ಪಂಚಾಮೃತವಂತೆ. ನಿನ್ನ ಸನ್ನಿಧಿ ದರ್ಶನವೇ ಗಂಗಾ ಸ್ನಾನವು. ನಿನ್ನ ನಯನವು ಕರುಣೆಯ ಸೂಸಿವೆ ಜನನೀ ಮೂಕಾಂಬ. ನಿನ್ನ ನಯನವು ಜನನೀ ಮೂಕಾಂಬ. ನಿನ್ನ ಚಂದದ ಮಮತೆಯ ಮಡಿಲು ಕರುಣೆಯ ಕಡಲಂತೆ. ನಿನ್ನ ಚಂದದ ಮಮತೆಯ ಮಡಿಲು ಕರುಣೆಯ ಕಡಲಂತೆ. ನಿನ್ನ ದಿವ್ಯ ನಾಮವದು ಪಂಚಾಮೃತವಂತೆ. ನಿನ್ನ ಸನ್ನಿಧಿ ದರ್ಶನವೇ ಗಂಗಾ ಸ್ನಾನವು. ಗಂಗಾ ಸ್ನಾನವು. ಗಂಗಾ ಸ್ನಾನವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ಜರಿಯಂಚಿನ ಸೀರೆ ಬಂಗಾರದ ರವಕೆ. ಜರಿಯಂಚಿನ ಸೀರೆ ಬಂಗಾರದ ರವಕೆ. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ಕೋಳಿ ಕೂಗುವ ಮುನ್ನ ಜಗಂಟೆ ಬಾರಿಸಿತೋ. ಕೋಳಿ ಕೂಗುವ ಮುನ್ನ ಜಗಂಟೆ ಬಾರಿಸಿತೋ. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಿಂಗಳು ಮುಳುಗಿದವು ರಂಗೋಲಿ ಬೆಳಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು.
ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ಹಣೆ ತುಂಬ ಕುಂಕುಮ, ಮುಡಿ ತುಂಬ ಮಲ್ಲಿಗೆ, ಹಣೆ ತುಂಬ ಕುಂಕುಮ, ಮುಡಿ ತುಂಬ ಮಲ್ಲಿಗೆ, ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಿಂಗಳು ಮುಳುಗಿದವು, ರಂಗೋಲಿ ಬೆಳಗಿದವು. ತಿಂಗಳು ಮುಳುಗಿದವು, ರಂಗೋಲಿ ಬೆಳಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವು. ಕುಲಂಕುಲು ಭಜನೆ ಮಲ್ಪುವಯೇ ಅಮ್ಮ ಇರೆನ ಜೋಕುಲೆಂಗ್ ಭಜನೆ ಮಲ್ಪುವಯೇ. ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ನಾಡೊಂದು ಭಕ್ತಿ ಭಾವದಿ ಒಂದು ಇರೆನೇ ನೆನಪುವಯೇ ಅಮ್ಮ ಇರೆನೇ ನೆನಪುವಯೇ. ಅಮ್ಮ ಇರೆನ ಜೋಕುಲೆಂಗ್ ಭಜನೆ ಮಲ್ಪುವಯೇ. ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಇರೆನೇ ನೆನಪುವಯೇ ಇರೆನೇ ನೆನಪುವಯೇ. ಮುದು ಬೈದಿನ ಬಾಲೆಲು ಪಂಡು ನಂಬಿಕೆ ಕೊರುವಾರ, ನಂಬುದು ಬೈದಿನ ಬಾಲೆಲು ಪಂಡು ನಂಬಿಕೆ ಕೊರುವಾರ. ಅಂಬಿಕೆ ಇರೆನ ಒದಗವರ, ಅಂಬಿಕೆ ಇರೆನ ನಂಬುದ ಎಂಕ್ಲು ಎಂಬುನು ಒದಗವರ, ಎಂಬುನು ಒದಗವರ. ಅಮ್ಮ ಇರೆನ ಜೋಕುಲೆಂಕುಲು ಭಜನೆ ಮಲ್ಪುವಯೇ. ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಇರೆನೇ ನೆನಪುವಯೇ ಇರೆನೇ ನೆನಪುವಯೇ. ಯುಗದಿರು ಮಹಾದೇವಿಯಂ ಮೇರೆ ಒಂದು ಬತ್ತಾರ, ಕಲಿಯುಗೊಟ್ಟಿರು ಮಹಾದೇವಿಯಂ ಮೇರೆ ಒಂದು ಬತ್ತಾರ. ತುಳುವೆರೆ ನಾಡುಡು ಲಡುನೆ ಯಾದು ಉಂತ್ಯಾರ, ತುಳುವೆರೆ ನಾಡುಡು ಭಕ್ತರ ಎಲ್ಲಡು ನೆಲೆಯಾದು ಉಂತ್ಯಾರ. ಅಮ್ಮ ನೆಲೆಯಾದು ಉಂತ್ಯಾರ. ಅಮ್ಮ ಇರೆನ ಜೋಕುಲೆಂಕುಲು ಭಜನೆ ಮಲ್ಪುವಯೇ. ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಇರೆನೇ ನೆನಪುವಯೇ ಇರೆನೇ ನೆನಪುವಯೇ. ಇಡು ಮಲ್ಲಿಗೆ ಕಾಪುಡು ಪಿಂಗಾರ್ ಕಟಿಲುಡು ಮಲ್ಲಿಗೆ ಕಾಪುಡು ಪಿಂಗಾಂತಿಗೆ ಬಡಕೈಡು. ಬಗೆ ಬಗೆ ಪೂತ ಸೇವೆನೆ ಇರೆಗು ಕಲ್ಲೂರ ಕ್ಷೇತ್ರೋಡು. ಬಗೆ ಬಗೆ ಪೂತ ಸೇವೆನೆ ಇರೆಗು ಕೊಲ್ಲೂರ ಕ್ಷೇತ್ರೋಡು ಕೊಲ್ಲೂರ ಕ್ಷೇತ್ರೋಡು. ಅಮ್ಮ ಇರೆನ ಜೋಕುಲೆಂಕುಲು ಭಜನೆ ಮಲ್ಪುವಯೇ. ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಇರೆನೇ ನೆನಪುವಯೇ ಇರೆನೇ ನೆನಪುವಯೇ. ನಟನುವೆ ಅಮ್ಮ ಏನು ದೀಪಾರ, ಕಾರಿಗಬಹುದು ನಟನುವೆ ಅಮ್ಮ ಕರುಣೆನು ದೀಪಾರ. ಸುಖ ಶಾಂತಿ ಕೊದ್ದು ಕಾದಿನು ಕಾದು ಕೊರುವಾರ,
ಸುಖ ಶಾಂತಿ ಕೊರ್ದು ಬದುಕುನ ತಾದಿನು ತೋಜಾದ ಕೊರುವಾರ ತೋಜಾದ ಕೊರುವಾರ ಮಾಯಿರನ ಜೋಕುಲೆಂಕೊಲು ಭಜನೆ ಮಲ್ಪುವಯೇ ತಾಳಮೇಳ ಪಾಡೊಂದು ಭಕ್ತಿ ಭಾವದಿ ಒಂದು ಇರನೇ ನೆನಪುವಯೇ ಅಮ್ಮ ಇರನೇ ನೆನಪುವಯೇ ಇರನೇ ನೆನಪುವಯೇ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ಸ್ವಾಮಿ ಬೇಗ ಬಂದು ಕಾಯೋ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ನನ್ನದಲ್ಲ ದೇಹ ಮನಸ್ಸು ನಿನ್ನದಲ್ಲವಯ್ಯ ನನ್ನದಲ್ಲ ದೇಹ ಮನಸ್ಸು ನಿನ್ನದಲ್ಲವಯ್ಯ ನನ್ನದೆಂಬುದೊಂದೇ ಒಂದು ನಿನ್ನ ನಾಮವಯ್ಯ ನನ್ನದೆಂಬುದೊಂದೇ ಒಂದು ನಿನ್ನ ನಾಮವಯ್ಯ ರನ್ನ ರಂಗ ರಾಮ ಜಯ ಜಯ ರಾಮ ರನ್ನ ರಂಗ ರಾಮ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ರಾಮ ಧರ್ಮ ಕರ್ಮಗಳನ್ನು ತಿಳಿಯೇ ಭಕ್ತಿ ಅರಿಯೇ ರಾಮ ಧರ್ಮ ಕರ್ಮಗಳನ್ನು ತಿಳಿಯೇ ಭಕ್ತಿ ಅರಿಯೇ ರಾಮ ನಿರ್ಮಲಾಂಗ ನೇಮದಿಂದ ನಿನ್ನ ಭಜಿಪೆ ರಾಮ ನಿರ್ಮಲಾಂಗ ನೇಮದಿಂದ ನಿನ್ನ ಭಜಿಪೆ ರಾಮ ಧರ್ಮಪಾಲ ರಾಮ ಜಯ ಜಯ ರಾಮ ಧರ್ಮಪಾಲ ರಾಮ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಕಷ್ಟ ನಷ್ಟಗಳನ್ನು ತಿಳಿಯೇ ಭಕ್ತಿ ಅರಿಯೇ ರಾಮ ಕಷ್ಟ ನಷ್ಟಗಳನ್ನು ತಿಳಿಯೇ ಭಕ್ತಿ ಅರಿಯೇ ರಾಮ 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 ನಿನ್ನ ನಾಮ ನಿತ್ಯ ಗೈವೆ ರಾಮ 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 ನಿನ್ನ ನಾಮ ನಿತ್ಯ ಗೈವೆ ರಾಮ ನಿತ್ಯ ಗೈವೆ ರಾಮ ಜಯ ಜಯ ರಾಮ ನಿತ್ಯ ಗೈವೆ ರಾಮ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ಸ್ವಾಮಿ ಬೇಗ ಬಂದು ಕಾಯೋ ಜಯ ಜಯ ರಾಮ ರಾಮ ನಿನ್ನ ನಾಮ ಗೈವೆ ನಿತ್ಯ ಧ್ಯಾನ ರಾಮ ನಿನ್ನ ನಾಮ
ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ನಿನ್ನೆ ನಾಮವು ಒಂದೇ ನೀಗಿಸಬಲ್ಲದು ಬಾಧೆ ನಿನ್ನೆ ನಾಮವು ಒಂದೇ ನೀಗಿಸಬಲ್ಲದು ಬಾಧೆ ತನು ಮನ ಜೀವನ ಪಾವನವಯ್ಯ ಶಂಭೋ ಎನ್ನಲು ಇಲ್ಲ ಭಯ ತನು ಮನ ಜೀವನ ಪಾವನವಯ್ಯ ಶಂಭೋ ಎನ್ನಲು ಇಲ್ಲ ಭಯ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ಅಡದ ಹೂವಿನ ಮಾಲೆ ಬಾಗಿತು ಪಾದದ ಮೇಲೆ ಬಾಡದ ಹೂವಿನ ಮಾಲೆ ಬಾಗಿತು ಪಾದದ ಮೇಲೆ ಪ್ರೇಮಮಯ ನಿನಗೆ ದಯಾ ಪ್ರೇಮಮಯ ನಿನಗೆ ದಯಾ ನನ್ನೀದೆ ನಿನ್ನಲೆ ತನ್ಮಯ ಳಿನ ಹಾದಿಯ ಬೆಳಗಯ್ಯ ನನ್ನೀ ಜೀವನ ನಿನ್ನಲಿ ತನ್ಮಯ ಬಾಳಿನ ಹಾದಿಯ ಬೆಳಗಯ್ಯ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ಲೋಕವ ಕಾಯುವ ಸ್ವಾಮಿ ಭಿಕ್ಷೆಯ ಬೇಡಿದ ಪ್ರೇಮಿ ಲೋಕವ ಕಾಯುವ ಸ್ವಾಮಿ ಭಿಕ್ಷೆಯ ಬೇಡಿದ ಪ್ರೇಮಿ ಭಸ್ಮಮಯ ಬಿಲ್ವ ಪ್ರಿಯ ಭಸ್ಮಮಯ ಬಿಲ್ವ ಪ್ರಿಯ ನನ್ನೀ ದೇಹವೇ ನಿನ್ನಲಿ ಆಲಯ ಸೇವಾ ಭಾಗ್ಯ ನೀಡಯ್ಯ ನನ್ನೀ ದೇಹವೇ ನಿನ್ನಲಿ ಆಲಯ ಸೇವಾ ಭಾಗ್ಯವ ನೀಡಯ್ಯ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಕಾಯೋ ಕರುಣಾಮಯ ನನ್ನ Oh ya. Ayang gitu. Depan. Kani. Pondo. ಭಾಗ್ಯವ ಕೊಡೆಗಾರುತಿ ಭಾಗೀರಥಿ ಭಾಗ್ಯವ ಕೊಡೆಗಾರುತಿ ಭಾಗ್ಯವ ಕೊಡೆಗಾರುತಿ ಭಾಗೀರಥಿ ಭಾಗ್ಯವ ಕೊಡೆಗಾರುತಿ ಹರಿಪಾದನಕರಿಂದ ಹರಿದು ಬಂದಳೆ ಗಂಗಾರಿ ದನಕದಿಂದ ಹರಿದು ಬಂದಳೆ ಗಂಗಾ ಪರಮ ಭಕ್ತರ ಶೃಂಗಾವರವನ್ನೇ ಕೊಡು ತುಂಗ ಪರಮ ಭಕ್ತರ ಶೃಂಗಾವರವನ್ನೇ ಕೊಡು ತುಂಗ ಭಾಗ್ಯವ ಕೊಡೆಗಾರುತಿ ಭಾಗೀರಥಿ ಭಾಗ್ಯವ ಕೊಡೆಗಾರುತಿ ಕಾಶಿ ಪಟ್ಟಣದಲ್ಲಿ ವಾಸವಾಗಿರೋ ತೀಹ ಕಾಶಿ ಪಟ್ಟಣದಲ್ಲಿ ವಾಸವಾಗಿರೋ ತೀಹ ಈ ಸರ್ಜರಿಗೆ ಮಹಾವರವನ್ನೇ ಕೊಡೋತೀಹ ಈ ಸರ್ಜರಿಗೆ ಮಹಾವರವನ್ನೇ ಕೊಡೋತೀಹ
ಭಾಗ್ಯವ ಕೊಡೆಗಾರುತಿ ಭಾಗೀರಥಿ ಭಾಗ್ಯವ ಕೊಡೆಗಾರುತಿ ಕಮಲೇಶ ವಿಠಲನ ಮಮತೆಯ ಮಗಳೆಂದು ಕಮಲೇಶ ವಿಠಲನ ಮಮತೆಯ ಮಗಳೆಂದು ಉತ್ತಮ ಗರತೆಂದು ಭ್ರಮಿಸಿ ಬಂದನು ತಾಯಿ ಉತ್ತಮ ಗರತೆಂದು ಭ್ರಮಿಸಿ ಬಂದನು ತಾಯಿ ಭಾಗ್ಯವ ಕೊಡೆಗಾರುತಿ ಭಾಗೀರಥಿ ಭಾಗ್ಯವ ಕೊಡೆಗಾರುತಿ ಎಂತ ಚಂದ ಶಾರದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲು ಕಣ್ಣು ನನಗೆ ಸಾಲದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಇನ್ನು ನೋಡುವಾಸೆ ತಮ್ಮ ಇನ್ನು ನೋಡುವಾಸೆ ಬಂದಿತಮ್ಮ ಸಾಲದಮ್ಮ ಇನ್ನು ಕೋಟಿ ಜನ್ಮ ಬರಲಿ ಸಾಲದಮ್ಮ ಎಂತ ಜೀವ ಕುಣಿಯಿತಮ್ಮ ಅಭಯ ಹಸ್ತ ನೋಡಿ ಜೀವ ಕುಣಿಯಿತಮ್ಮ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ಅಂದ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ನಿನ್ನಲಿದೆಯೋ ಶಾರದಮ್ಮ ಎಂತ ಶಕ್ತಿ ನಿನ್ನಲಿದೆಯೋ ಶಾರದಮ್ಮ ನಿನ್ನ ನೋಡಿ ಆಡುವಾಸೆ ಬಂದಿತಮ್ಮ ನಿನ್ನ ನೋಡಿ ಆಡುವಾಸೆ ಬಂದಿತಮ್ಮ ಎಂತ ಮಾತುಗಳನ್ನೇ ಆಡಿಸಮ್ಮ ರತ್ನದಂತ ಮಾತುಗಳನ್ನೇ ಆಡಿಸಮ್ಮ ರಾಗ ಭಾವ ಭಕ್ತಿ ತುಂಬಿ ಸಮ್ಮ ಒಳೆ ರಾಗ ಭಾವ ಭಕ್ತಿ ತುಂಬಿ ಹಾಡಿಸಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ಸಾಲದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಅಲ್ಲಿ ಇಲ್ಲಿ ನೋಡುವಾಸೆ ಅಮ್ಮ ಅಲ್ಲಿ ಇಲ್ಲಿ ಓಡ ಮನಸ್ಸು ನನ್ನದಮ್ಮ ಬೇಗ ಬಂದು ನೆಲೆಸು ಎಲ್ಲಿ ಶಾರದಮ್ಮ ಬೇಗ ಬಂದು ನೆಲೆಸು ಎಲ್ಲಿ ಶಾರದಮ್ಮ ಬೇರೆ ಏನು ಬೇಕು ಎಂದು ಕೇಳೆನಮ್ಮ ಬೇರೆ ಏನು ಬೇಕು ಎಂದು ಕೇಳೆನಮ್ಮ ತಂತಿ ಶಾರದಮ್ಮ ನಿನ್ನ ವೀಣೆ ತಂತಿ ನುಡಿಸು ಶಾರದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಭೂಮಿ ಜತ್ ಬತ್ತರತ್ತ ಸರ್ವೇಶ್ವರಿ ಭೂಮಿ ಜತ್ ಬತ್ತರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ನಂದಿನಿ ಪರಪುನನೆ ದೇವಿನ ನೆಲ ನಂದಿನಿ ಪರಪುನನೆ ದೇವಿನ ನೆಲ ಕಟಿಲಂದು ಪುದರಾಂಡು ಪುಣ್ಯದ ಸ್ಥಳ ಕಟಿಲಂದು ಪುದರಾಂಡು ಪುಣ್ಯದ ಸ್ಥಳ ಭೂಮಿ ಜತ್ ಬತ್ತರತ್ತ ಸರ್ವೇಶ್ವರಿ
ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಅರುಣಾಸುರ ಧ್ವಂಸನೋ ಮಲ್ಪರಾದೆ ಅರುಣಾಸುರ ಧ್ವಂಸನೋ ಮಲ್ಪರಾದೆ ಬಂಡೆ ಪುಡತ್ ಬತ್ತರು ಬ್ರಾಹ್ಮರಿಯಾದೆ ಬಂಡೆ ಪುಡತ್ ಬತ್ತರು ಬ್ರಾಹ್ಮರಿಯಾದೆ ಆದುಂಬಿ ಉಂಡಾದ ಬತ್ತಿನೌಲೆ ಆದುಂಬಿ ಉಂಡಾದ ಬತ್ತಿನೌಲೆ ಕಟಿಲಂದು ಪುದರಾಂಡು ಭಾರ್ಗವಿಗಾದೆ ಕಟಿಲಂದು ಪುದರಾಂಡು ಭಾರ್ಗವಿಗಾದೆ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಒತ್ತು ಬತ್ತಿಲೆಂಗೊನೆ ಆದಿದ ರೂಪ ಒತ್ತು ಬತ್ತಿಲೆಂಗೊನೆ ಆದಿದ ರೂಪ ಪಟ್ಟೆ ತುತ್ತು ಕುಲುದಿನ ದೇವಿನ ರೂಪ ಪಟ್ಟೆ ತುತ್ತು ಕುಲುದಿನ ದೇವಿನ ರೂಪ ಈತ ಮಹಿಮೆ ದಿಂಜಿದು ಮೆರೆಪಿನ ದೇವಿ ಈತ ಮಹಿಮೆ ದಿಂಜಿದು ಮೆರೆಪಿನ ದೇವಿ ಸೌಖ್ಯ ಕೊದ್ದು ಕಾಪುವೆರು ಬ್ರಾಹ್ಮರಿ ದೇವಿ ಸೌಖ್ಯ ಕೊದ್ದು ಕಾಪುವೆರು ಬ್ರಾಹ್ಮರಿ ದೇವಿ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ನಂದಿನಿ ಪರಪುನನೆ ದೇವಿನ ನೆಲ ನಂದಿನಿ ಪರಪುನ ದೇವಿನ ನೆಲ ಕಟಿಲಂದು ಮೆರೆದುಂಡು ಪುಣ್ಯದ ಸ್ಥಳ ಕಟಿಲಂದು ಮೆರೆದುಂಡು ಪುಣ್ಯದ ಸ್ಥಳ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಭೂಮಿ ಜತ್ ಬತ್ತಿರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಲೆಪ್ಪುವೆರು ಅರೆನೆತ್ತ ಕಟಿಲೇಶ್ವರಿ ಗೊತ್ತಿರೋದ ನಮ್ಮ ಭಜನ ಅಂತಾನ ಭಜಮನ ಪಂಕನ ಎರಡು ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ರುಕುಮಾಯಿ ವಿಠಲ ಜೈ ವಿಠಲ ಜೈ ವಿಠಲ ರುಕುಮಾಯಿ ವಿಠಲ ಜೈ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ವಿಠಲ ಜೈ ವಿಠಲ ಜೈ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಭಜಮನ ಪಾಂಡುರಂಗ ವಿಠಲ ಜೈ ವಿಠಲ ಪಂಡರಿನಾಥ ಪಾಂಡುರಂಗ ವಿಠಲ ಜೈ ವಿಠಲ ಪಂಡರಿನಾಥ ಪಾಂಡುರಂಗ ವಿಠಲ ಜೈ ವಿಠಲ
भज मना पांडुरंग विठ्ठल जय विठ्ठल भज मना पांडुरंग विठ्ठल जय विठ्ठल विठ्ठल जय विठ्ठल विठ्ठल जय विठ्ठल
ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ದಾನವ ಪಾಡಲು. ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನಯ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು. ಯಾವ ರಾಗದಿ ಪಾಡಿ ಹಾಡಲಿ ನಿನ್ನಯ
दुर्गे जगदम्बे देवी भवानी जगन्माते शक्ति दुर्गे जगन्माते शक्ति दुर्गे जगन्माते शक्ति दुर्गे गणनाथांबा कल्याणी श्यामलांबा कुमार गणनाथांबा कल्याणी श्यामलांबा जननी दुर्गे वरदे माता जननी दुर्गे वरदे माता उमा महेश्वरी कलावते उमा महेश्वरी कलावते जगदम्बे देवी भवानी जगन्माते शक्ति दुर्गे जगन्माते शक्ति दुर्गे जगन्माते शक्ति दुर्गे ओंकारनादरूपिणी संसार तापतरणी ओंकारनादरूपिणी संसार तापतरणी जय हे देवी वरदे माता जय हे देवी वरदे माता सुरावराजिते नारायणी सुरावराजिते नारायणी जगदम्बे देवी भवानी जगन्माते शक्ति दुर्गे जगन्माते शक्ति दुर्गे जगन्माते शक्ति दुर्गे जगदम्बे देवी भवानी जगन्माते शक्ति दुर्गे जगन्माते शक्ति दुर्गे जगन्माते शक्ति दुर्गे शरणु शरणु जय दुर्गे सर्वशक्ति जगन्माते शरणु शरणु जय दुर्गे सर्वशक्ति जगन्माते शरणु शरणु शिव गौरी रक्षसम्म सुखदाते शरणु शरणु शिव गौरी रक्षसम्म सुखदाते शरणु शरणु जय दुर्गे सर्वशक्ति जगन्माते शरणु शरणु शिव गौरी रक्षसम्म सुखदाते शरणु शरणु शिव गौरी रक्षसम्म सुखदाते
ಹಲ್ ಚಿಕ್ ಹಲ್ ಚಿಕ್ ಆತ್ಮೀಯ ಭಕ್ತಾಭಿಮಾನಿಲೆ ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ ಮುಲ್ತ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವ್ ದಕ್ಷಿಣ ನಮ್ಮ ಮಾತ ಪಾಲ್ಪಡೆಯುವುದಿಲ್ಲ ಕೋಡಿದ ಶುಭ ದಿನದ ಶುಭಗಳಿಗದ ಶುಭ ಮುಹೂರ್ತಡು ಶಾರದಾ ದೇವನ ಮೂರ್ತಿದ ಪ್ರತಿಷ್ಠಾಪನೆದ ಹೊರಟು ಇನ್ನಿತ್ತ ದಿನಟ್ಟು ಕಾರ್ಯಕ್ರಮ ನಡೆತಂದು ಬರನುಂಡು ಈ ವೇದಿಕೆದ ಮೆತ್ತಗ ಅಪ್ಪ ಶಾರದನ ಪುಣ್ಯ ಸ್ಥಳಟ್ಟು ವಿವಿಧ ಭಜನಾ ಮಂಡಳಿದ ಭಜನಾ ಕಾರ್ಯಕ್ರಮ ನೆರವೇರನುಂಡು ಅಂಚನೆ ಕೆಲವೇ ಪೊರ್ತಡು ಶಾರದಾ ಮಾತೆಗೆ ಮಹಾಪೂಜೆ ನಡಪರೆಂಡು ಅಂಚನೆ ಪ್ರಸಾದ ವಿತರಣೆ ಅಂಚನೆ ಮಹಾ ಅನ್ನ ಸಂತರ್ಪಣದ ಸೇವೆಲೆ ಕೆಲವೇ ಪೊರ್ತುಡು ನಡಪರೆಂಡು ಮಾಥ ಭಕ್ತಾಭಿಮಾನಿಲು ಇವಂಚಿ ಪೊರ್ಲಗಳಿಗೆಡು ಭಾಗಿಯಾರು ಪನಪನ ಜತ್ತಿನ ಭಿನ್ನಾಪುನಿ ಬಂಚಿ ಪೊರ್ತುಡು ಮಲ್ತುಂದುಲ್ಲ हसतो मा सद्गमय तमसो मा ज्योतिर्गमय मृत्योर्मा अमृतङ्गमय ॐ शान्ति शान्ति शान्तिः aku dei rata
ಆತ್ಮೀಯ ಭಕ್ತಾಭಿಮಾನಿಗಳು ಶಾರದಾ ಉತ್ಸವ ಸಮಿತಿ ನಿಂತು 19ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವದ ಕ್ಷೇತ್ರ ಮಾತು ತಲೆ ಪಡೆದಲ್ಲ ಚಾರಿತನಿಗೆ ಶಾರದಾ ಮಾತು ಅಧ್ಯಕ್ಷರಂಚಿನ ಮನ್ಮಥ್ ಕುಮಾರ್ ಶೆಟ್ಟಿ ಕಾರ್ಯದರ್ಶಿ ಅಂಚಿನ ದಿವಾಕರ್ ದೇವಡಿಗ ಅಂಚಿನೆ ಕೋಶಾಧಿಕಾರಿಗಳ ಅಂಚಿನ ಡಾಕ್ಟರ್ ಸುರೇಶ್ ಶೆಟ್ಟಿ ಅಂಚಿನೆ ಮಾತ ಸರ್ವ ಸದಸ್ಯರನ್ನ ಸಮ್ಮುಖದ ಹೊರಟು 19ನೇ ವರ್ಷದ ವೈಭವದ ಶಾರದಾ ಪೂಜಾ ಮಹೋತ್ಸವ ಇವಂಚಿ ನಿಲ್ಕದ ಬೆಟ್ಟದ ಕಂಡುಡು ನಡಪನ ಚಿತ್ತಿನ ಪೊರ್ಲ ದೈಸಿರಿದ ಕಾರ್ಯಕ್ರಮ ಬಂದುಲೆ ಇಂಚಿನ ಪೊರ್ಲ ಕಾರ್ಯಕ್ರಮ ನಾಥ್ ಬರಂದಿನಗುಲು ದೂರೋಡು ತಿನಗುಲು ಪಿದೇರಡು ತಿನಗುಲ್ಲ ತುವೋಡು ಪನ್ಪನ ಆಸೆದ ಹೊರಟು ತುಳುನಾಡು ವಾರ್ತೆ ಪನ್ಪನ ಚಿತ್ತಿನ ಯೂಟ್ಯೂಬ್ ಚಾನೆಲ್ ಮುಖೇನ ಇವಂಚಿ ಕಾರ್ಯಕ್ರಮದ ನೇರ ಪ್ರಸಾರ ಅವನುಂಡು ಮಾತ ಭಕ್ತಾಭಿಮಾನಿಲಿ ಇವಂಚಿ ತುಳುನಾಡು ವಾರ್ತೆ ಯೂಟ್ಯೂಬ್ ಚಾನೆಲ್ದ ಒಂಜಿ ಲಿಂಕ್ ಮಾತಿರಲ್ಲ ನಿಖಲ್ನ ಕುಟುಂಬದಗಳಿಗೆ ನಿಖಲ್ನ ಫ್ರೆಂಡ್ ಸರ್ಕಲ್ಗೆ ಮಾತಿರಲ್ಲ ಶೇರ್ ಮಲ್ಪರ್ ಬಂದ ನಾವು ವಿನಂತಿನ ಇವಂಜಿ ಪುತ್ತುಡು ಮಲ್ತಂದುಲ್ಲ परमात्मने नमः विमलाय नमः उत्कर्षणे नमः ज्ञानाय नमः क्रियाय नमः आं प्रभाय नमः ईं मायाय नमः सरस्वत्यै नमः नवशक्तिपूजा किं कर्म करिष्ये ॐ भैरव्यै नमः महाशक्त्यै नमः सरस्वत्यै नमः तेधाय नमः प्रज्ञाय नमः प्रभाय नमः विद्याय नमः धिये नमः नृत्ये नमः स्मृत्यै नमः बुद्धये नमः विद्येश्वरे नमः सरस्वत्यै नमः नवशक्तिदेवताभ्यो नमः नवशक्तिपूजां समर्पयामि ಸಮಿತಿದ ಸದಸ್ಯರ ವಿನಂತಿ ಮಲ್ತೊಂದುಲ್ಲ ನಮ್ಮನ ಇನ್ನಿತ ವೈಭವದ ಶಾರದಾ ಪೂಜಾ ವಿಸರ್ಜನಾ ಮೆರವಣಿಗೆ ನಡಪಂಡು ಅಂಚಾದಿಪನಗ ಶಾರದಾ ಮೂರ್ತಿನ ವೈಭವದ ಮೆರವಣಿಗೆ ಪಾಲ್ಪಡುವನ ಚಿತಿನ ಸಮಿತಿದ ಸದಸ್ಯರು ಏರ್ಪುರ ಉಳ್ಳೆರ ದೇವರನ ಮೂರ್ತಿನ ಏರ್ಪುರ ಪತ್ತನಗಳು ಉಳ್ಳರ ದೈದು ಅಗಲು ವೇದಿಕೆದ ದುಮ್ಮುಗ ಬತ್ತದ ದೇವರನ ಸಾನ್ನಿಧ್ಯೋಡು ನಾಂದಿನ ಕಟ್ಟೋಡು ಪನ್ಪನಂಚಿತ್ತಿನ ಭಿನ್ನಾಪುನಿ ಒಂಜಿ ಪೊರ್ತಡು ಮಲ್ತುಂದುಲ್ಲ ಮಾತೆಲ್ಲ ಇದು ಮುಟ್ಟ ಶುದ್ಧಾಚಾರಡು ಇತ್ತಿದ್ದು ದೇವರನ ಮೂರ್ತಿನ ನೆಗುಲು ಪತ್ತನಂಚಿತ್ತಿನ ಸೌಭಾಗ್ಯನ ನೆಗಲಿಗೆ ಒದಗಾತು ಕೊಡ್ತಾರೆ ಅಂಚಾದಿಪುನಗ ಇನ್ನಿತ್ತ ದಿನತ್ತಲ ವೈಭವದ ವಿಸರ್ಜನಾ ಮೆರವಣಿಗೆ ಏರುಪುರ ದೇವರನ ಮೂರ್ತಿನ ಪತ್ತನಗಳುಳ್ಳಾರ ದೈದೀದಗಳು ಮಾತ ವೇದಿಕೆದ ದುಂಬುಗ ಬತ್ತದ ದೇವರನ ಸಾನ್ನಿಧ್ಯೋಡು ನೆಗುಲು ನಾಂದಿನ ಕಟ್ಟೋಡು ಪನ್ಪನಂಚಿತ್ತಿನ ವಿನಂತಿ ಒಂಜಿ ಪೊರ್ತಡು ಮಲ್ತುಂದುಲ್ಲ आं नमः
ಆತ್ಮೀಯ ಭಕ್ತಾಭಿಮಾನಿಲೆ ವೇದಿಕೆ ಮಿತ್ತುಗೆ ನನ್ನ ದುಂಬುಗು ಭಜನಾ ಕಾರ್ಯಕ್ರಮ ಪ್ರಾರಂಭ ಅವರುಂಡು ಆಯ್ತಾ ಒಟ್ಟಿಗೂ ದೇವರಿಗೆ ಪದ್ರಾಡರಿಕೆ ಸರಿಯಾದ ಮಹಾ ಪೂಜೆ ಮಂಗಳಾರತಿ ನಡಪರಂಡು ಅಲ್ದ ಬೊಕ್ಕ ಪ್ರಸಾದ ವಿತರಣೆ ನಡೆದದ್ದು ಇವಂಜಿ ಶಾರದಾ ಪೂಜಾ ಮಹೋತ್ಸವದ ವೈಭವದ ಕ್ಷಣ ಇತಂಜಿ ಪುರ್ಲುದ ಕಾರ್ಯಕ್ರಮ ಇತಂಜಿ ಪುರ್ಲುಡ ಆಡು ಬಂಡ ಐಕ್ ಸಾಕಾರ ಮಲ್ದಿನಗುಲು ಮಸ್ತ್ ಜನ ಉಳ್ಳೇರು ಅಂಚಾದ 1,000 ಮೆತ್ತು ಸಾಕಾರ ಮಲ್ದಿನ ಚಿತ್ತಿನ ಮಾತ ದಾನಿಲೆಗ್ ವೇದಿಕೆದ ದೇವರನ ಎದುರುಡು ಪ್ರಸಾದ ವಿತರಣೆ ನಡಪರೆಂಡು ಅಂಚನೆ ಮಹಾ ಅನ್ನ ಸಂತರ್ಪಣದ ಸೇವೆಲ 1 ಗಂಟೆಗೆ ಮಹಾ ಪೂಜೆ ಆಯ್ಬುಕ್ಕ ಮಹಾ ಅನ್ನ ಸಂತರ್ಪಣದ ಸೇವೆ ಪ್ರಾರಂಭ ಅವರೆಂಡು ಇವಂಜಿ ಮಾತ ಪುರ್ಲ ಗಲಿಗಡೆ ನೀವು ಮಾತೆಲ್ಲ ಪಾಳು ಪಡೆಯೋಡು ಪನ್ಬುನ ಚಿತ್ತಿನ ಭಿನ್ನಾಪುನಿ ಇವಂಜಿ ಪುರ್ತುಡ ಮಲ್ತೊಂದುಲ್ಲ ಶಾರದಾ ಉತ್ಸವ ಸಮಿತಿ ಪರವಾದ ಬಂಧುಗಳೇ, ಶಾರದಾ ಪೂಜಾ ಸಮಿತಿ ನಿಟ್ಟಿ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವದ ಕ್ಷಣ ಬಂಧುಳೆ ಇಕಡೆ ನೆಲಕನೆ ಒಂಚಿ ಮಾಮಲ್ಲ ಕಾರ್ಯಕ್ರಮ ಪೊರ್ಲುಡು ಆವಡು ಪಂಡ ಐಕ್ ಮಸ್ತ್ ಜನ ಸಹಕಾರ ಮಲ್ತನ ಮಾತ್ರ ಸಾಧ್ಯಗೆ ವರಿ 2 ಜನರದ ಆವನಿನ ಚಿತನೆ ಕೆಲಸ 10 ಜನ ಕೈ ಸೇರ್ಸಂಡ ಮಾತ್ರ ಒಂಜಿ ಕಾರ್ಯಕ್ರಮ ಪೊರ್ಲ ಪುಣಗೆ ಅಂಚಾದಿ ಪುನಗ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಮಾಮಲ್ಲ ದಾನಿಲು ಆಯನ ಚಿತನ ಬೋಂಟ್ರೆ ಮನತನತ ಕುಟುಂಬದಗಳು ನಮಕ್ ಮಲ್ಲ ಮಟ್ಟದ ಸಹಕಾರನ ಮಲ್ತು ಕೊಡ್ತೀರು 20,000 ಸಹಕಾರನ ಮಲ್ತು ಕೊಡ್ತಿನ ಚಿತಿನ ಬೋಟ್ರ ಮನೆತನ ನಿಟ್ಟೆ ಮಗಳಿಗೆ ಉಡನೆ ಸುಮ್ಮನೆ ಸಂದಾಯ್ತ ಮತ್ತೊಂದು ಕರಿನ ವರ್ಷಡು ಮಲ್ಲ ಸೇವೆನ ಮಲ್ತು ಕೊಡ್ತಿನ ಚಿತ್ರ ಬೋಂಟ್ರ ಮನೆತನ ನಿಟ್ಟೆ ಮಗಳಿಗೆ ಉಡದಿನ ಸುಮ್ಮನೆ ಸಂದಾಯ್ತು ನೀವು ಒಂಜಿ ಪುರ್ತನ ಮಲ್ತೊಂದಿಲ್ಲ ಕರಿನ ಸಾಲಿಡ್ ಸಹಕಾರ ಮಲ್ತಿನ ಚಿತ್ರ ಮಾತ ದಾಂಡಿಲ್ ನಗಲ್ನ ಪುದರಿನ ನಮ್ಮ ಈ ವರ್ಷದ ಇನ್ವಿಟೇಷನ್ ಪಾರ್ದಿತ್ತ ಅವಂಜಿ ಕೆಲವೊಂಜಿ ತೊಂದರೆಡು ಕೆಲವೊಂಜಿ ಪುದರ್ ಮಿಸ್ ಆತಂದು ಆ ಮಿಸ್ ಆತಿನಗ್ಲಿ ಇರಲಿ ತೆಡದಾದಲ್ಲ ತಪ್ಪು ಏನಂದೆ ನಿಗಲ ಸಹಕಾರ ಇಂಚನೆ ಶಾರದಾ ಅಪ್ಪೆಗೆ ನಿಗಲು ಮಲ್ತೊಂದು ಇಪ್ಪಲೇ ಪನ್ಪುನ ಚಿತ್ತಿನ ಭಿನ್ನಾಪುನಿ ಇವಂಜಿ ಪುರ್ತುಡು ಸಮಿತಿದ ಪರವಾದ ಎಂಕುಲು ಮಲ್ತೊಂದುಲ್ಲ ಕರಿನ ವರ್ಷದ್ದು ಮಮಲ್ಲ ಸಹಕಾರ ಮಲ್ತಿನಗುಲು ಕೊಡೊಂಜಿ ಜನ ನಿತಿನ್ ಹೆಗ್ಡೆ ಬಜಕಳ ಮೆರೆಗಿಲ ಇವಂಜಿ ಸಂದರ್ಭಡು ಉತ್ಸವ ಸಮಿತಿದ ಪರವಾದ ಉಡಲ್ದಿನ ಸೊಮ್ಮೆನ ಸಂದಾಯ್ತನು ಈ ವರ್ಷದ ಮಲ್ತೊಂದುಲ್ಲ ಮಾತರ್ನ ಸಹಕಾರ ಇಂಚಿನ ನಿರಂತರವಾದ ಪಡು ಇವಂಜಿ ಪುಣ್ಯ ಸಾನ್ನಿಧ್ಯುಡು ಅಪ್ಪೆ ಶಾರದನ ಪೂಜಾ ಮಹೋತ್ಸವ ನಿರಂತರವಾದ ನಡತೊಂದಿಪ್ಪಡು ಕರಿನ 10 ವರ್ಷದ್ದು ಈ ವರ್ಷ 10ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತದ ವೈಭವದ ಶಾರದಾ ಪೂಜಾ ಮಹೋತ್ಸವ ಇವಂಜಿ ನಲ್ಕದ ಬೆಟ್ಟು ಕಂಡುಡು ಪೊರ್ಲ ವೇದಿಕೆಡು ಅಪ್ಪೆ ಶಾರದೆ ಪೊರ್ಲ ಆಯ್ತಡು ಕುಲ್ಲುದು ನಮಕ್ ಮಾತೆರ್ಲ ರಕ್ಷಣೆ ಮಲ್ಪೋಳು ಪನ್ಪುನ ಚಿತ್ತಿನ ಭಕ್ತಿ ನಮಕೊಂಡು ಅಂಚಾದಿ ಪುನಗ ಬೋಯ್ದಿನ ಚಿತ್ರ ಮಾತ ಭಕ್ತ ಮಾಸ್ಟರ್ಲ ದೇವರನ ಪೂಜೆದ ಕಾರ್ಯಕ್ರಮ ಉಂಟು ದೇವರನ ತೀರ್ಥ ಪ್ರಸಾದನು ಗೆತನ ಚಿತ್ತನ ಪೊರ್ತುಡು ನಿಗಲು ಪೊರ್ಲುಡು ಸಹಕಾರ ಮಲ್ಪುರೆ ಅಲ್ದ ಬೊಕ್ಕ ದೇವರನ ಅನ್ನ ಸಂತರ್ಪಣೆಲ ಸೇವೆ ನಡಪರೆಂಡು ಅಲ್ದ ಬೊಕ್ಕ ಅಪ್ಪೆನ ಶಾರದಾ ಪೂಜಾ ಮಹೋತ್ಸವ ಆಯ್ನ ಕೂಡ್ಲೆ ಪೂಜಾ ಮಹೋತ್ಸವ ಮಹಾಪೂಜೆ ಆಯ್ನ ಕೂಡ್ಲೆ ಆನೆಕೆರೆ ಭಜನಾ ಮಂಡಳಿ ಹಿಡಿದು ಭಜನಾ ಕಾರ್ಯಕ್ರಮ ಇವಂಜಿ ವೇದಿಕೆ ನಡಪರೆಂಡು ಒಂದೊಳೆ ನಿಖಲ ಸಹಕಾರ ಇಂಚನೆ ಮಲ್ತೊಂದಿಪ್ಪಲೆ ಪನ್ಪುನ ಚಿತ್ತಿನ ವಿನಂತಿನಿ ಒಂಜಿ ಪುರ್ತುಡು ಮಲ್ತೊಂದುಲ್ಲೆರು ಅಧ್ಯಕ್ಷರು ಬೆಲ್ಲಿಪಾಡಿ ನೇಮಿರಾಜರೈ ಉಪಾಧ್ಯಕ್ಷರಂಚಿನ ಮನ್ಮಥ್ ಕುಮಾರ್ ಶೆಟ್ಟಿ ಕಾರ್ಯದರ್ಶಿ ಅಂಚಿನ
ದಿವಾಕರ್ ದೇವಾಡಿಗ ಅಂಚನೆ ಕೋಶಾಧಿಕಾರಿ ಅಂಚಿತಿನ ಡಾಕ್ಟರ್ ಸುರೇಶ್ ಶೆಟ್ಟಿ ಅಂಚನೆ ಮಾತ ಸಮಿತಿದ ಸದಸ್ಯರ ನಿಕಲ್ನ ಸಾಕಾರನು ಈ ಒಂಚಿ ಪೊರ್ತುಡು ಕೇನೊಂದುಲ್ಲೇರು ಮಹಾಪೂಜೆ ಅನ್ನ ಸಂತರ್ಪಣದ ಸೇವೆ ನಡಪರಂಡು ಸುರುಕಾದ ಅನ್ನ ಸಂತರ್ಪಣದ ಸೇವೆದ ಪೊರ್ಲ ಕಾರ್ಯಕ್ರಮಟ್ಟು ಪಲ್ಲ ಪೂಜೆ ಮಲ್ಪನಂಚಿತಿನ ಭಕ್ತಿದವರು ಅಂಚ ಆದಿಪುನಗ ಪಲ್ಲ ಪೂಜೆದ ಹೊರಟು ಭಟ್ರು ಪಲ್ಲ ಪೂಜೆ ಮಲ್ತದು ಅಲ್ತ ಬುಕ್ಕ ಬತ್ತದು ಮಹಾಶಾರದಿಗ ಮಹಾಮಂಗಳಾರತಿನ ಮಲ್ಪರು ಉಲ್ಲೇರು ಆಯ್ತ ಸುರುಕಾದ ಇವಂಚಿ ವೇದಿಕದ ಮಿತ್ತು ಭಜನಾ ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು हरि ओम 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 आरु भाई check hol नमस्तुभ्यं गणराज महेश्वरा सर्वविघ्नहरो देवा प्रथमं तव वन्दनम् नमस्ते शारदा माता विद्यादया सागरी
बुद्धिप्रदायिनी ओंकारमूलेश्वरी ॐ गं गणपतये नमः ॐ गं गणपतये नमः ॐ गं गणपतये नमः ॐ गं गणपतये नमः ॐ गणनाथ गणपति ॐ गणनाथ गणपति ॐ गणनाथ गणपति ॐ गणनाथ गणपति गणपति ॐ गणनाथ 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 गणपति ॐ गं गणपतये नमः ॐ गं गणपतये नमः ॐ गं गणपतये नमः ॐ गं गणपतये नमः गणपति ॐ गणनाथ गणपति चौदा विद्या चौषष्ट कला चौदा विद्या चौषष्ट कला काळोनी द्यावी
नमः ॐ गं गणपतये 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 नमः ಮಹಾಪೂಜ ದೇವೇರ್ನ ಮಹಾಪೂಜಾ ಪಡು ಮಾತೆಲ್ಲ ಲಕ್ಕದೊಂದು ನಮಸ್ಕಾರ ಮಲ್ತೊಂದಿಪ್ಲೆ ದೇವರ ಪ್ರಾರ್ಥನೆ ಮಲ್ತೊಂದಿಪ್ಲೆ ದೇವೇರ್ನ ಮಹಾಪೂಜಾ ಪಡು ಪೂಜಾವನ ದೈದಿದು ಅಲ್ಪ ದೇವರ ಎದುರು ನಗಲು ದೈದಿದು ರಡ್ಡು ದೀಪದ ಅಂಚಿಂಚಿದು ಉಂಟು ಎಲ್ಲ ದೇವರ ನಡುಟು ದೇರ್ಲೊಂದು ಓಡಿಸಿ ದೈದಿದು ಸಹಕಾರ ಮಲ್ಪಲೆ ಪಂಚನ ವಿನಾಪನೆ ಬನ್ನಿ ಕತ್ತಲು ಮಲ್ತೊಂದಿಲ್ಲ
ಲೋಕ ಸಮತ್ತಾದಿನೋ ಭವಂತು ನೀನು ಒಂದು ನೈಟೇನೋ ಒಂಜಿ ಮೂಜಿ ಸುತ್ತು ಮನೆ ನೇಮರಾಜಾರೆ ಒಂದು ನೈಟೇನೋ ಒಂಜಿ ಮೂಜಿ ಸುತ್ತು ಮನೆ ಮಹಾದುರ್ಗೆ ರಮಂತೆ ರಮೇಶ ಮಲದಾಯಿನಿ ಪ್ರದರ್ಶನಂ ಕರೋಮಿತ್ತಾಂ ಪ್ರಿಯತಾಂ ಹರಿವಲ್ಲಭೆ ಶ್ರೀ ಸರಸ್ವತಿ ನಮಃ ಪ್ರದರ್ಶನಂ ಸಮರ್ಪಯಾಮಿ ಮಂತ್ರಾಕ್ಷತೆ ಕೊರ್ಪಣ ದೇವ್ಯರ್ಥಪ್ರನೇ ದೇವಿ ಜಯ ಬಹುಭುಜ ಹೇಮೋದ್ಯತೆ ಜಯರತ್ನ ಪ್ರಯುಕ್ತ ಜಯ ಹೇಮ ವಿವಾದ ಜಯ ಮಾರೇ ದಂಡನಕ್ಕೆ ದಮನಂತೆ ರಕ್ತಬೀಜಮಧ್ಯೆ ದೇವಿ ನೃಶುಂಭ ಸುರನಾರಿಣಿ ಧರ್ಮಶ್ವರ ಲೋಕ ವರದೇ ನಮಃ ದೇವಿ ದೇವರಂ ರೂಪಂ ದೇವಿ ನರಂ ದೇವಿ ಸುಭದ್ರಾಜಮಟೋನ್ಮಾನಿ ದೇವಿ ದೇವರಂ ಜಾನೆ ಮಹಾಮಂತ್ರೇ ಶಾರದಾಯಿ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಬರ್ಪುಜೆ ಚಿತ್ತಂಗೆ ಮಲ್ಲ ಕೆಲಸ ಅವಡೊಂದಾಡ ನಮಟ ಒಗ್ಗಟ್ಟು ಬೋಡು ಸಂಘೀಯ ಶಕ್ತಿ ಬನೀಯಸಿ మన ಚಿತ್ತ ವಿಷಯ ವಿಶೇಷ ಕಲಿಯುಗೋಡು ಸಂಘಕ್ಕೂ ಬಲ ಜಾಸ್ತಿ ಅಂತ ಬಂದ ಲೆಕ್ಕ ಒಕ್ಕೊಂಜಿ ಹಲವು ಶ್ರೇಯ ಹರಿಕೀರ್ತನ ಅಂತ ಪನಿಗೋಡು ಅನಂತ ಪರನ್ ಕೊರ್ಪನ ಚಿತ್ತ ಪೂಜೆ ಭಜನೆ ಅಂತ ಬಂದ ಲೆಕ್ಕ ಪೂಜೆ ಮಲ್ಪ ನಮ್ಮ ಮಲ್ಪನ ಚಿತ್ತ ಪೂಜೆ ಏತ ತಪ್ಪಾಪಣ ಅಂತ ಬಂದು ಅರೆಗೆ ಗೊತ್ತು ವಿಶೇಷವಾದಿ ನಮಕ್ಕೆ ಅಂಬೆ ವಿಶೇಷ ಆಪದಿ ಕಿಂಕರ್ಣಿಯಂ ಅಂಗ ಅಂಬಾಯಾ ಚಗನ ಚಣಯುಗನ ಸ್ಪರೇತ ಅಂತ ಬಂದು ಶಾಸ್ತ್ರ ಮಾಧ್ಯಮ ಅನ್ಕೊಂಡು ನಮಗೆ ಕಷ್ಟ ಬತ್ತಿ ಕೊಡಲೆ ಅಮ್ಮ ಅಂತ ಬಂದು ಲೆಕ್ಕ ಅಂದ್ಕೊಳ್ಳೆ ನಮ್ಮನ್ನ ದೇವಿಯ ಕಷ್ಟನ ಪರಿಹಾರ ಮಲ್ಪೇರಿಗೆ ಜಯ ಬಂದಂದ ಯಾದೇವಿ ಸರ್ವೋತೇಶ ಮಾತರ ರೂಪೇಣ ಸಂಸ್ಥಿತ ಅಂತ ಬಂದ ಲೆಕ್ಕ ಈ ಅಪ್ಪೆ ಬಂಪನ ಚಿತ್ತ ಶಾರದೆ ಬಂದಂದಾಡ ಒರಿಯಾಗ ಅಪ್ಪೆ ಹಚ್ಚಿಗೆ ಈ ಜಗದಂಬಾರ್ಪಣ ಮಸ್ತು ಅಂತ ಬಂದು ಪದೇ ಇಡೀ ಜಗತ್ತಿಗೆ ಅಂಬೆ ಅಂತ ಬಂದ ಲೆಕ್ಕ ಈ ಅಪ್ಪೆಗೆ ತನ್ನ ಜೋಕ್ಲೆಗೆ ಆ ರೀತಿಯ ಭಾಗ್ಯ ಬೋಡು ಅಂತ ಬಂದು ಅರೆ ಗೊತ್ತುಂಡು ನಮಗೆ ಗೊತ್ತು ಅಂಚ ವಿಶೇಷವಾದ ಇನಿ ಅಷ್ಟಮಿ ಇನಿತ ಪೂಜೆದ ಪ್ರಧಾನ ದೇವತೆ ನಮ ನವರಾತ್ರಿ ಶರನ್ನವರಾತ್ರಿ ಬಂದಂದಾಡ ಶರದ್ ಋತುಡು ಬರ್ಪುನಂಚಿತ್ತ ನವರಾತ್ರಿ ಶರನ್ನವರಾತ್ರಿ ಬಂಪುನಂಚಿತ್ತ ವಿಷಯ ಅಂಜಾದಿಪ್ಪನ ವಿಶೇಷವಾದ ಇನಿತ ದಿನೊಟ್ಟು ಮುಲ್ಪ ಈತ ವರ್ಷ 11 ವರ್ಷ ಪೂಜಾ ಉಡಂದ ಸಂಕಲ್ಪ ನಮನ ಸಂಕಲ್ಪ ಆದಿಪ್ಪು ಆಂಡ ಷಡ್ಬೇರ ಮನುಷ್ಯಚಿಂತಂ ಸಪ್ತಮಂ ದೈವ ಚಿಂತನಂ ಪಂಡಂದಾಡ 7ನೇ ಸಂಕಲ್ಪ ಅರೆನಾದು ಉಂಡು 6ನೇ ವಿಶೇಷವಾದ ಅರೆನ ಒಂಜಿ ಅನುಗ್ರಹ ಇದ್ದಿಂದಾಣ ಈತ ಒಂಜಿ ಮುಲ್ಪ ವ್ಯವಸ್ಥೆ ಅವರ ಸಾಧ್ಯನೇ ಇಜ್ಜಿ ಅಂಜ ವಿಶೇಷ ಇನಿತ ಕೋಡೆದ ಬರ್ಸೆ ಇಂಚಿನ ಇನಿತ ಬರ್ಸೆ ಇಂಚಿನ ಅಜಗಜಾಂತರ ಉಂಡು ಅಂಚ ವಿಶೇಷವಾದ ಭಯಗ್ರದ್ ಭಯನಾಶನ ಬನ್ನ ಭಯನ್ ಕೊರ್ಪುನಾರ್ಲಾರೆ ಭಯನ್ ಪರಿಹಾರ ಮಲ್ಪುನಾರ್ಲ ಆರೆ ಅಂತ ಬಂದು ಲೆಕ್ಕ ಅಂಜ ವಿಶೇಷವಾದ ಸರಸ್ವತಿ ಸ್ವರೂಪಡು ನಮ್ಮ ದೇವಿರನ್ ಆರಾಧನ ಮಾತ ಮಲ್ತೊಂದುಲ್ಲ ವಿಶೇಷವಾದ ಈ ಪ್ರಸನ್ನ ಪೂಜೆಡೆ ಈ ಮಹಾಪೂಜೆದ ಪೊರ್ತುಡು ದೇವರ ಖುಷಿಡಿಪ್ಪನ ಸಮಯ ನಮ್ಮ ಕೋಡಿಡ್ ದಿನಬುಟ ಮಾತ ಮಲ್ತನ ಚಿತ್ತ ಪೂಜೆ ಮಸ್ತ್ ತಪ್ಪಾದಿಪ್ಪರ ಸಾಧ್ಯತೆ ಉಂಟು ನನ್ನ ಬಯ್ಯಾಡು ವಿಸರ್ಜನಾ ಪೂಜೆ ಉಂಡು ನನ್ನ ಮಲ್ಲ ದಾನ ಬಂದಂದ ಅನ್ನದಾನ ಐಡ್ದು ಮಲ್ಲ ದಾನ ಒಕ್ಕೊಂಜಿಸಿ ವಿಶೇಷವಾದ ಒಂಜಿ ವಿದ್ಯಾ ನಮಕ್ಕ ಅನ್ನದಾನ ಅಂತ ಬಂದ ಲೆಕ್ಕ ವಿಶೇಷವಾದ ಮನುಷ್ಯಗೆ ವಾರಿ ಸಂಪಾದನೆ ಕೊರ್ನೊಂದಾಡ ಸಂಪತ್ತು ಕೊರ್ನೊಂದು ಅನ್ನಲ ಬೋಡು ಬಂಪೆ ಉನಸಾನ ಇತ್ತೆ ಪೂರ ಶುಗರ್ ದೊಗಲೈಪುನು ಅದೇ ರೆಡ್ ಸ್ವೀಟ್ ಜಾಸ್ತಿ ಮಾಡ್ಯಾರಂದಾಡ ನೆರ್ಪೇರು ಅಂಜಾದ ವಿಶೇಷವಾದ ಮನಪೂರಕ ಇಯಾವು ಬಂಪನ ಚಿತ್ತ ಒಯ್ದು ಬಂದಂದಾಡ ಅನ್ನದಾನೋಡು ಮಾತ್ರ ಅಂತ ಬಂದ ಲೆಕ್ಕ ಅವು ದೇವಿಯರಿಗೆ ಅದು ಸೇರೋಣಿಗೆ ಆ ವಿಶೇಷವಾದ 4 ಜನಕ್ಕಳು ಮಾತ ಬರ್ತದೆ ಮುಲ್ಪ ಅನ್ನದಾನ ಸ್ವೀಕಾರ ಮಾತ ಮಾಡ್ತದೆ ವರ್ಷಂ ಪ್ರತಿ ಇಂಚಿನ ಪೂಜಾ ಒಂದು ಇಪ್ಪಣ ಅಂತ ಬಂದ ಆಕಳು ಮನಸ್ಸಿನ ಎಣ್ಣೆ ಎರಡೇ ಯಾವಗೆ ಅವೇ ದೇವಿಯರ ನಮ್ಮ ಕೊರ್ಪನ ಚಿತ್ತ ಶ್ರೀರಕ್ಷಾ ಅಂತ ಬಂದ ಲೆಕ್ಕ ಅದೇ ವಿಶೇಷವಾದ ಜನಸೇವೆನೇ ಜನಾರ್ದನ ಸೇವೆ ಅಂತ ಪಂಪನ ಚಿತ್ತ ನಮಗೆ ಗೊತ್ತುಂಡು ಅದೇ ವಿಶೇಷವಾದ ದೇವಿಯರೇ ಪ್ರತ್ಯಕ್ಷವಾದ ಈತ ನಮಕ್ಕೆ ಕಣ್ಣು ಗೊತ್ತುಂಜಾರ ಅಂಡ ದೃಷ್ಟಿ ನಮ ಚಿತ್ತ ವಸ್ತು ಉಂಡತೆ ಅನ್ನ ಅವೇನು ಪೂರ ನಮ ಎನ್ನುವ ದೇವರ ನಮ್ಮ ಚಿತ್ತ ದೇವರು ತಿನ್ಪೇನ ಖಂಡಿತವಾದ ದೇವರು ತಿನ್ಪೇರಿಗೆ ದಯ ಬಂದಂತ ಅಂಡ
ವಿಷಯ ದೃಷ್ಟೈವ ಸ್ವೀಕರೋಮ್ಯಹಂ ದೃಷ್ಟಿಮುಖಾಂತರವಾದ ಐತ ಒಂಜಿ ರಸಭಾಗನ ಸ್ವೀಕಾರ ಮಾಡ್ತದೆ ಐಟ್ ಒಂಜಿ ಅಮೃತ ಸದನ ಒಂಜಿ ವಸ್ತುನ ಆರು ದೀತು ಪೋಪೇನಕ್ಕೆ ಅವೇನು ಏರು ಉಂಡೆರ ಅಕಲ್ನ ರೋಗಲ್ ಪೂರ ಪರಿಹಾರ ಆಪುಂಡಿಗೆ ಅಂಚನೆ ದೇವಿನ ಮೂಜಿ ಸ್ವರೂಪೋಡ್ ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ ಒಂಜಿ ಮಹಾಕಾಳಿ ಸ್ವರೂಪೋಡ್ ನಮ್ಮ ಆರಾಧನೆ ಮಾತ ಮಲ್ತ ದೇವರು ನಮ್ಗೆ ದಾದ ಕೊರ್ಪೇರು ಬಂದಂದಾಂಡ ಶತ್ರುಳು ಏರುಳ್ಳೇರ ಅಕ್ಲೇನ್ ಪೂರ ದೇವಿಯರ ನಿಗ್ರಹ ಮಾತ ಮಲ್ಪೇರಿಗೆ ಈ ಜಾಗಕ್ಕೆ ಮಾತ ಬತ್ತನ ಅಕ್ಲೆಂಕ್ಲ ವೈಯಕ್ತಿಕವಾದ ಎಂಚಿನ ಶತ್ರುತ್ವ ಇತ್ತನಂದಾಣ ಪೂರ ಪೋದು ನಮ್ಮ ಒಂಜಪ್ಪೆ ಜೋಕುಲು ಭಾವನೆ ಪಂಪನಂಚಿತ್ತ ಒಂಜಿ ಒಗ್ಗಟ್ಟು ಈ ಜಾಗದ ಮಹಾಕಾಳಿ ಸ್ವರೂಪೋಣಿತ್ತೊಂದು ಮಾತ ದೇವಿಯರ ಮಾತ ಅನುಗ್ರಹ ಮಾತ ಮಲ್ಪೇರಿಗೆ ಈ ಜಾಗಕ್ಕೆ ಅಗ್ನಿ ಭಯಕುಲ ಆವಡಿ ಇನ್ನಿತರ ಅಂಜೆ ದುರಂತೋಳು ಮಾತ ಬರಂದಿಲ್ಲ ಮಹಾಕಾಳಿ ಸ್ವರೂಪೋಣಿತ್ತೊಂದು ದೇವಿಯರ ಅನುಗ್ರಹ ಮಾತ ಮಲ್ತು ಕೊರ್ಪೇರಿಗೆ ನಾನು ರಡ್ನೇತ ಪನ್ನಂದಾಣ ಮಹಾಲಕ್ಷ್ಮೀ ಈತ ಮಾತ ಒಂದು ವ್ಯವಸ್ಥೆ ಮಲ್ಪೊಂದಾಂಡ ನಮಗೆ ಸಂಪಾದನೆ ಬೋಡು ಅದೇ ದುಡ್ಡಿದ್ದಿಂದಾಂಡ ನಮಗೆ ಈತ ವ್ಯವಸ್ಥೆ ಮಲ್ಪರ ಸಾಧ್ಯ ಉಂಟು ಅಂಚಾದಿಪ್ನಾಗ ನೆಕ್ ವಿಶೇಷವಾದ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಏರು ಮಾತ ಧನ ಸಹಾಯ ಮಾತ ಮಲ್ದಿರ ಅವು ಏರನ್ ಪಂದು ನಮಗೆ ಗೊತ್ತು ಅದೇ ಒಲ್ಪಲ್ಪಡ್ಡ ದುಡ್ಡಿಗೆ ಬರೋ ಸಾಧ್ಯತೆ ಉಂಟು ಆಂಡ ಅವು ಪೂರ ನಮಕ್ ಈತ ದುಡ್ಡು ಮಾರನಕ ಪುದರ ಮಾತ ಬರ ಮಾತ್ರ ಗೊತ್ತಾಪಣ ಆಂಡ ಅರೇಗೆ ಗೊತ್ತಿಪ್ಪುಂಡು ಯಾನ್ ಇಂಚಿತ್ನ ಎನ್ನ ಪೂಜೆಗೆ ಇಮ್ಮೆ ಮನುಷ್ಯ ಇಂಚಿತ್ತ ದುಡ್ಡು ಕೊಡ್ತೇನೆ ಅಂಜ ವಿಶೇಷವಾದ ಕೆರೆಯ ನೀರನ್ನು ಕೆರೆಕಿದಲ್ಲಿ ನಮ್ಮನ ಆಯುಷ್ಯ ಏತನ್ ಪನ್ಪುನ ನಮಗೆ ಗೊತ್ತು ಎನ್ನಿಡ್ದೆಲ್ಲಿಗೆ ಏತಾ ವ್ಯವಸ್ಥೆ ಅವ್ಯವಸ್ಥೆ ಮಾತಾಪುಣ ಅಂಡ ಬತ್ತಂಚಿತ್ತ ದುಡ್ಡು ಒಂಜಂಶ ದೇವೇನೆ ಕೊರ್ನಂದಾಂಡ ನಮಕ್ ಎಡ್ಡೆನಿ ಸಂಪಾದನೆ ಕೊರ್ಪೇರಿಗೆ ಸಂಪಾದನೆ ಬಂದಂದಾಂಡ ಕಾಸೇ ಸಂಪಾದನೆ ಅಂತ ಎಡ್ಡೆನೀತದ ಆಯುಷ್ಯ ಎಡ್ಡೆನೀತದ ಆರೋಗ್ಯ ಕೊರಿಯರಂದಾಂಡ ಇನಿತ ಕಾರೋಡು ಮಲ್ಲ ಒಂಜಿ ಸಂಪಾದನೆ ಆರೋಗ್ಯ ನೆಮ್ಮದಿ ತೃಪ್ತಿ ಏನು ಪಂದು ಅಂಗಡ್ಲ ಅವು ತಿಕ್ಕುಸಿ ಅಂಡ ಅವೇನು ಕೊರಡೊಂದಾಡ ಏರು ಪಂದಂದಾಡ ದೇವಿಯರ ಮಾತ್ರ ಅಂಚಿತ್ನ ಸಂಪಾದನೆ ಕೊರ್ಪೇರಿಗೆ ನೆಕ್ ಏರು ಮಾ ಸಹಾಯ ಮಾತ ಮಲ್ದಿರ ಅವು ತನು ಮನ ಧನ ಅನ್ಪಂದು ಮೂಜಿ ದೀಪ ನಮ್ಮ ಅದೇ ತನುಮನ ಧನ ಸಹಾಯ ಮಾಡಬೇಕಾಗಿ ವಿನಂತಿ ತನು ಬಂದಂದಾಂಡ ಮುಲ್ಪ ಕರಸೇವೆ ಮಾತ ಮಲ್ಪುನ ಅವಲೋಂಜಿ ಮಲ್ಲ ಸೇವೆ ಐಬೊಕ್ಕ ಮನಪೂರ್ವಕ ತನು ಮನಪೂರ್ವಕವಾದ ಮುಲ್ಪ ಸೇರ್ನಂಚಿತ್ನ ಮಲ್ಲ ಸೇವೆ ಧನ ಸಹಾಯ ಸಂಪಾದನೆ ದುಡ್ಡು ಕೊರ್ಪ ಅವಲೋಂಜಿ ಮಲ್ಲ ಸೇವೆ ಅನ್ಪಂದ ಲೆಕ್ಕ ಒಂದು ನಮನ ಪೂಜೆ ಒಲ್ಪಡ್ದು ಸ್ನಾನ ಆತನ ಬಂದಂದಾಂಡ ಮುಲ್ಪ ಕರಸೇವೆ ಇರ್ದು ಪದ್ಯನ ಅಂಚಿತ್ನ ಮುಲ್ಪ ಪೂಜೆ ಮಾತ ಮಲ್ಪ ಅನ್ಪಂದು ಸಂಕಲ್ಪ ಮಲ್ತಿನ ಬೊಕ್ಕ ಅರೇನ ಪೂಜೆ ಆನಿ ಸ್ಟಾರ್ಟ್ ಆತನ ನಮಗೆ ಕೋಣೆಡ್ದು ಬೊಕ್ಕ ಶುರುವಾಯಿನ ದೇವಿಯರ್ನ ಪ್ರತಿಷ್ಠೆ ಮನ್ಪನಂಚಿತ್ತ ಮಕ್ಕ ಮಾಧ್ಯಮ ಅಂಡ ಮುಲ್ಪ ಆಯ್ನಂಚಿತ್ನ ಸೇವೆನೇ ದೇವಿರೇ ಪೋಡಿತ್ನ ಸೇವೆ ಅಂಚಾದಿಪ್ನಾಗ ಮುಲ್ಪ ಏರು ಸಾತ ಸಹಾಯ ಮಾತ ಮಲ್ದಿರ ಆಗಲೇ ಬುಡಿತ್ನ ಸಂಪಾದನೆ ಕೈತುಂಬ ಸಂಪಾದನೆ ಕೈತುಂಬ ಕೆಲಸನ ಪೂರ ದೇವಿರ ಅನುಗ್ರಹ ಮಾತ ಮಲ್ತು ಕರಡೆ ಎಡ್ಡೆನಿ ಸಂಪಾದನೆ ಲಕ್ಷ್ಮೀ ಬಂಪನಂಚಿತ್ನ ಎಡ್ಡೆನು ಪೂಡ ನಮಕ್ ಮರುಡಿಗೆ ಲಕ್ಷ್ಮೀ ವಿಶೇಷವಾದ ಅಂಚಿತ್ನ ಎಡ್ಡೆನಿ ಸಂಪಾದನೆಯನ್ನು ಪೂರ ದೇವಿರ ಅನುಗ್ರಹ ಮಾತ ಮಲ್ತು ಕರಡೆ ನನ್ನ ವಿಶೇಷವಾದ ಸರ್ವಜ್ಞತ್ವಂ ಪ್ರಯಚ್ಛತಿ ಮೂಜಿನೇತ ಸೇವೆನೇ ಮೇರ್ನೆ ವಿಶೇಷವಾದ ಸರಸ್ವತಿ ಸ್ವರೂಪಡು ಇಡೀ ಸಪ್ತಶತಿ ಬಂಪನಂಚಿತ್ನ ದೇವಿರ ಚರಿತ್ರೆಯ 5 ಅಧ್ಯಾಯ 13ನೇ ಅಧ್ಯಾಯ ಮುಟ್ಟ ಸಕಲ ರಕ್ಕಸಿರೇನು ಪೂರ ಸಂಹಾರ ಮಲ್ತದೆ ವಿಜಯದಶಮಿ ದಾನಿ ವಿಜಯೋತ್ಸವ ಮಲ್ತಂಚಿತ್ನ ದೇವಿರ ಮೇರೆ ಪಂದ ಲೆಕ್ಕ ಅಂಜಾ ವಿಶೇಷವಾದ ಅರೇನು ಪ್ರಾರ್ಥನೆ ಮಲ್ತನಂದಾಡ ಅಧ್ಯಾದಾಪುಡು ಸರ್ವಜ್ಞತ್ವಂ ಪ್ರಯಚ್ಛತಿ ಪನ್ನಂದಾಡ ಬೂಡಿತ್ನಾತ್ ಸಂಪಾದನೆ ವಿದ್ಯೆನ ಬುದ್ಧಿನ ಸಂಸ್ಕಾರನ ಪೂರ ಕೊರ್ಪೇರಿಗೆ ವಿಶೇಷವಾದ ವಾಗ್ ಅಭಿಮಾನಿ ದೇವತೆ ವಿದ್ಯಾಭಿಮಾನಿ ದೇವತೆ ಆರು ಅನ್ಪಂದ ಲೆಕ್ಕ ನಮನ ಪಾತೆರ ಪುರ್ಲುದ ಪಾತೆರ ನಮನ ಬಾಯಿಡು ಬರುಣುಂದಾಣ ಕಾರಣ ಏರು ಮೇರು ಅನ್ಪಂದ ಲೆಕ್ಕ ಕಿಂಜಿತ್ ದಕ್ಷ ಭಾಷಿನ್ಯೇನು ಮಹಾ ಆರ್ನ ನೂತ್ತೊಂಜಿ ಪುದರ ಭಂಡಾರ ಏರು ಅಂಜಾದಿ ಅರೆಗೊಂಜಿ ಪುದರಡು ಮಾತ ಬರ್ಪುಣು ನಾಗಪೂಜಿತಾಯಿನಿ ಮಹಾ ನಾಗವನ್ಯೈನ ಮಹಾ ಅನ್ಪಂದ ಲೆಕ್ಕ ಬತ್ತಿರಣಿಪ್ಪು ನಾನು ಮೇರು ಅನ್ಪಂದ ಲೆಕ್ಕ ಮೊಕ್ಕ ಕಿಂಜಿತ್ ದಕ್ಷ ಭಾಷಿನ್ಯೇನು ಮಹಾ ಪನ್ನಂದಾಂಡ ಪೊರ್ಲುದ ರಡ್ಡ ಪಾತೆರನ್ನು ಕೊರ್ಪೇರಿಗೆ ದೇವಿರ ಅನ್ಪಂದ ಲೆಕ್ಕ ನಮನ ಬಾಯಿಡು ಎಡ್ಡನೀದ ಪಾತೆರನು ದೇವಿರ ಕೊರ್ಪೇರಿಗೆ ನನ್ನ ಜೋಕ್ಲೆ ಪೂರ ಎಡ್ಡನೀದ ವಿದ್ಯೆ ವೇನು ಪೂರ ಮೇರೆ ಕೊರ್ಪೇರಿಗೆ ಅಂಚ ವಿಶೇಷವಾದ ಮುಲ್ಪ ಪೂರ ಜೋಕುಲ್ನ ಉದ್ದೇಶವಾದ ಸೀರೆ ಮಾತ ಅರ್ಪಾಯಿನ ಹಾಕಲುಳ್ಳೇರೆ ನನ್ನ ಮಸ್ತ್ ಪರಕೆ ಮಾತ ಬನೊಂದು ಹಾಕಲುಳ್ಳೇರು ಮಾತ ಇಪ್ಪನ ಅಂಚಿತ್ತ ಮಾತನೆಗಳ ಒಗ್ಗಟ್ಟು ಮಾತ ಕೊಡ್ದು ವಿಶೇಷ ಮಾತ ಮಾರತಿರಗಳ ಎಡ್ಡನೀತದ ಮತಿಂ ಧರ್ಮೇ ತಥಾಶ್ವಾಂ ಪನ್ನಂದ ಏಪಲ ದೇವಿರ್ನ ಮೇತ ಅನನ್ಯವಾನಂಚ ಭಕ್ತಿನ ಮಾತು ಕೊರ್ಪನ ಮುಖಾಂತರವಾದ ಜೋಕ್ಲಿಗೆ ಎಡ್ಡನಿಂದ ವಿದ್ಯಾ ಬುದ್ಧಿ ಸಂಸ್ಕಾರ ಉನ್ನತ ಸ್ಥಾನಮಾನ ಕೀರ್ತಿನ ಪೂರ ದೇವರ ಅನುಗ್ರಹ ಮಾತು ಮಲ್ತುಕೊಂಡು ಮುಲ್ಪ ಕೊರ್ನಂಚಿತ್ತ ಪೂಜಡ್ದಾವರ ಅಕ್ಲು ಪೂರ ಮನಮಲ್ಲ ಜನಕುಲಾವಡು ತನ್ನ ಮುಖಾಂತರವಾದ ಮಾತನೆಗ್ಲ ಆಯುಷ್ಯ ಆರೋಗ್ಯನ ಮಾತ ಕೊರ್ಪನ ಮುಖಾಂತರವಾದ 11 ವರ್ಷ ನನ್ನ ಪೂಜಾ ಒಂದುಂಡು ಈ ಮುಂದೆ ನಾನು ಒಂಥರ ಮಲ್ಲಿ ನನ್ನ ಏಪರ ಪ್ರತಿ ವರ್ಷ ನಿರ್ದ ವಿಜೃಂಭಣೆ ಹಿಡ್ದಾವರ ಆ ದೇವಿನ ಪೂಜೆ ಮಲ್ತು ಬರ್ಪನಂಚಿತ್ತ ಭಾಗ್ಯನ ಪೂರ ನಿಂಕನ ದೇವರ ಅನುಗ್ರಹ ಮಾತು ಮಲ್ತು ಕೊರ್ಪನ ಮುಖಾಂತರವಾದ ಆ ಜನಕುಲು ಈ ಜಾಗಕ್ಕೆ ಮಾತ ಕಷ್ಟ ಮಾತ ಬಂದ ಬೈದ್ಯರ ಅಕ್ಕನ ಕಷ್ಟ ಮುಲ್ಪನೆ ಬಿಡುಗಡೆ ಆದ ಅಕ್ಕನ ಇಷ್ಟಾರ್ಥ ಸಂಜ್ಞಾಪನ ಮುಖಾಂತರವಾದ ಮಾತು ವಿದಟ್ಲ ದೇವರ ಎಡ್ಡ ಮಲ್ ನಡಬುಡ್ಲೆ ಅಂತಂದು ವಿಶೇಷವಾದ ದೇವರ ಮನಸಾರ ಪ್ರಾರ್ಥನಾ ಮಾತ ಮಲ್ತದೆ ಕೈಡಿತ್ ನಂಚಿತ್ ನಾರಿಪಾಡ್ ನಮಸ್ಕಾರ ಮಲ್ಪನೆ ಗೋವಿಂದಾನಿ ಗೋವಿಂದ ಅಡೇಗೆ ಅಡ್ಡ
ಆರತಿಯಿಂದ ಧ್ಯಾಯಾಮಿ ವಿಸರ್ಜನೆ ಪೂಜೆ ಉಳ್ಳದ ಅಲಂಕಾರಪಯಾಮಿ ಭಜನ ಶುರು. ಮುಖ್ಯದ ಭಕ್ತಾಭಿಮಾನಿಗಳು ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವ ತಕ್ಷಣ ಮಹಾ ದೇವಿಗೆ ಮಹಾ ಮಂಗಳಾರತಿ ಮಹಾ ಪೂಜೆ ನೆರವೇರಿದನು. ನನ್ನ ದೊಮ್ಮಗು ದೇವನ ಎದುರುಗು ತೀರ್ಥ ಪ್ರಸಾದ ನಡಪರನು ದೈದಿದು ಏರ್ಲ ಅಮಸರ ಮಲ್ಪಂದೆ ದೇವರನ್ನ ತೀರ್ಥ ಪ್ರಸಾದನ್ನು ಸಾಲಡು ಬತ್ತದ ಮಾತೆಲ್ಲ ಸ್ವೀಕಾರ ಮಲ್ತದ ಅನ್ನ ಪ್ರಸಾದನ್ಲ ಮಾತೆಲ್ಲ ಸ್ವೀಕಾರ ಮಲ್ಪಡ ಬಂದ ಚಿತ್ತನ ವಿನಂತಿನಿ ಪೊರ್ತಡು ಮಲ್ತಂದು ಭಜನಾ ಕಾರ್ಯಕ್ರಮದ ಮುಖನೊಂದುಲ್ಲ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಆನೆಕೆರೆ ಕಾರ್ಕಳದ ಭಜನಾ ಕಾರ್ಯಕ್ರಮ ದುಂಬುಗೋರೆರಡು. ಹರಿ ಓಂ ಹರಿ ಓಂ ಹರಿ ಓಂ मन लागो रे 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 माधी गुरु भजनी मन लागो रे माधी गुरु भजनी मन लागो रे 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 माधी गुरु भजनी मन लागो रे माधी गुरु भजनी गुरु दत्ताच्या चरणी दत्त नामाचा कीर्तनी गुरु दत्ताच्या चरणी दत्त नामाचा कीर्तनी गुरु भक्तीचा पूजनी मन लागो रे माझे गुरु भजनी मन लागो रे माझे गुरु भजनी गुरु माझे दत्त दिगंबरा ब्रह्मा विष्णु तोची महेश्वरा गुरु माझे दत्त दिगंबरा ब्रह्मा विष्णु तोची महेश्वरा मन लागो रे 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 माधी गुरु भजनी मन लागो रे माधी गुरु भजनी
लागो रे मासी गुरु भजनी मन लागो रे मासी गुरु भजनी मन लागो रे मन लागो रे मन लागो रे मासी गुरु भजनी गुरु भजनी ಭಕ್ತ ಮಾಸ್ಟರ್ ವಿನಂತಿ ನಿಮ್ಮಂತೊಂದಿಲ್ಲ ಮಾತೆಲ್ಲ ತೀರ್ಥ ಪ್ರಸಾದಕ್ಕೆ ಸಾಲು ಗೊತ್ತಿದ್ದಾರೆ ದಯದಿದ್ದು ನಿಗಳು ಒಂದು ದಿನತ್ತಿನ ಸಾಲು ಸರಿಯಾದ ಉಂಡು ಅಂಡ ತೀರ್ಥಗತನಾಗ ಆಮೈకపోదు ಇಂಚಿ ತೀರ್ಥಗತನ ಇಂಚಿ ಬಲೆ ಎಲ್ಲ ಬೇತೆ ಕಡಿಟಬಹುದು ತೀರ್ಥನ ಗತಂಗ ಗೋಚದೆ ಬಂಡ ಬರಿ ಪುರ್ಲುಡು ತೀರ್ಥ ಪ್ರಸಾದ ಭಟ್ರು ಕೊರ್ರೆಲ್ಲರು ಅಂಚಾದಕ್ಕುನಗ ಮಾತೆಲ್ಲ ತೀರ್ಥ ಪ್ರಸಾದನು ಸಾಲದ ಬತ್ತದ ತೀರ್ಥ ಪ್ರಸಾದನ ಸ್ವೀಕಾರ ಮಾಡ್ತದೆ ಅಂಚನೆ ಅಂಚದ ದೇವನ್ನ ಅನ್ನ ಪ್ರಸಾದಲ ಪ್ರಾರಂಭ ಆಗ್ತದ ಮಾತೆಲ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಬಂದ್ಬನ ಚಿತ್ತಿನ ವಿನಂತಿ ನೀವಂಚಿ ಪೊತ್ತಲು ಮಲ್ತದಿಲ್ಲ ಬಾರೇ ನಮ್ಮನಿ ತನಕ ಅಮ್ಮ ಭಾಗ್ಯದ ದೇವಿ ಬಾರೇ ನಮ್ಮನಿ ತನಕ ಅಮ್ಮ ಭಾಗ್ಯದ ದೇವಿ ಬಾರಿ ನಮ್ಮನಿ ತನಕ ಬಹಳ ಕರುಣದಿಂದ ಬಾರಿ ನಮ್ಮನಿ ತನಕ ಬಹಳ ಕರುಣದಿಂದ ಜೋಡಿಸಿ ಕರಗಳ ಎರಗುವೆ ಚರಣಕ್ಕೆ ಜೋಡಿಸಿ
ದೇವಿ ಭಾಗ್ಯದ ದೇವಿ ಭಾಗ್ಯದ ದೇವಿ ಆತ್ಮೀಯರೇ, ನೆಚ್ಚಿನ ಮಾತ ಭಕ್ತ ತೀರ್ಥ ಪ್ರಸಾದನ ಸ್ವೀಕಾರ ಮಲ್ಪಲಿ ಪಂಪನ ಚಿತ್ರ ವಿನಾಪ್ತಿನ ಮತ್ತೊಂದು ಅಂತಿನೇ ದೇವರನ ಅನ್ನ ಪ್ರಸಾದಲ ಪ್ರಾರಂಭ ಆತನು ಮಾತೆಲ್ಲ ದೇವರನ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಪಂಪನ ಚಿತ್ರ ವಿನಂತಿ ನಿವಂಜಿ ಪುರ್ತನ ಮತ್ತೊಂದಿಲ್ಲ ಶಾರದಾ ಉತ್ಸವ ಸಮಿತಿ ನಿಟ್ಟ ಮುಗಲ 19ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವದ ಕ್ಷಣದ ನಮ್ಮ ಮಾತ ಪಾಡು ಪಡೆಯವನ್ನೆಲ್ಲ ಕೂಡಿಟ್ಟು ಇಳಿಬಿಟ್ಟಂತ ಚಿತ್ರ ಪೂಜಾ ವಿಧಿ ವಿಧಾನದ ಹೊರಟು ಸರಿಯಾದ ಸಮಯಕ್ಕೂ ದೇವಿಗೆ ಮಹಾಪೂಜೆ ನೆರವೇರಿದು ತೀರ್ಥ ಪ್ರಸಾದ ನೆರವೇರನೊಂದು ಅಂಚನೆ ವೇದಿಕದ ಮಿತ್ತಿಗೆ ಭಜನಾ ಕಾರ್ಯಕ್ರಮ ನಡೆದುಕೊಂಡು ನನ್ನದೊಂದು ಭಜನಾ ಕಾರ್ಯಕ್ರಮ ಮುಂದುವರಿಸೋರ ಕುಡರ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಆನೆಕೆರೆ ಕಾರ್ಯಕ್ರಮಗಳಿಗೆ ವಿನಂತಿ ಮತ್ತೊಂದಿಲ್ಲ. या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः कामरूपी कामाक्षी कामरूपी कामाक्षी कामरूपी कामाक्षी कामितप्रदे सर्वसाक्षी कामरूपी कामाक्षी कामितप्रदे सर्वसाक्षी पंकजाक्षी संकरुषण कंकणकर शोभिते पंकजाक्षी संकरुषण कंकणकर शोभिते शान्तेरि कामाक्षी शान्तेरि कामाक्षी व्योममार्गे सोमवदने कामितगुणगणसदने व्योममार्गे सोमवदने कामितगुणगणसदने सुन्दरिजितगामे वन्दितसुरसोमे सुन्दरिजितगामे वन्दितसुरसोमे चन्दनगन्धाशतेಗಳಿಂದದಿ ಪೂಜಿತರಮೆ ಶಾಂತೇರಿ ಕಾಮಾಕ್ಷಿ ಶಾಂತೇರಿ ಕಾಮಾಕ್ಷಿ ಕಾಮರೂಪಿ ಕಾಮಾಕ್ಷಿ ಕಾಮಿತಪ್ರದೆ ಸರ್ವಸಾಕ್ಷಿ ಕಾಮರೂಪಿ ಕಾಮಾಕ್ಷಿ ಕಾಮಿತಪ್ರದೆ
कामाक्षि शङ्करषण कङ्कणकर शोभिते शान्तेरि कामाक्षि शान्तेरि कामाक्षि शान्तेरि कामाक्षि शान्तेरि कामाक्षि शान्तेरि कामाक्षि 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 ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪೂತನಿಯ ಕೊಂದೆ ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ ದೃಷ್ಟಿ ತಾಕಿತೆ ರಂಗಯ್ಯ ದೃಷ್ಟಿ ತಾಕಿತೆ ರಂಗಯ್ಯ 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 ರಂಗಯ್ಯ
ಲಕ್ಷ್ಮೀ ನಿಲ್ಲೇ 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 ಕೊಲ್ಲಾಪುರ ದೇವಿ ನಿಲ್ಲೇ ಬಾರೆ ಗೆದ್ದೆ ಗೆಲ್ಲೆ ನೋದ ನಿಲ್ಲೇ ಶೇಷಗಿರಿಯ ಶ್ರೀನಿವಾಸನ ಎದೆಯಲ್ಲಿ ಶೇಷಗಿರಿಯ ಶ್ರೀನಿವಾಸನ ಎದೆಯಲ್ಲಿ ವಾಸವಾಗಿರಲತಿ ಪ್ರೇಮದಲ್ಲಿ ಶೇಷಗಿರಿಯ ಶ್ರೀನಿವಾಸನ ಎದೆಯಲ್ಲಿ ವಾಸವಾಗಿರಲತಿ ಪ್ರೇಮದಲ್ಲಿ ಈಶನರದ ಬ್ರಹ್ಮ ಗುರುಲೊಡೆಯನೆ ವೇಷ ಕೃಷ್ಣನ ವಿಷಲಾಸರಿ ಕರಸಿದೆ ನಿಲ್ಲೇ ಲಕ್ಷ್ಮೀ ನಿಲ್ಲೇ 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 ಕೊಲ್ಲಾಪುರ ದೇವಿ ನಿಲ್ಲೇ ಬಾರೆ ಗೆದ್ದೆ ನಿಲ್ಲೇ ನೋತ ನಿಲ್ಲೇ ನಿಲ್ಲೇ ಕೊಲ್ಲಾಪುರ ದೇವಿ ನಿಲ್ಲೇ ಬಾರೆ ಗೆದ್ದೆ ಗೆಲ್ಲೆ ನೋತ ನಿಲ್ಲೇ ಬಾರೆ ಗೆದ್ದೆ ಗೆಲ್ಲೆ ನೋತ ಇಲ್ಲೇ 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 ಬಾರೆ ಗೆದ್ದೆ ಗೆಲ್ಲೆ ನೋತ ಗೆದ್ದೆ ಗೆಲ್ಲೆ ನೋತ ಗೆದ್ದೆ ಗೆಲ್ಲೆ ನೋತ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ಕೃಷ್ಣಾಯ ವಾಸುದೇವಾಯ ಹರೇ ಪರಮಾತ್ಮನೆ ಪ್ರಣತಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ ಗೋವಿಂದಾಯ ನಮೋ ನಮಃ ಶ್ರೀಮದ್ ರಮಾರಮಣ ಗೋವಿಂದ ಗೋವಿಂದ. ಧನ್ಯವಾದ. ಇದಮಟ್ಟ ಶಾರದಾ ಪೂಜಾ ಮಹೋತ್ಸವದ ವೈಭವ ತಕ್ಷಣ ಭಜನಾ ಕಾರ್ಯಕ್ರಮ ನೆರವೇರಿಕೊಂಡು ನಂಚಿತನ ಶ್ರೀ ಕೃಷ್ಣ ಭಜನಾ ಮಂಡಳಿ ಆನೆಕರೆ ಕಾರ್ಯಕ್ರಮಗಳಿಗೆ ಗುಡದಿನ ಸಂದಾಯಿತ ದುಮ್ಮದ ಭಜನಾ ಕಾರ್ಯಕ್ರಮ ಬಂಟ ಮಹಿಳಾ ಮಂಡಳಿ ಕಾರ್ಕಳ ಮೊಗಲಿದ ಭಜನಾ ಸೇವೆ ನಡಪರೆಂಡು ಅಂಚನೆ ಏರ್ಪುರ ದೇವರಿನ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪರಬ ಕೆಂಡದೈದು ಮಾತೆರ್ಲ ದೇವರಿನ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪಡ ಬನ್ಬನ ಜೊತೆನ ವಿನಂತಿನ ಮಲ್ತೊಂದಲ್ಲ ಕೋಡೇರ್ದು ನಮಗ ತೂವೊಂದು ಬರೊಂದಲ್ಲ ವರುಣ ದೇವರನ ಕೃಪೆ ಕೋಡೇರ್ದಿಂಚಿ ನಮಕ್ ಭಾರಿ ಕೊರೊಂದುಂಡು ಅಂಚಾದಿ ಪುನಗ ಬರ್ಸ ಬರ್ಪನ ಅಂದಾಜಿಪ್ಪನಂತ ಪುರ್ತು ಅಂಚಾದಿ ಪುನಗ ಮಾತೆರ್ಲ ಆಯ್ನಾತ ಬೇಗ ದೇವರಿನ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ಪಡ ಬನ್ಬನ ಜೊತೆನ ವಿನಂತಿ ನಿವಂಜಿ ಪುರ್ತಡು ಮಲ್ತೊಂದಲ್ಲ ಬಂದುಲೆ ಅಂಚಿನಿ ಬಂದುಲೆ ಮಲ್ಲ ಕಾರ್ಯಕ್ರಮ ಶಾರದಾ ಪೂಜಾ ಮಹೋತ್ಸವದ ಕಾರ್ಯಕ್ರಮ ಬಂದುಳೆ ಇಂಚಿತಿನ ಕಾರ್ಯಕ್ರಮ ಮಲ್ಲ ಕಾರ್ಯಕ್ರಮ ಮಲ್ಪನಗ ನಮಕ್ ಸಮಯದ ಅಭಾವ ಬರ್ಪುಡು ಅಂಚಾದಿ ಪುನಗ ಏನಿತ್ತ ಕಾರ್ಯಕ್ರಮ ಭಜನಾ ಮಂಡಳಿದಾಗ ಒಂಜಿ ಸಮಯ ಕೊರದಿತ್ತ ಅಂಡ ಭಜನಾ ಮಲ್ಪನ ಸೇವೆ ಆ ಸಮಯಗೂ ನಮ್ಮ ದೇವರನ ಸೇವೆ ಮಲ್ದಿನ ವಂಚನ ತೃಪ್ತಿ ನಮಕ್ಕೆ ತಂಡ ಯಾವ ಪನ್ಪನ ಚಿತ್ತಿನ ಉದ್ದೇಶಡು ನನ್ನ ದುಮ್ಮದ ಭಜನಾ ಕಾರ್ಯಕ್ರಮವನ್ನು ಬಂಟ ಮಹಿಳಾ ಮಂಡಳಿ ಕಾರ್ಕಳ ಮೊಗಲಿದ್ದ ಭಜನಾ ಕಾರ್ಯಕ್ರಮ ಭಜನಾ ಸೇವೆ ನಡಪರೆಂಡು ಅಂಚನೆದ ಮುಟ್ಟ ಭಜನಾ ಕಾರ್ಯಕ್ರಮ ನೆರವೇರಿಸಿಕೊಂಡು ನಂಚಿತಿನ ಶ್ರೀ ಕೃಷ್ಣ ಭಜನಾ ಮಂಡಳಿ ಆನೆಕೆರೆ ಕಾರ್ಕಳ ಮಗಲಿಯ ಗೊಡ್ಡದಿನ ಸಂದಾಯಿತು ಮತ್ತೊಂದು ಅಂಚನೆ ಬೆನ್ನಂತ ಮಾತ ಭಕ್ತ ಮಾಸ್ಟರು ದೇವರನ ತೀರ್ಥ ಪ್ರಸಾದನ ಸ್ವೀಕಾರ ಮಲ್ಪಡ ಪನ್ಪನ ವಿನಂತಿ ಮಲ್ತೊಂದು ಅಂಚನೆ ಕಮಿಟಿ ತಗಲೆ ಗುಂಚಿ ವಿನಂತಿ ಮಲ್ತೊಂದಲ್ಲ ಎಕಡು ಪನ್ನೆಲಕನೆ ಇನಿ ಪುರ ಏರು ವಿಸರ್ಜನಾ ಮೂರ್ತಿದ ಮೆರವಣಿಗೆ ಪಾಲು ಪಡೆದು ದೇವರನ ಮೂರ್ತಿನ ಪತ್ತುವಾರ ಅಗಲು ದೈದೀದು ದೇವರನ್ನ ಎದುರುಗ ಬತ್ತದು ನಾಂದಿನ ಕಟ್ಟೋಡು ಪನ್ಪುನಂಚಿತ್ತಿನ ಭಿನ್ನಾಪುನ ಅಧ್ಯಕ್ಷರು ಎಕಡೆ ಪಂತಿರು ದೈದೀದು ಏರುಪುರ ಶಾರದಾ ಮೂರ್ತಿನ ದೇವರ
ಪತ್ತರ ಉಳ್ಳರ ಮೂರ್ತಿನ ಪತ್ತರ ಉಳ್ಳರ ಅಗಲು ದೈದೀದ್ ದೇವರನ ಎದುರುಗ ಬತ್ತದು ನಿಗಲ್ನ ಕೈಕನ್ನ ಅಂದಿನ ಕಟ್ಟೋಡು ಪನ್ಪುನ ಚಿತ್ತಿನ ವಿನಂತಿ ನೀವಂಚಿ ಪೊರ್ತಡು ಮಲ್ತಂದುಲ್ಲ. सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा. ಅಂದ ಎಂಥ ಚಂದ ಶಾರದಮ್ಮ, ಎಂಥ ಅಂದ ಎಂಥ ಚಂದ ಶಾರದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಎಂಥ ಅಂದ ಎಂಥ ಚಂದ ಶಾರದಮ್ಮ. ಖಂಡಿತ ಬಂದಲೆ ಎప్పుడు ಪಂದ್ಯಲಕನೆ ಸರಿಯಾದ ಸಮಯದ ನಮ್ಮ ಕಾರ್ಯಕ್ರಮ ಮಲ್ಪಡು ಪನ್ಪಡಂತ ಜನ ಅಂದಾಜು ನಿಧಿ ಒಂದಿಪ್ಪು ಅಂಡ ಸಮಯಕ್ಕೆ ಸರಿಯಾದ ಕೆಲವೊಂದು ಕಾರ್ಯಕ್ರಮ ಮಲ್ಪರ ಅಪ್ಪುಜಿ ಅರ್ಧ ಗಂಟೆ ವಿಳಂಬವಾದ ಬಂಟ ಮಹಿಳಾ ಭಜನಾ ಮಂಡಳಿ ಕಾರ್ಯಕ್ರಮಗಳಿಗೆ ಸಮಯಾವಕಾಶ ಕೊರಂದಿಲ್ಲ ಅಲ್ತ ಬೊಕ್ಕದ ಭಜನಾ ಮಂಡಳಿ ಕೇಶವ ಭಜನಾ ಮಂಡಳಿ ಪರ ಪಾಡಿ ನಿಟ್ಟೆ ಮುಗಲಿದ ಸೇವೆ ನಡಪರೆಂಡು ಅಂಚಾದಿ ಪುನಗ ಮಾತ ಸಹಕಾರ ಮಲ್ತೊಂದಿಪ್ಪಲ್ಲಿ ಪನ್ಪನಿಸಿದ ವಿನಂತಿನಿ ಮಲ್ತೊಂದು ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪರ ಬಾಕಿತಿನ ದೇವೀದು ಮಾತ ಭಕ್ತ ಮಾಶ್ರೇಯರು ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪಡ ಬಂದು ಈ ಮೂಲಕ ವಿನಂತಿನ ಮಲ್ತೊಂದಿಲ್ಲ. ಓಂ ನಮೋ ನಮಸ್ತುಭ್ಯಂ ಗಣರಾಜ ಮಹೇಶ್ವರಃ ಸರ್ವವಿಘ್ನಹರೋ ದೇವಾ ಪ್ರಥಮಂ ತವ ವಂದನಂ ನಮಸ್ತೆ ಶಾರದಾ ಮಾತಾ ವಿದ್ಯಾ ದಯಾ ಸಾಗರಿ ಭಗವತಿ ಬುದ್ಧಿ ಪ್ರದಾಯಿನಿ ಓಂಕಾರ ಮೂಲೇಶ್ವರಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಶರಣು ಬೆನಕನೇ ಏಕದಂತನೇ ಶರಣು ಬೆನಕನೇ ಏಕದಂತನೇ ಭಕ್ತರ ಪೊರೆವ ದೇವನೇ ಶರಣು ಬೆನಕನೇ ಏಕದಂತನೇ
ದೇವರಂತನೇ ಭಕ್ತರ ಪರಮ ದೇವನೇ ಭಕ್ತರ ಪರಮ ದೇವನೇ ಭಕ್ತರ ಪರಮ ದೇವನೇ ಪವಮಾನ ಬಾರೋಣ ಹಾಂ ಬಾರೋ ಗುರು ರಾಘವೇಂದ್ರ ಬಾರೋ ಗುರು ರಾಘವೇಂದ್ರ ರಾಘವೇಂದ್ರ
ತಲೆ ತವ ಚರಣ ಸೇವೆ ಬಿಡಿಸಿ ಚರಣ ಭುಜವ ತೋರುತ್ತ ಪರಿತದಲ್ಲಿ ಓಡೋಡಿ ಬಾಬಾ ಬಾರೋ ಗುರು ರಾಘವೇಂದ್ರ ಬಾರಯ್ಯ ಬಾಬಾ ಬಾರೋ ಗುರು ರಾಘವೇಂದ್ರ ಹಿಂದೆ ಮುಂದೆಲ್ಲ ನನಗೆ ನೀಗತಿ ಎಂದು ನಂಬಿದೆ ನಿನ್ನ ಪಾದವ ಹಿಂದೆ ಮುಂದೆ ನನಗೆ ನೀಗತಿ ಎಂದು ನಂಬಿದೆ ನಿನ್ನ ಪಾದವ ಕಂದನವ ಬಿಡಿ ಚಂದ ಕರ ಬಿಡಿ ಕಂದ ಕಂದ ಮುಕುಂದ ಬಂದೋ ಬಾರೋ ಗುರು ರಾಘವೇಂದ್ರ ಬಾರಯ್ಯ ಬಾಬಾ ಬಾರೋ ಗುರು ರಾಘವೇಂದ್ರ ಬಾರೋ ಗುರು ರಾಘವೇಂದ್ರ ಬಾರಯ್ಯ ಬಾಬಾ ಬಾರೋ ಗುರು ರಾಘವೇಂದ್ರ ಆಡುತ್ತ ಬಾರಂ ಬಿಲ ಆಡುತ್ತ ಬಾರಂ ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಆಡುತ್ತ ಬರಗಳ ನೀಡು ತಡಯದಿಂದ ಆಡುತ್ತ ಬರಗಳ ನೀಡು ತಡಯದಿಂದ ಪಾಡುತ್ತ ನಮ್ಮ ಲಕ್ಷ್ಮಿ ನಾಡು ಮನೆಗೆಂದು ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಹೆಜ್ಜೆಯ ನೀಡುತ್ತಲೇ ವಜ್ರದ ಗೆಜ್ಜೆಯು ಕಾಲ್ಗಳಲ್ಲಿ ಹೆಜ್ಜೆಯ ನೀಡುತ್ತಲೇ ವಜ್ರದ ಗೆಜ್ಜೆಯು ಕಾಲ್ಗಳಲ್ಲಿ ಸಜ್ಜನರ ಕೈ ಸೇವೆಯಗೊಳ್ಳುವ ಸಜ್ಜನರ ಕೈ ಸೇವೆಯಗೊಳ್ಳುವ ಗೆಜ್ಜೆಗಾಗಲಿ ಗಲ್ ಗಲ್ ಗಲ್ಲೆಂದು ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ತಳ ತಳ ಹೊಳೆಯುತ್ತಲೇ ಎಮ್ಮಯ ಕೋಟಿ ಪ್ರಕಾಶದಲ್ಲಿ ತಳ ತಳ ಹೊಳೆಯುತ್ತಲೇ ಎಮ್ಮಯ ಕೋಟಿ ಪ್ರಕಾಶದಲ್ಲಿ ಸರಿಗಿಡ ದಿಮಿ ದಿಮಿ ದಿಮಿತ ದಿಮಿತ ಎಂದು ಸರಿಗಿಡ ದಿಮಿ ದಿಮಿ ದಿಮಿತ ದಿಮಿತ ಎಂದು ತಾಳಕತ್ತಿನಿಂದ ತೈ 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 ಎಂದು ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಆಡುತ್ತ ಬಾರಮ್ಮ ನಲಿ ನಲಿದಾಡುತ್ತ ಬಾರಮ್ಮ ಸನ್ನುತ ಪುರವಾಸಿ ನೆಲೆಸಿಹ ಭೀಮಾ ತೀರದಲ್ಲಿ ಸನ್ನುತ ಪುರವಾಸಿ ನೆಲೆಸಿಹ ಭೀಮಾ ತೀರದಲ್ಲಿ ಭಗುದರ ಕರದಿ ಸೇವೆಯಗೊಳ್ಳುತ್ತ ಭಗುದರ ಕರದಿ ಸೇವೆಯಗೊಳ್ಳುತ್ತ
ಶಾರದಾ ಉತ್ಸವ ಸಮಿತಿ ನಿಟ್ಟಿ ಮೆತ್ತ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಸುಸಂದರ್ಭಡ್ 2ನೇ ದಿನದ ಧಾರ್ಮಿಕ ವಿಧಿವಿಧಾನ ಅಂಚನೆ ಭಜನಾ ಕಾರ್ಯಕ್ರಮಡ್ ಪರ್ವಕಾಲಡು ಜೊತೆ ಆಯ್ನಂಚಿತ್ತಿನ ಮಾತ ಭಗವತ್ ಭಕ್ತರಿಗೆ ಕುಡವರ ನನ್ನವರ ವಿನಂತಿನ ಮಲ್ತೊಂದುಲ್ಲ ಬಂದುಲ ಶ್ರೀ ಸಾನ್ನಿಧ್ಯಡ್ ನಡಪುನಂಚಿತ್ತಿನ ಅನ್ನ ಪ್ರಸಾದ ಅನ್ನ ಛತ್ರಡ್ ಬಾರಿ ವ್ಯವಸ್ಥಿತ ರೀತಿಡ್ ವಿತರಣೆ ಆವಂದುಂಡು ನಮ್ಮ ಮಾತ ಭಕ್ತಾಭಿಮಾನಿಲು ಏರು ಅನ್ನ ಪ್ರಸಾದಕ್ಕೆ ತೊಂದರೆ ಬಾಕಿ ತರಡ ಆಯ್ನಾತ್ ಬೇಗ ಅನ್ನ ಪ್ರಸಾದನು ನಮೋ ಭೂತನಾಥ ಅನ್ನ ಪ್ರಸಾದನು ಸ್ವೀಕಾರ ಮಲ್ಪಡು ಅಂಚನೆ ಈ ಕಾರ್ಯಕ್ರಮ ಪುರ್ಲುಡೆ ನಡತು ಬರಡಂಡ ಒಂಜಾತ್ ಪ್ರಣವದ ರೂಪಡು ವಸ್ತು ರೂಪಡು ಸಹಕರಿಸ ನಂಚಿನ ಮಾತ ದಾನಿ ನಗಲಿಗೆ 2 ಗಂಟೆಗೆ ಸರಿಯಾದ ದೇವೇರ್ನ ಮಂಟಪದ ಸಮಾಕ್ಷಮುಡು ವೈದಿಕ ವೃಂದದ ಕಲ್ಲಿಡ್ದು ಪ್ರಸಾದ ವಿತರಣೆ ಈ ಸಮಿತಿ ಹಿಡ್ದು ವಿತರಣೆ ಆಪಡು ಬೇದಿದೆ ಭಗವತ್ ಭಕ್ತರೇ ಪ್ರಸಾದಕ್ಕೆ ತೊಂದರೆ ಬಾಕಿ ತಿನ್ನಗಳು ಆ ಪುರ್ತುಗೂ ಸರಿಯಾದ ಬತ್ತದೆ ಪ್ರಸಾದಕ್ಕೆ ತೊಂಡು ಅಂಜನೆ ದೇವರಿಗೆ ಪರಗೆಡೆ ಬೇದಿನ ಚಿತ್ತಿನ ವಸ್ತುಲೇನು ಪ್ರಸಾದದ ರೂಪಡು ಏಲಮ್ಮಡಿಗೆ ತೊನ್ನಕುಲ್ಲ ಆ ಪುರ್ತುಗೂ ತಯಾರಾದ ಉಪಸ್ಥಿತ ರೂಪಡು ಬಂದಿನ ಚಿತ್ತಿನ ಭಿನ್ನ ಮಲ್ತೊಂದಿಲ್ಲ ಬಯ್ಯಡೆ 4 ಗಂಟೆಗೆ ಸರಿಯಾದ ಮಹಾಪೂಜೆ ಆದ ದೇವೇರ್ನ ವರ್ಣರಂಜಿತ ಶೋಭಾ ಯಾತ್ರೆದ ಮೆರವಣಿಗೆ ಮುಲ್ಪಡ್ದು ಪಾಪನಾಶಿನಿ ತುದೆ ಶಾಂಭವಿ ತುದೆ ತಡೆಮುಟ ನಡಪರುಂಡು ಭಗವದ್ಭಕ್ತರಿ ಮಾತ ಪುಣ್ಯ ಕಾರ್ಯಕ್ರಮಡು ಜೊತೆ ಆ ಒಂದು ಶಾರದಾ ದೇವಿನ ಸಂಪೂರ್ಣ ಅನುಗ್ರಹನಿಗಳು ಪಾತ್ರರವರು ಪಂಪಿನ ಚಿತ್ತಿನ ಭಿನ್ನ ಮಲ್ತೊಂದಿಲ್ಲ ಆರಿಗೆ ಬದುವಾದ ಆರಿಗೆ ಬದುವಾದ ಕ್ಷೀರಾಬ್ಧಿ ಕನ್ನಿಕೆ ಶ್ರೀ ಮಹಾಲಕುಮಿ ಆರಿಗೆ ವಧುವಾದೆ ಆರಿಗೆ ವಧುವಾದೆ ಅಂಬುಜಾಕ್ಷಿ ಆರಿಗೆ ವಧುವಾದೆ
ಪಿಂಗಾರ ಇರೆಗದಾನೆ ಸಿಂಗಾರ ಪೂ ಪಿಂಗಾರ ಇರೆಗದಾನೆ ಸಿಂಗಾರ ಕರಿಯ ಕಾಜಿ ಕುಂಕುಮದ ಬೊಟ್ಟದಿ ತರ ಕರಿಯ ಕಾಜಿ ಕುಂಕುಮದ ಬೊಟ್ಟದಿ ತರ ಕಾಪುಲೆಮ್ಮ ಕಾಪುಲೆಮ್ಮ ದೇವಿ ಕಾಪುಲೆಯಮ್ಮ ಕೇವಲೇರ ದಯಾದೀನ ಕಾಪುಲೆಯಮ್ಮ ಕಾಪುಲೆಮ್ಮ ದೇವಿ ಕಾಪುಲೆಯಮ್ಮ ಕೇವಲೇರ ದಯಾದೀನ ಕಾಪುಲೆಯಮ್ಮ ಅಂಬೆ ಪನ್ಬೇರು ಜಗದಂಬೆ ಪನ್ಬೇರು ಅಂಬೆ ಪನ್ಬೇರು ಜಗದಂಬೆ ಪನ್ಬೇರು ಕಡಿಲುಡು ಇರೆನು உள்ளால்தி பண்பேரு கடிலுடு இரெನು உள்ளால்தி பண்பேரு காப்புலமா காப்புலம்మ தேவி காப்புலையಮ್ಮ ஏ பன்னீர் தயாதீன காப்புலையಮ್ಮ காப்புலம்మ தேவி காப்புலையಮ್ಮ ஏ பன்னீர் தயாதீன காப்புலையಮ್ಮ குடிட்டு உள்ளாரு நீரு மூளை கொண்டாரு குடிட்டு உள்ளாரு நீரு மூளை கொண்டாரு அவளு மூலு தோயினல் பயிர் உள்ளாரு அவளு மூலு தோயினல் பயிர் உள்ளாரு காப்புலமா காப்புலம்మ தேவி காப்புலையಮ್ಮ ஏ பன்னீர் தயாதீன காப்புலையಮ್ಮ காப்புலம்మ தேவி காப்புலையಮ್ಮ ஏ பன்னீர் தயாதீன காப்புலையಮ್ಮ ಭಕ್ತಿ ಮಲ್ಪುಗ ನಮ ಶಕ್ತಿ ಕೇನುಗ ಭಕ್ತಿ ಮಲ್ಪುಗ ನಮ ಶಕ್ತಿ ಕೇನುಗ ಮಾರಿಯಮ್ಮ ದೇವಿಡ ಮುಕ್ತಿ ನಟ್ಟಗ ಮಾರಿಯಮ್ಮ ದೇವಿಡ ಮುಕ್ತಿ ನಟ್ಟಗ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲೆಯಮ್ಮ ಏ ಪನ್ನೀರ್ ದಯಾದೀನ ಕಾಪುಲೆಯಮ್ಮ ಕಾಪುಲಮ್ಮ ದೇವಿ ಕಾಪುಲೆಯಮ್ಮ ಏ ಪನ್ನೀರ್ ದಯಾದೀನ ಕಾಪುಲೆಯಮ್ಮ ಏ ಪನ್ನೀರ್ ದಯಾದೀನ ಕಾಪುಲೆಯಮ್ಮ ಏ ಪನ್ನೀರ್ ದಯಾದೀನ ಕಾಪುಲೆಯಮ್ಮ ಟೈಮ್ ಹೇಳಿ ಬಿಡುವೇನೇನಯ್ಯ ಎರಡಿತ್ತು ಬಿಡುವೇನೇನಯ್ಯ ಹನುಮ ಬಿಡುವೇನೇನಯ್ಯ ಹನುಮ ಬಿಡುವೇನೇನಯ್ಯ ಬಿಡುವೇನೇನಯ್ಯ ಹನುಮ
जयतु जय विठ्ठल जयतु जय विठ्ठल जयतु जय विठ्ठल ಗೊತ್ತುನಾ ಕೊರಿಯರ್ ಹೊರಡೆ ಇರಡಲ್ಲ ಜಯತು ಜಯ ವಿಠಲ ತಿರುಗುತ್ತಲ್ಲ पावनांग पंढरीनाथ पादसेवा पुण्यवनीता आ आ आ जयतु जय विठला निन्न नामವು ಶಾಂತಿ ರಾಮವು ಸೌಖ್ಯದ ರಾಮ ಶ್ರೀರಾಮ ಜಯತು ಜಯ ವಿಠಲ ನಿನ್ನ ನಾಮವು ಶಾಂತಿ ರಾಮವು ಸೌಖ್ಯದ ರಾಮ ಶ್ರೀರಾಮ ಜಯತು ಜಯ ವಿಠಲ ಪಾವನಾಥ ಪಂಢರೀನಾಥ ಪಾದಸೇವಾ ಪುಣ್ಯವನೀತ ಪಾವನಾಥ ಪಂಢರೀನಾಥ ಪಾದಸೇವಾ ಪುಣ್ಯವನೀತ ಕರುಣಿಸಿ ಬಾರಯ್ಯ ಕರುಜನ ತೋರಯ್ಯ ಕರುಣಿಸಿ ಬಾರಯ್ಯ ಕರುಜನ ತೋರಯ್ಯ ನೀ ಎನ್ನ ಭಾಗ್ಯವಯ್ಯ ಪಾಂಡುರಂಗ ಪಾಂಡುರಂಗಯ್ಯ ಆ ಜಯತು ಜಯ ವಿಠಲ ನಿನ್ನ ನಾಮವು ಶಾಂತಿ ರಾಮವು ಸೌಖ್ಯದ ರಾಮ ಆ ಜಯತು ಜಯ ವಿಠಲ ಕನಸು ಮನಸ್ಸಿನ ಜೀವವು ನೀನೆ ಅಂತರಾತ್ಮನ ಭಾವವು ನೀನೆ ಕನಸು ಮನಸ್ಸಿನ ಜೀವವು ನೀನೆ ಅಂತರಾತ್ಮನ ಭಾವವು ನೀನೆ ಅನ್ಯವು ಇಲ್ಲವಯ್ಯ ಎಲ್ಲವೂ ನೀನಯ್ಯ ಅನ್ಯವು ಇಲ್ಲವಯ್ಯ ಎಲ್ಲವೂ ನೀನಯ್ಯ ಸುಖವೆಲ್ಲ ಮಾಡಿದಯ್ಯ ಪಾಂಡುರಂಗ ಪಾಂಡುರಂಗಯ್ಯ ಆ ಜಯತು ಜಯ ವಿಠಲ ನಿನ್ನ ನಾಮವು ಶಾಂತಿ ರಾಮವು ಸೌಖ್ಯದ ರಾಮ ಆ ಜಯತು ಜಯ ವಿಠಲ
ಹೇಗೆ ಮೆಚ್ಚಿ ಸರಿ ಗೊತ್ತಾಗ ನಮ್ಮದು ಪನ್ಲೆ ಆನದ ಪನ್ಲೆ ಯಾವ ಬೈರವಿ ಬೈರವಿ ಒಂಜಿ ಬಂದು ಹೇಗೆ ಮೆಚ್ಚಿ ಸರಿ ಹೀಗೆ ಮೆಚ್ಚಿಸಲಿ ಅರ್ಚಿಸಲಿ ನಿನ್ನ ದೇವಾ ಹೀಗೆ ಮೆಚ್ಚಿಸಲಿ ಅರ್ಚಿಸಲಿ ನಿನ್ನ ನಾಗಶಯನನೆ ನಾರದ ವಂದಿಸನೆ ದೇವಾ ಹೀಗೆ ಮೆಚ್ಚಿಸಲಿ ಅರ್ಚಿಸಲಿ ನಿನ್ನ ದೇವಾ ಹೀಗೆ ಮೆಚ್ಚಿಸಲಿ ಅರ್ಚಿಸಲಿ ನಿನ್ನ ಮಂಗಳಾಭಿಷೇಕವೇ ಉದಾಕವಾದಂತೆಯೇ
दुगुर बोल्पुतो जालपे बारी भिन्नयो मल्ते शारदम्मा कारवुंगुट दुगुर बोल्पुतो जालपे बारी भिन्नयो मल्ते शारदम्मा कारवुंगुट दुगुर बोल्पुतो जालपे बारी भिन्नयो मल्ते शारदम्मा ತಾರೆ ತಳೆದ ಮಳ್ಯ ತಾಮರೇಡು ಓಲಗನೆ ತಾರಜರಿಯಾದ ವೀಣೆ ಈತ ಕೈದು ಕಾರವುಂಗುಟ ದೂರ ಬಲ್ಪುತೋ ಜಾಲಪೆ ಬಾರಿ ವೀಣಯೋ ಮಲ್ತೆ ಶಾರದಮ್ಮ ಕಾರವುಂಗುಟ ದೂರ ಬಲ್ಪುತೋ ಜಾಲಪೆ ಬಾರಿ ವೀಣಯೋ ಮಲ್ತೆ ಶಾರದಮ್ಮ ஒத்துடித்தின நைலு பிழித்தனி முடுப்பாது அத்திடே நலி புண்டு கண்டுகவு பார்ப்பா ஒத்துடித்தின நைலு பிழித்தனி முடுப்பாது அத்திடே நலி புண்டு கண்டுகவு பார்ப்பா ಚಿತ್ತೋಗೆ ಪೊಲುಗೇನ ಕೊಕ್ಕು ಬೆಳಗುನ ಕಂದ ಪಕ್ಕಂದ ಸಾರ್ವ ವಿದ್ಯದ ಮುದಲು ಕೀಯೇ ಚಿತ್ತೋಗೆ ಪೊಲುಗೇನ ಕೊಕ್ಕು ಬೆಳಗುನ ಕಂದ ಪಕ್ಕಂದ ಸಾರ್ವ ವಿದ್ಯದ ಮುದಲು ಕೀಯೇ ಕಾರವು ಕೊಡ ಗುರ ಕೊಲ್ಪುತೋ ಜಾಲಪೆ ಬಾರಿ ಭಿನ್ನಯೋ ಮಲ್ತೆ ಶಾರದಮ್ಮ ಕಾರವುಂಗುಟ ದೂರ ಕಲ್ಪುತೋ ಜಾಲಪೆ ಬಾರಿ ಭಿನ್ನಯೋ ಮಲ್ತೆ ಶಾರದಮ್ಮ ಬಾರಿ ಭಿನ್ನಯೋ ಮಲ್ತೆ ಶಾರದಮ್ಮ ಬಾರಿ ಭಿನ್ನಯೋ ಮಲ್ತೆ ಶಾರದಮ್ಮ ಶ್ರೀ ತುಳಸಿ ಭೈರವಿ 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 ಶ್ರೀ ತುಳಸಿ ಜಯ ತುಳಸಿ ಶ್ರೀ ತುಳಸಿ ಜಯ ತುಳಸಿ ಕಾಯೇ ನೀ ಅನವರತ ಶ್ರೀ ತುಳಸಿ ಜಯ ತುಳಸಿ ಕಾಯೇ ನೀ ಅನವರತ ಪರಿಪಾಲಿಸಿ
ಪೂಜೆಯು ಆ ಹರಿಗೆ ತ್ಯಾಜ್ಯವು ನಿನ್ನ ಸ್ಪರ್ಶವಿಲ್ಲದ ನೈವೇದ್ಯವು ವ್ಯರ್ಥವು ನಿನ್ನ ಸ್ಪರ್ಶವಿಲ್ಲದ ನೈವೇದ್ಯವು ವ್ಯರ್ಥವು ನೀನಿರುವ ತಾಣವೇ ಶ್ರೀಕೃಷ್ಣನ ವಾಸವು ನೀನಿರುವ ತಾಣವೇ ಶ್ರೀಕೃಷ್ಣನ ವಾಸವು ನಿನ್ನ ಆರಾಧನೆ ಜನ್ಮ ಪಾವನವು ನಿನ್ನ ಆರಾಧನೆ ಜನ್ಮ ಪಾವನವು ಶ್ರೀ ತುಳಸಿ ಜಯ ತುಳಸಿ ಶ್ರೀ ತುಳಸಿ ಜಯ ತುಳಸಿ ಕಾಯೇರಿ ಅನಭಗತ ಶ್ರೀ ತುಳಸಿ ಜಯ ತುಳಸಿ ಕಾಯೇರಿ ಅನಭಗತ ಪರಿಪಾಲಿಸೈ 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 श्रीराम जय राम जय जय राम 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 सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणी नमोस्तुते नारायणी नमोस्तुते नारायणी नमोस्तुते ಶ್ರೀ ಶಾರದಾ ಮಾತೆ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ ಗೋವಿಂದ It is the hell. ಖಂಡಿತ ಬಂದಲು ಶಾರದಾ ಪೂಜಾ ಉತ್ಸವ ಸಮಿತಿಯ 19ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಪುಣ್ಯಕಾರರು ಕಾಣಿಡಿದು ಇಡಮುಟ ವಿವಿಧ ಭಜನಾ ಮಂಡಳಿಯ ಭಜನಾ ಸೇವೆ ನೆರವೇರಿಬತ್ತಂದು ಈ ಒಂಜಿ ಪೊರ್ತುಡು ಒಂಜೆರೆದು ರಡ್ಡರ ಮಠ ಒಂಜಿ ಗಂಟೆದ ನಿರಂತರವಾದ ದಿನ ಬರಿ ಪುರ್ಲದ ಭಜನಾ ಸೇವೆನ ಕೋರಿನ ಚಿತ್ತಿನ ಬಂಟ ಮಹಿಳಾ ಭಜನಾ ಮಂಡಳಿ ಕಾರ್ಕಳವರ ಜೋರಾಯಿನ ಒಂದು ಕೆಚ್ಚಪ್ಪಾಳದ ಆಶೀರ್ವಾದನ ಮಾತ್ರ ಭಕ್ತಾಶ್ರಯರ ಮಾತಲ್ಲ ಕೊರಡು ಬಂದ್ಬಿನ ಚಿತ್ತಿನ ವಿನಂತಿನ ಮಲ್ತಂದುಲ್ಲ ಅಂಚನೆ ಬಂದು ಒಂಜಿ ಪೊರ್ಲ ಕಾರ್ಯಕ್ರಮ ಇತ್ತಂಜಿ ಪೊರ್ಲೋಡು ಆವಡ ಬಂಡ ನಮಕ್ ಮಸ್ತ್ ಜನ ಸಹಕಾರ ಮಲ್ತಿದ್ದಾರೆ ಅಂಚಾದ ಪುನಗ ಸಹಕಾರ ಮಲ್ದಿನ ಜೊತಿನ ಮಹಾದಾನಿಲೆನು ಈ ಒಂಜಿ ಪೊರ್ತುಡು ಗುರುತಿಸಾದ ಅಗಲೆಗೆ ದೇವರನ ಮಹಾಪ್ರಸಾದ ಕೋಪನ ಚಿತ್ತಿನ ಪುರ್ತುಡು ನಮ್ಮ ಮಾತ ಪಾಲ್ಪಡಂದಿಲ್ಲ ಅಂಚನೆ ಬಂದುಳೆ ಪೊರ್ಲ ಗಂಟದ ಕಾರ್ಯಕ್ರಮ ಎಕಡೆ ಬಂದಿಲಕನೆ ಒಂಜಿ ಕಾರ್ಯಕ್ರಮ ಆವಡ ಬಂಡ ಐಕ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕಾರ್ಯದರ್ಶಿಲು ಕೋಶಾಧಿಕಾರಿ 4 ಜನ ಇತ್ತಂದ ಯಾವುಜಿಗೆ ಆಯ್ತು ಬೆತ್ತಡ್ ಬೆನ್ನಿ ಬೆನ್ಪಿನಗಳು ಮಸ್ತ್ ಜನ ಇತ್ತನ್ನ ಮಾತ್ರ ಒಂಜಿ ಕಾರ್ಯಕ್ರಮ ಪೊರ್ಲಾದ ನಡಪರ ಕಾರಣ ಒಪ್ಪುಂಡು ಅಂಚಾದ ಪುನಗ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಅವೇತು ಜನ ಯಶಸ್ಸಿಗೆ ಕಾರಣವಾತಿಯರು ಐಟಿಲ್ಲ ವಿಶೇಷವಾದ ಮಹಿಳಾ ಸಮಿತಿದಲ್ಲಿ ನಮ್ಮ ವಿಶೇಷವಾದ ಕೃತಜ್ಞತೆ ಸಲ್ಲಿಸಬಹುದ ಬಂಡ ಕರಿನ ಕೆಲವು ದಿನದಿಂಚಿ ವಿಶೇಷವಾದ ಇಂಚಿನ ಶಾರದಾ ಪೂಜೆಗೆ ಎಂಕಲ ಸೇವೆನ ಮಲ್ಪಡ ಪನ್ಬನ ಜೊತೆನ ಆಸನದಿ ಒಂದು ವಿವಿಧವಾದ ಸಹಕಾರ ಮಲ್ತೊಂದು ಪ್ರಸಾದ ಆದಿಪ್ಪಾಡು ಒವೇ ರೀತಿಯ ಸಹಕಾರವನ್ನು ಮಲ್ತೊಂದು ಬರಂದಿಪ್ಪನ ಚಿತನ ನಿತ್ಯದ ಸಮಸ್ತ ಮಹಿಳಾ ಸಮಿತಿದಾಗಲೇ ಮಾತ್ರೆಗಳ ಜೋರಾಯಿನ ಮನಿಕ ಚಪ್ಪಾಳದ ಆಶೀರ್ವಾದದ ಬಂಡ ಶಾರದಾ ಪೂಜೆ ಯಶಸ್ಸಿಗೆ ಕಾರಣಕರ್ತರ ಅಗುಲ್ಲ ಅದುಲ್ಲರು ಆಯ್ತು ಒಟ್ಟಿಗೂ ನಮ್ಮ ಯುವ ಸಮೂಹ ಆಯ್ತು ಒಟ್ಟಿಗೂ ಸಹಕಾರವನ್ನು ಮಾಡ್ತಿದ್ದಾರೆ ಈ ಒಂಜಿ ಸಮಿತಿದ ಮಾತ ಸರ್ವ ಸದಸ್ಯರನ್ನ ಸಮ್ಮುಖದ ಹೊರಟು ಇನ್ನಿತ ಪೊರ್ಲ ಶಾರದಾ ಪೂಜಾ ಮಹೋತ್ಸವ ನೆರವೇರಿದು ಕೊಡ್ತಂಡು ಅಂಚನೆ ಎದುರುಗು ತೋಜಂದೆ ಪಿರಾಡು ಬೇಲೆ ಮಲ್ದಿನಗಳು ಮಸ್ತ್ ಜನ ಉಳ್ಳರು ಬಂದಿಲ್ಲ ಅಂಚಿನಾಗ ಮಾತ ಬಂದಿಲೆಗಳ ಈ ಒಂಜಿ ಪೊರ್ತಡು ಉಡಲ್ ನಿನ್ನ ಸೊಮ್ಮೆ ಸಂದಾಯತ ಮಲ್ತೊಂದು ವಿಶೇಷವಾದ ಅಧ್ಯಕ್ಷರಾಯನ ಚಿತ್ತಿನ ಬೆಳ್ಳಿಪಾಡಿ ನೇಮಿರಾಜ್ ರೈ ಉಪಾಧ್ಯಕ್ಷರಾಯನ ಚಿತ್ತಿನ ಮನ್ಮಥ್ ಕುಮಾರ್ ಶೆಟ್ಟಿ ಕಾರ್ಯದರ್ಶಿರಾಯನ ದಿವಾಕರ್ ದೇವಾಡಿಗ ಅಂಚನೆ ಕೋಶಾಧಿಕಾರಿ ಲಾಂಚಿನ ಡಾಕ್ಟರ್ ಸುರೇಶ್ ಶೆಟ್ಟಿ ಮೊಗಲ್ನ ಮುತಾಲಿಕಿಡಿ ಮಾತ ಸರ್ವ ಸದಸ್ಯರನ್ನ
ಒಗ್ಗಟ್ಟಾದು ಮಲ್ಪವನಂಚಿತ್ತಿನ 19ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ವೈಭವದ ಕ್ಷಣ ಬಂದಿದೆ. ಕೋಡಿರ್ದು ಇನ್ನು ಮುಠ ಬಾರಿ ಪುರ್ಲದ ಕಾರ್ಯಕ್ರಮಗಳು ನೆರವೇರಿದ ಬೈದಂಡು ಕೆಮ್ಮಣ್ಣದ ದೇವಸ್ಥಾನದ ಅರ್ಚಕರಂಚಿನ ರಾಧಾಕೃಷ್ಣ ಭಟ್ ಅಂಚನೆ ಅವರ ಶಿಷ್ಯ ಬೃಂದರದು ದೇವರನ ಪೂಜಾ ಮಹೋತ್ಸವ ವೈಭವಗಳು ನಡತಂದು ಬೈರಂದುಂಡು ಕರಿನ 10 ವರ್ಷದಿಂಚಿ ವೈಭವದ ಕಾರ್ಯಕ್ರಮ ಶಾರದಾ ಪೂಜಾ ಮಹೋತ್ಸವ ಈ ಒಂಜಿ ಪುಣ್ಯ ಸಾನ್ನಿಧ್ಯುಡು ನೆರವೇರಿದು ಬೈದಂಡು ಈ ವರ್ಷದ 10ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಾಡಿದ್ದು ನಲ್ಕೆದೆ ಬೆಟ್ಟದ ಈ ಒಂಜಿ ಪುಣ್ಯದ ಮಣ್ಣಡು ಅಪ್ಪ ಶಾರದನ ಮೂರ್ತಿನ ತೂಪುನಂಚಿತ್ತಿನ ಸೌಭಾಗ್ಯ ನಮಕ್ ಕೊರ್ತಿನಗಳು ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ ಮುಗ್ಲಗು ಉಡಲಿದಿನ ಸನ್ಮಾನ ಈ ಒಂಜಿ ಬರ್ತಡ ಸಂಧಾಯತನ ಮಲ್ತಂದುಲ್ಲ ಕಣ್ಣದ ಮಾಯೇ ಮಾಜಂದಿ ಮೈ ಮೇದ ಮಾತಾಯಿ ಸೇವಿದ ಸೇ ಜೋಡು ಮೆರೆಯುನ ಮೂಜಿ ಕಣ್ಣದ ಮಾಯೇ ಶ್ರೀರಾಜರಾಜೇಶ್ವರಿ ಪುರಾಲದ ಉಳ್ಳಾಲ್ತಿ ಮಾಗೇಶ್ವರಿ ಫಲ್ಗುಣಿ ಸುದೆ ಬರಿಟ್ ಸುರಥರಾಜೆ ಭಕ್ತಿ ಭಾವೋಡು ಮುರ್ಕುದು ಫಲ್ಗುಣಿ ಸುದೆ ಬರಿಟ್ ಸುರಥರಾಜೆ ಭಕ್ತಿ ಭಾವೋಡು ಮುರ್ಕುದು ಮಣ್ಣದ ಬಂಧುಳೆ ಶಾರದಾ ಪೂಜದ ಪುಣ್ಯದ ಪುರ್ತುಡು ನಮ್ಮ ಮಾತು ಪಾಲ್ಪಡೆಂದುಲ್ಲ ಏರ್ಪುರ ದೇವರಿನ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪರ ಬಾಕಿಲರ ದೈದಿದು ಅನ್ನ ಪ್ರಸಾದ ನೆರವೇರನ್ನುಂಡು ದೈದಿದು ಎಲ್ಲ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪರ ಬಾಕಿ ತಿನ್ನಲು ದೈದಿದು ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಲೆ ಪನ್ಪನ ಚಿತ್ತಿನ ವಿನಂತಿ ನೀವಂಜಿ ಪುರ್ತುಡು ಮಲ್ತದುಲ್ಲ ಬಂಧುಳೆ ಶಾರದಾ ಉತ್ಸವ ಸಮಿತಿ ನಿತ್ಯ ಮಗಲ 15ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಪುಣ್ಯ ಕಾರ್ಯಕ್ರಮ ಬಂದಳೆ ಕೋಡದ ದಿನಟ್ಟು ಬಯ್ಯದ ಪುರ್ತುಡು ಎಂಜಿ ವೇದಿಕೆ ಮೆಚ್ಚಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೆರವೇರಿಸಿಕೊಡ್ತಿನ ಚಿತ್ರ ಮಾತ್ರ ಪ್ರತಿಭೆಗಳಿಗೂ ನಮ್ಮನ ಊರ್ಧ ಪ್ರತಿಭೆಗಳಿಗೂ ದೇವರನ ಅನುಗ್ರಹ ಆಶೀರ್ವಾದ ಸದಾ ಇಪ್ಪಡು ಇಂಚಿನ ನಿರಂತರವಾದ ಮಲಮಲ್ಲ ವೇದಿಕೆ ನಿಗಲ್ನ ಪ್ರತಿಭೆನ ತೋಜಾನಂತಿನ ಶಕ್ತಿನ ಆ ಅಪ್ಪ ಶಾರದೆ ಕರುಣೆ ಸಾವಿರ ಬಣ್ಣ ಚಿತ್ತಿನ ಭಿನ್ನಾಪನ ಮಲ್ತಂದು ಇವಂಚಿ ವೇದಿಕೆದ ಮಿತ್ತಿಗೆ ನನ್ನ ದಮ್ಮುಗು ಇವಂಜಿ ಪುಣ್ಯ ಕಾರ್ಯಗೂ ಸಹಕಾರ ಮಲ್ದಿನ ಚಿತ್ತಿನ ಧಾನಿಲೆಗೆ ಪ್ರಸಾದ ಕೊರಪನ ಚಿತ್ತಿನ ಪೊರ್ತು ನಿಗಲೆದುರುಗು
ಆಯ್ನಾಥ ಸುರೂಕಾದು ಪ್ರಸಾದಕ್ಕೆ ತರುಣ ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಬಂದುಲೆ ಪುದರ ಬುರ್ಚಿ ಪುದರ ಉಲ್ಲೇಖ ಮಲ್ಪರೆ ಬಲ್ಲಿ ಪಂದು ಬೆಂತಿನ ಚಿತ್ತಿನ ವೇತು ತೋಜಂದಿನ ಕೈಕುಲು ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಬೆಂತಿನ ಕುಲ್ಲರೆ ದೈದೀದು ದೇವೇರನ ಮಂಟಪದ ಎದುರುಡು ಬತ್ತದೆ ಆಯ್ನಾಥ ಬೇಗ ಪ್ರಸಾದಕ್ಕೆ ತರುಣ ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಐದು ಬೊಕ್ಕ ದಾನಿಲ್ ನಕಲಿಗೆ ಪ್ರಸಾದ ವಿತರಣೆ ಆಪುಂಡು ಬಂದುಲೆ ವಿಶೇಷವಾದ 2 ದಿನದ ಕಾರ್ಯಕ್ರಮ ಈ ಪುರ್ಲುಡೆ ನಡತು ಬರೋಡೊಂದಾಂಡ ಆನಿದ ದಿನ ಒಂಜಿ ಎಲ್ಯ ಸಸಿಯಾದ ಬುಲೆಂದು ಬತ್ತಿನ ಚಿತ್ತಿನ ಈ ಸಮಿತಿ ಇನಿಕಾನಗ 11ನೇ ವರ್ಷದ ಬಾರಿಮಲ್ಲ ಮರ ಅದು ಸಕಲ ಜೀವರಾಶಿಲೆಗೆ ನೆರಳು ಕೊರ್ಪಿನ ತಂದೆ ಭಕ್ತಿ ಭಾವದ ಸಂಕಲ್ಪದ ಬರ್ಪಿನ ಚಿತ್ತಿನ ಭಕ್ತಾಭಿಮಾನಿಲೆಗೆ ಒಂಜಿ ಸಾನ್ನಿಧ್ಯದ ಆರಾಧ್ಯ ಕೇಂದ್ರ ಅದು ಬುಲೆಂದು ಬರ್ಪಿನ ಚಿತ್ತಿನ ಒಂಜಿ ಬಾರಿಮಲ್ಲ ಕಾರ್ಯಕ್ರಮ ನಮ್ಮ ಊರುಡು ನಡತೊಂದುಂಡು ಬಂದುಲೆ ಈ ಕಾರ್ಯಕ್ರಮ ನಡಪೊಡೊಂದಾಂಡ ಸುರುಗುಡ್ದಿಂಚಿ ಇನಿಮುಟ್ಟ ಶಾರದಾ ದೇವಿಗೆ ಬೇತೆ ಬೇತೆ ವಸ್ತುಲಿನ ರೂಪುಡು ಪರಕೆ ಸಂದಾಯ ಚಿತ್ತಿನ ದಾನಿಲ್ ನಕಲ್ನ ಒಂಜಿ ಎಲ್ಯ ನೆನಪು ನಿಕಲ್ನ ದುಂಬುದಿ ಒಂದುಲೆ ಬಂದುಲೆ ನಮ್ಮ ಶಾರದಾ ದೇವಿನ ಬಾರಿ ಪುರ್ಲುಡೆ ಐತಾತಿನ ಚಿತ್ತಿನ ಮೃಣ್ಮಯ ಮೂರ್ತಿನ ನಮ್ಮ ಕಣ್ಣ ಎದುರುಡುತ್ತು ಒಂದುಲ್ಲ ಕೋಡದ ದಿನ ಶಾರದಾ ದೇವಿನ ಪರೆತ ಮಿತ್ತಿತ್ತಿನ ಚಿತ್ತಿನ ಬಾರಿ ಪುರ್ಲುದ ಕಿರೀಟ ರಜತ ಕಿರೀಟ ಆ ಕಿರೀಟನ ಸುರೂತ ವರ್ಷದ ಈ ಕಾರ್ಯಕ್ರಮ ನಡಪುನಗ ಎನ್ನ ಮನೆತನದ ಪುದರಡೆ ಎನ್ನ ಸಂಕಲ್ಪದ ಪ್ರಕಾರವಾದಿಯನ ಭಕ್ತಿಡು ಪರಕೆದ ರೂಪಡು ಅರ್ಪಣೆ ಮಲ್ಪ ಪಂಪಿನ ಚಿತ್ತಿನ ಒಂಜಿ ಮಲ್ಲ ಪರಕೆದಿ ಒಂದು ಅಪ್ಪೆಡ ದಾದನ ನಟ್ಟೊಂದಿನ ಪ್ರಕಾರವಾದ ಆ ವರ್ಷನೇ ದೇವಿರೆಗೆ ಬಾರಿ ಪುರ್ಲುದ ಒಂಜಿ ಕಿರೀಟ ಒಪ್ಪಿಸಾದಿನಾರು ದಿವಂಗತ ಕುಮಾರ ಮೈಲಿ ಅಂಚಿನ ಮೇರ್ನ ಇಲ್ಲದಕಲು ನಾಗೇಶ್ರೀ ಕೆಮ್ಮಣ್ಣು ಮೊಕಲ್ನ ಒಂಜಿ ಸೇವಾ ರೂಪಡು ಆ ಬೊಳ್ಳಿದ ಕಿರೀಟನ ಸಂದಾಯಿತ ಮಲ್ತಿನ ಕುಲ್ಲುಲೇರು ಅಂಚನೆ ಶಾರದಾ ದೇವಿನೇ ಪ್ರತಿಷ್ಠಾಪನೆ ಮಲ್ಪನ ಚಿತ್ತಿನ ಒಂಜಿ ಪೀಠ ಅವ್ವ ತಂದೆ ಶಾರದಾ ದೇವಿನೇ ಕನ್ನನಗ ಅಂಚನೆ ವಿಸರ್ಜನಾ ಮೆರವಣಿಗೆಗೆ ಕೊನೊಂದು ಪೋನಗ ಸ್ವಯಂ ಸೇವಕರನಗಲು ಪುಗ್ಗೆಳ್ಳಿ ಬಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಕೊರಂಪಿನ ಚಿತ್ತಿನ ಒಂಜಿ ವ್ಯವಸ್ಥೆದ ಆ ಪೀಠನ ಪುರ್ತುಗು ಸರಿಯಾದ ವ್ಯವಸ್ಥೆ ಮಲ್ತಿ ಕೊಡ್ತಿನಾರು ಆನಿದ ದಿನಟು ಶ್ರೀತ ಮನ್ಮಥ್ ಕುಮಾರ್ ಶೆಟ್ಟಿ ಬೆರಂದೊಟ್ಟು ಗುತ್ತು ಹತ್ತೂರು ನಿಟ್ಟೆ ಐದು ಬೊಕ್ಕ ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ ಮಕ್ಕಳನ್ನ ಒಂಜಿ ಸೇವಾ ರೂಪುಡು ಬಾರಿ ಪುರ್ಲುದ ಪೀಠ ತಯಾರಾದ ಈ ನಿಕ್ಕಾನಗ 11ನೇ ವರ್ಷದ ಕಾರ್ಯಕ್ರಮ ಆ ಪೀಠುಡೆ ಬಾರಿ ಪುರ್ಲುಡೆ ನಡತೊಂದು ಬರೊಂದುಂಡು ಅವತ್ತಂದೆ ಶಾರದಾ ದೇವಿಗೆ ಬಲತ ಕೈಟುಪ್ಪುನಂಚಿತ್ತಿನ ವಂಗಿ ಬೊಳ್ಳಿದ ವಂಗಿನೇ ಪರಕೆದ ರೂಪುಡು ಸಂದಾಯಿತ ಮಲ್ದಿನ ಕುಲು ಶ್ರೀಯುತ ಶರತ್ ಸಂದೇಶ್ ಶೆಟ್ಟಿ ಮದನಾಡು ಮಕ್ಕಳನ್ನ ಒಂಜಿ ಸೇವಾ ರೂಪುಡು ಶಾರದಾ ದೇವಿಗೆ ಉತ್ಸವದ ಪುರ್ತುಡು ಸಂದಾಯಿತ ಮಲ್ತಿನ ಗುಲ್ಲುಲ್ಲೇರಿ ಅಂಚನೆ ಶಾರದಾ ದೇವಿನ ಧಾರ್ಮಿಕ ವಿಧಿವಿಧಾನ ನಡಪುನಗ ವೈದಿಕ ವೃಂದದಕಲು ಬಳಕೆ ಮಲ್ಪುನಂಚಿತ್ತಿನ ಪೂಜಾ ಪರಿಕರ ಅಂಚನೆ ಶಾರದಾ ದೇವಿನ ಮಹಾಮಂಗಳಾರತಿದ ಪುರ್ತುಡು ಅರ್ಲು ನಂಚಿತಿನ ತುಡರ ದೀಪುನಂಚಿತ್ತಿನ ಆ ದೀಪ ಕಂಬ ಅಂಚನೆ ಆ ಸಾಲು ಕಂಬ ಅಂಚನೆ ಕಲಶದ ಮಾತ ಪರಿಕರಲ್ಲಿನೆ ಒಂಜಿ ಸೇವಾ ರೂಪಡು ಕೊರ್ನಿದ್ದಾರೆ ಶ್ರೀಯುತ ಲಕ್ಷ್ಮಣ ಕುಡುವ ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಧೂಪದ ಕಟ್ಟೆನೆತ್ತ ಅರ್ಚಕೆರೆ ಮೇರೆ ಸೇವಾರೂಪಡು ಸಂದಾಯಿತ ಮಲ್ದಿನ ರುಲ್ಲಿರಿ ಆರು ಕೊರ್ನೆಂಚಿತ್ತಿನ ಸೇವಾರೂಪದ ಪರಿಕರಡು ಇನಿತ ದಿನ ಅನಗ ಧಾರ್ಮಿಕ ವಿಧಿವಿಧಾನಲು ಬಾರಿ ಪುರ್ಲುಡೆ ನಡಪರೆ ಅವು ಉಪಯೋಗ ಒಂದುಂಡು ಈ ಸಂದರ್ಭಡು ಆರ್ನ ಆ ಸೇವಾರೂಪಲ್ಲ ನೆನಪು ಮಲ್ಪುನಂಚಿತ್ತಿನ ಒಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲ ಬಂದುಲೆ ಶಾರದಾ ದೇವಿಗೆ ಒಂಜಾತು ಜನ ಮಹಿಳಾ ಭಕ್ತ ವೃಂದದ ಕುಲು ಜೊತೆ ಆ ಒಂದು ಒತ್ತಟ್ಟ ಒಂದು ಶಾರದಾ ದೇವಿಗೆ ಒಂಜಿ ಬಂಗಾರದ ಕರಿಯಮಣಿ ಅರ್ಪಣೆ ಮಲ್ಪಡು ಪಂಪಿನಂಚಿತ್ತಿನ ಒಂಜಿ ಮಲ್ಲ ಪರಕೆದಿ ಒಂದು ಸುಮಾರು ಒಂಜಿ ಅಲ್ಪ ಎಲ್ಪ ಜನ ಮಹಿಳಾ ಭಕ್ತ ಬಂದಿರಿ ಒತ್ತಟ್ಟ ಒಂದು ಬಂಗಾರದ ಕರಿಯಮಣಿ ಒಂಜಿ ಪುರ್ತುಡು ಸೇವಾರೂಪಡು ಅರ್ಪಣೆ ಮಲ್ದಿನ ಗ್ಲುಲ್ಲಿರಿ ಅಕಲ್ನ ಆ ಸೇವಾರೂಪದ ಕಾಣಿಕೆಲ್ಲ ಈ ಸಂದರ್ಭಡು ನೆನಪು ಮಲ್ತದ ಒಂಜಿ ವಿಶೇಷವಾಗಿ ನಂಚಿತ್ತಿನ ಕೃತಜ್ಞತೆನೆ ಅರ್ಪಿಸ ಬಂದುಲ್ಲ ಅಂಚನೆ
ಶಾರದಾ ದೇವಿಗೆ ಅಲಂಕಾರದ ಒಂಜಿ ಆಭರಣ ಆಯ್ನಂಚಿತ್ತಿನ ಮುಂಗುದ ಬೊಟ್ಟು ಮಿಶ್ರಿ ಹಾರ ಅಂಚನೆ ಕಂಟಿ ಹಾರ ಕಾರದ ಕಾಲುಂಗಿಲ ಈ ಮಾತ ಪರಿಕರಲಿನ ಬುಳ್ಳಿದ ಪರಿಕರಲಿನ ಸೇವಾರು ಪಡುಕೊರ್ತಿನಂಚಿತ್ತಿನ ದಾನಿಲು ಶ್ರೀಮತಿ ವಿಶಾಲಿ ನೇಮಿರಾಜ್ ರೈ ನಿಟ್ಟೆ ಗುತ್ತು ಮೇರ್ನ ಒಂಜಿ ಸೇವಾರೂಪದ ಕಾಣಿಕೆ ಅದು ಸಮರ್ಪಣ ಸಂದಾಯಿತ ಮಲ್ದಿನ ರುಲ್ಲೆರು ಅಂಚನೆ ಗಾನ ಸ್ವರೂಪಿ ಗಾನಾದಿ ದೇವಿ ಶಾರದಾ ಮಾತೆ ಅಂದಲ್ಲಿ ಪುನಗ ಆ ಶಾರದಾ ದೇವಿನ ಕೈಟು ಒಂಜಿ ವೀಣೆ ಎತ್ತಂಡ ಬಾರಿ ಪುರ್ಲು ತೋಜುಂಡು ಪನ್ಪಿನಂಚಿತ್ತಿನ ಒಂಜಿ ಮನಸ್ಸುದ ಇಚ್ಛೆಡೆ ಶಾರದಾ ದೇವಿಗೆ ವೀಣೆನ ಕುರ್ದು ಸೇವಾರೂಪಡು ಕೊಡ್ತಿನಾರು ಶ್ರೀಯುತ ದಿನಕರ ಶೆಟ್ಟಿ ಕೂರಾಡಿ ನಿಟ್ಟೆ ಮೇರ್ನ ಒಂಜಿ ಸೇವಾರೂಪಡು ಸಂದಾಯಿತ ಮಲ್ದನ ಗುಲ್ಲೆರೆ ಬಂದುಲೆ ಶಾರದಾ ದೇವಿಗೆ ಸೊಂಟದ ಪಟ್ಟಿ ಬುಳ್ಳಿದ ಸೊಂಟದ ಪಟ್ಟಿ ಸುಮಾರು ಒಂಜಿ 50 ಜನ ಮಹಿಳಾ ಭಕ್ತಾಭಿಮಾನಿಲು ಜೊತೆ ಅವೊಂದು ಒತ್ತಟ್ಟ ಒಂದು ಶಾರದಾ ದೇವಿಗೆ ಅರ್ಪಣೆ ಮಲ್ದಿನಗಲು ಮಹಿಳಾ ಭಕ್ತವೃಂದ ಮಕ್ಕಳಿಗ್ಲ ಒಂಜಿ ನೆನಪು ಅಂತದ ಒಂಜಿ ವಿಶೇಷವಾದ ಚಿತ್ತಿನ ಕೃತಜ್ಞತೆಲೇನೆ ಸಂದಾಯಿತ ಮಲ್ತೊಂದುಲ್ಲ ಬಂದುಲೆ ಆರಂಭ ಆಯ್ನ ಹಿಡ್ದು ಇನಿಕಾನಗ 11ನೇ ವರ್ಷದ ಕಾರ್ಯಕ್ರಮ ನಗಲ ಒಂಜಾತ್ ಸ್ಥಿರಾಸ್ತಿದ ರೂಪಡು ಶಾಶ್ವತವಾದಿ ಶಾರದಾ ಉತ್ಸವ ಸಮಿತಿಗೆ ಒಂಜಿ ಸ್ಥಿರಾಸ್ತಿ ಅದು ಉಪ್ಪಡು ಪಂಪಿರಂಚಿತಿನ ಒಂಜಿ ಮನಸ್ಸದ ಇಚ್ಛದಿ ಒಂದು ಮನಸ್ಸದ ಸಂಕಲ್ಪದಿ ಒಂದು ಬಾರ್ಯಾತ್ ದಾನಿಲ್ ನಕಲು ಬೇತೆ ಬೇತೆ ವಸ್ತು ರೂಪಡು ಸೇವಾ ರೂಪಡು ಕೊರ್ತಿನ ಕಲುಲ್ಲೇರಿ ಈ ಪುರ್ತುಡು ಒಂಜಿ ನೆನಪು ಮಲ್ತೊಂದು ಅಕಲಿಗೆ ವಿಶೇಷವಾಯಿನಂಚಿತ್ತಿನ ಕೃತಜ್ಞತೆಲೇನೆ ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ ನೆತ್ತ ಒತ್ತಿಡ್ದು ಸಂದ ಒಂದುಲ್ಲ ಬಂದುಲೆ ಮನಸ್ಸದ ಸಂಕಲ್ಪ ಇಚ್ಛೆ ಹಿಡ್ದು ಶಾರದಾ ದೇವಿನ ಸಂಪೂರ್ಣ ಅನುಗ್ರಹ ನಿಕಲಮಿತ್ತು ಏಪಲ ಉಪ್ಪಡು ಪಂಪಿನಂಚಿತ್ತಿನ ಒಂದು ಎಡ್ಡೆಪದ ಪಾತೆರನ ಈ ಸಂದರ್ಭಡು ವ್ಯಕ್ತಪಡಿಸ ಒಂದುಲ್ಲ ಬಂದುಲೆ ಹಲ್ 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 ಬಾರಿ ಪುರ್ಲುದ ಕಾರ್ಯಕ್ರಮ ಧಾರ್ಮಿಕ ವಿಧಿವಿಧಾನದೊಟ್ಟುಗು ನಡಪುನ ಚಿತ್ತಿನ ಭಕ್ತಿದ ಉಚ್ಚಯಾದ ಪಡಿಮೂಡಿನ ಈ ಕಾರ್ಯಕ್ರಮಡು ಬಂದುಲೆ ಸ್ವಯಂ ಸೇವಕರಾದ ಪದಾಧಿಕಾರಿಲಾದ ಈ ಕಾರ್ಯಕ್ರಮದ ಎಡ್ಡೆಪುದ ನಡಪುಗೋಸ್ಕರ ಬೆಂತಿನ ಚಿತ್ತಿನ ಮಾತ ಪದಾಧಿಕಾರಿನಕಲು ಸ್ವಯಂ ಸೇವಕರನಕಲು ದೈದಿದೆ ದೇವೇರ್ನ ಮಂಟಪದ ಎದುರುಡು ಬತ್ತದೆ ವೈದಿಕ ವೃಂದದ ಕಳ್ಳ ಸುರೂಕಾದ ಪ್ರಸಾದ ಸ್ವೀಕಾರ ಮಲ್ಪಡು ಪನ್ಪಿನಂಚಿತ್ತಿನ ಭಿನ್ನ ಮಲ್ತೊಂದಲ್ಲೇ ದೈದಿದೆ ಸಮಿತಿದ ಮಾತ ಸದಸ್ಯರು ಪದಾಧಿಕಾರಿನಕಲು ಅಂಚನೆ ಕಾರ್ಯಕ್ರಮದ ಒಂಜಿ ವ್ಯವಸ್ಥೆಡೆ ಸ್ವಯಂ ಸೇವಕರಾದ ಬೆಂತಿನಂಚಿತ್ತಿನ ಮಾತ ಸ್ವಯಂ ಸೇವಕರೇ ಈ ಪೊರ್ತು ಆನಗ ದೇವೇರ್ನ ಮಂಟಪದ ಎದುರುಡು ಬತ್ತದೆ ಪ್ರಸಾದ ಗೆತನೋಡು ಪನ್ಪಿನಂಚಿತ್ತಿನ ಭಿನ್ನ ಮಲ್ತೊಂದಲ್ಲೇ ಬಂದಲೆ ನನ್ನ ಕೆಲವೇ ಕ್ಷಣಟ್ಟು ಶಾರದಾ ದೇವಿನ ಉಚ್ಚಯಾದ ಪಡಿಮೂಡಿನ ದಿನತ್ತ ಪುರ್ಲ ಐಸಿರಗೆ ಪಣವದ ರೂಪಡು ವಸ್ತು ರೂಪಡು ಸೇವಾ ಕಾಣಿಕೆಯಲ್ಲೇನೆ ಕೊರಿನೆಂಚಿತ್ತಿನ ಭಗವತ್ ಭಕ್ತರಿಗೆ ಗೌರವಪೂರ್ವಕವಾದ ಪ್ರಸಾದ ವಿತರಣೆದ ಕಾರ್ಯಕ್ರಮ ನಡಪರಗೊಂಡು ಐದು ಬೊಕ್ಕ ಶಾರದಾ ದೇವಿಗೆ ವಸ್ತು ರೂಪಡು ಬೈದಿನಂಚಿತ್ತಿನ ವಸ್ತುಲೇನೆ ಪರಕೆದ ರೂಪಡು ಬೈದಿನಂಚಿತ್ತಿನ ವಸ್ತುಲೇನೆ ಏಲಂ ಮೂಲಕ ಇರೆಗ್ಲ ಗೆತೊಂಡ್ರೆ ಐತನ ಆ ಪುರ್ತುಗು ಅವಕಾಶ ಮಲ್ತು ಕೊರ್ಪ ಆ ಪುರ್ತುದ ಕಾರ್ಯಕ್ರಮ ಆ ಪುರ್ತುಗು ನಡಪುಂಡು ಐದು ಬೊಕ್ಕ
ಶಾರದಾ ದೇವಿಗೆ ಮಹಾಪೂಜೆ ವಿಸರ್ಜನಾ ಪೂಜೆ ಅದು ಬಾರಿ ಗೌಜಿಡು ಶಾರದಾ ದೇವಿನ ಮೃಣ್ಮಯ ಮೂರ್ತಿದ ವಿಸರ್ಜನಾ ಮೆರವಣಿಗೆ ಮುಲ್ಪರ್ದು ಪಿದರ್ದು ನಿಖಲು ಮಾತಿರ್ಲ ಜೊತೆ ಆ ಒಂದು ಶಾರದಾ ದೇವಿನ ಸಂಪೂರ್ಣ ಅನುಗ್ರಹ ನಿಖಲು ಪಾತ್ರರಾವಡು ಪಂದು ಭಿನ್ನಯ ಮಲ್ತಂದುಲ್ಲ ಬಂದುಲೆ ತಿರಿಪಾಯಿ ಲೆಕ್ಕ ಕರಿನ 10ನೇ ವರ್ಷದ ಬಾರಿ ವಿಜೃಂಭಣೆ ನಡತಿನ ಚಿತ್ತಿನ ಶಾರದಾ ಉತ್ಸವದ ಕಾರ್ಯಕ್ರಮದ ಸುಸಂದರ್ಭಡು ಶಾರದಾ ದೇವಿಗೆ ಬಂಗಾರದ ಒಂಜಿ ಕರಿಯಮಣಿ ದೇವರಿಗೆ ಸಂದಾಯಿತ ಮಲ್ಪಡು ಪಂಪಿನ ಚಿತ್ತಿನ ಒಂಜಿ ಭಕ್ತಿ ಸಂಕಲ್ಪದಿ ಒಂದು ಶಾರದಾ ದೇವಿಗೆ ಬಂಗಾರದ ಕರಿಯಮಣಿ ಸಂದಾಯಿತ ಮಲ್ಪನಾಗ ಒಂಜಿ 4 ಜನ ದಾನಿಲ್ ನಕಲು ಒತ್ತಟ್ಟ ಒಂದು ಬಾರಿ ಪುರ್ಲುದ ಬಂಗಾರದ ಕರಿಮಣಿ ಕರಿನ ವರ್ಷದ ಶಮಾನೋತ್ಸವದ ಕಾರ್ಯಕ್ರಮದ ಸುಸಂದರ್ಭಡು ಸಂದಾಯಿತ ಮಲ್ತಿ ನಕಲುಲ್ಲೇರು ಈ ಪುರ್ತು ಅನಗ ಅಕಲೇನ ಒಂಜಿ ನೆನಪು ಮಲ್ತೊಂದುಲ್ಲ ವಿಶಾಲಿ ನೇಮಿರಾಜ್ ರೈ ಮೇರೆ 4 ಗ್ರಾಮ ಬಂಗಾರದ ಒಂಜಿ ಸೇವಾ ರೂಪದ ಕಾಣಿಕೆನೆ ಸಂದಾಯಿತ ಮಲ್ದಿನಾರುಲ್ಲೇರು ಅಂಚನೆ ಪ್ರಮೀಳಾ ಅಶೋಕ್ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮೇರ್ನ ಒಂಜಿ ಸೇವಾ ರೂಪುಡು 4 ಗ್ರಾಮದ ಒಂಜಿ ಬಂಗಾರದ ಸೇವಾ ರೂಪದ ಕಾಣಿಕೆನೆ ಸಂದಾಯಿತ ಮಲ್ದಿನಾರುಲ್ಲೇರು ಅಂಚನೆ ನಳಿನಿ ಭವಾನಿ ಶಂಕರ್ ಶೆಟ್ಟಿ ನಿಟ್ಟೆ ಮೇರ್ನ ನಳಿನಿ ಭವಾನಿ ಶಂಕರ್ ಶೆಟ್ಟಿ ಮೇರ್ನ ಒಂಜಿ ಪಣವದ ರೂಪದ ಸಹಕಾರ ಒಂಜಿ 10,000 ರೂಪಾಯಿದ ಪಣವದ ರೂಪಡು ಬಂಗಾರದ ಕರಿಯಮಣಿಗೆ ಸಂದಾಯಿತ ಮಲ್ದಿನಾರುಲ್ಲೇರು ಅಂಚನೆ ಜ್ಯೋತಿ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮೇರೆ 10,500 ರೂಪಾಯಿ ಪಣವದ ರೂಪಡು ಆ ಬಂಗಾರದ ಕರಿಯಮಣಿತ ಆ ಸೇವಾ ರೂಪದ ಕಾಣಿಕೆಗೆ ಒತ್ತಟ್ಟ ಒಂದು 4 ಜನ ದಾನಿಲ್ ನಕಲು ಒತ್ತಟ್ಟ ಒಂದು ಕರಿನ ವರ್ಷದ ಶಮಾನೋತ್ಸವದ ಕಾರ್ಯಕ್ರಮದ ಭಕ್ತಿದ ಉಚ್ಚಯದ ಕಾರ್ಯಕ್ರಮದಾನಿ ದೇವರಿಗೆ ಸಂದಾಯಿತ ಮಲ್ತಿ ನಕಲುಲ್ಲೇರಿ ಈ ಪುರ್ತು ಅನಗ ಅಕಲಿನ ಒಂಜಿ ವಿಶೇಷವಾದ ನೆನಪು ಮಲ್ತದು ಶಾರದಾ ಉತ್ಸವ ಸಮಿತಿ ಅಂಚನೆ ಭಕ್ತ ವೃಂದದ ಪರವಾದ ಅಕಲಿಗೆ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಸೊಲ್ಮೆಲೆನ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ನನ್ನ ಕೆಲಬೇಕ್ಷಣೊಟ್ಟು ದಾನಿಲ್ ನಕಲಿಗೆ ಬಾರಿ ಗೌರವಪೂರ್ವಕವಾದ ಪ್ರಸಾದ ವಿತರಣಾ ಕಾರ್ಯಕ್ರಮ ನಡಪರಗೊಂಡು ಪ್ರಸಾದ ಸಮಿತಿದ ಸ್ವಯಂ ಸೇವಕರೇ ಪದಾಧಿಕಾರಿ ನಕಲು ದೈದಿದ ಅಲ್ಪ ಸರ್ವ ಸಿದ್ಧತೆಯನ್ನು ಮಲ್ತೊಂದು ದಾನಿಲ್ ನಕಲಿಗೆ ಬಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಗೌರವಪೂರ್ವಕವಾದ ಪ್ರಸಾದ ವಿತರಣೆಗೆ ಅನುವು ಮಲ್ತುಕೊರ್ರೆ ನಿಕುಲು ಅಲ್ಪ ಜೊತೆ ಆವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲ ಪ್ರಸಾದ ಸಮಿತಿದ ಸದಸ್ಯರೇ ದಯವಿದು ಆಯ್ನಾತು ಬೇಗ ವ್ಯವಸ್ಥಿತವಾದ ಪ್ರಸಾದ ವಿತರಣೆಗೆ ಸರ್ವ ಸಿದ್ಧತೆಯನ್ನು ಮಲ್ಪರ ತಯಾರಾವಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಬಂದುಲ ಅಂಜನೆ ಶಾರದಾ ದೇವಿಗೆ ಬಂಗಾರದ ಮುಂಕುದ ಬೊಟ್ಟು ಸಂದಾಯಿತ ಮಲ್ದಿನಾರು ವಸ್ತು ರೂಪದ ಸೇವಾ ರೂಪದ ಕಾಣಿಕೆ ಕೊಡ್ತಿನಾರು ಶ್ರೀಮತಿ ಜ್ಯೋತಿ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮೇರ್ನ ಒಂಜಿ ಸೇವಾ ರೂಪದ ಕಾಣಿಕೆಯಾದ ಶಾರದಾ ದೇವಿಗೆ ಸ್ಥಿರಾಸ್ತಿದ ರೂಪಡು ಸಂದಾಯಿತ ಮಲ್ದಿನಾರುಲ್ಲೇರಿ ಈ ಪುರ್ತುಡು ನೆನಪು ಮಲ್ತದು ಅರೆಗ್ಲ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಸೊಲ್ಮೆಲೆನೆ ಸಂದಾಯಿತ ಮಲ್ತೊಂದುಲ್ಲ
ಬಂದುಲೆ ಭಕ್ತಿದ ಉಚ್ಚಯಾದ ಪಡಿಮೂಡಿನ ಇನಿತ ದಿನ ಸಮಸ್ತ ಭಕ್ತ ಬಾಂಧವರಿಗೆ ಮಧ್ಯಾಹ್ನದ ಪುರ್ತುಡು ಅನ್ನ ಪ್ರಸಾದದ ಒಂಜಿ ಮಾಮಲ್ಲ ಸೇವಾರೂಪಡು ಸಂದಾಯಿತ ಮಲ್ದಿನಾರು ಶ್ರೀಮತಿ ವಿಶಾಲಿ ನೇಮಿರಾಜ್ ರೈ ನಿಟ್ಟೆ ಗೊತ್ತು ಮೊಕಲ್ನ ಒಂಜಿ ಸಂಪೂರ್ಣ ಸೇವಾರೂಪಡು ಮಾಮಲ್ಲ ಅನ್ನ ಸಂತರ್ಪಣೆದ ಸೇವಾರೂಪಡು ಸಂದಾಯಿತ ಮಲ್ದಿನಾರು ಈ ಪುರ್ತುಡು ದೇವೇರ್ನ ಮಂಟಪದ ಎದುರುಡು ಬತ್ತದೆ ಸೇವಾರೂಪದ ಆ ಪ್ರಸಾದನು ಗೆತನೋಡು ಪನ್ಪಿರಂಚಿತ್ತಿನ ಭಿನ್ನಯ ಮಲ್ತೊಂದಿಲ್ಲ ಗೌರವಪೂರ್ವಕವಾದ ಸ್ವೀಕಾರ ಮಲ್ಪಡು ಅಂಚನೆ ಶಾರದಾ ದೇವಿಗೆ ಬೊಳ್ಳಿದ ಪುಸ್ತಕದ ಒಂಜಿ ಸ್ಥಿರಾಸಿದ ರೂಪಡು ಸಂದಾಯಿತ ಮಲ್ದಿನಾರೆ ಶ್ರೀಮತಿ ವಿಶಾಲಿ ನೇಮಿರಾಜ್ ರೈ ಈ ಪುರ್ತುಡು ಆ ಒಂಜಿ ವಿಚಾರನ್ಲ ನೆನಪು ಮಲ್ತದೆ ಮಹಾ ಅನ್ನ ಸಂತರ್ಪಣೆದ ಪ್ರಸಾದನ್ಲ ಗೆತನೋಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಿಲ್ಲ ಅಂಚನೆ ಶಾರದಾ ದೇವಿಗೆ ಕೋಡದ ದಿನ ಪ್ರತಿಷ್ಠೆ ಆಪಿನ ಪುರ್ತುಡು ಬಾರಿ ಪುರ್ಲುದ ಸೀರೆ ಅಂಚನೆ ಶಾರದಾ ದೇವಿಗೆ ಕೋಡದ ದಿನ ದೇವಿದೆ ಭಗವದ್ಭಕ್ತರ ವಿನಂತಿ ಮಲ್ತೊಂದಿಲ್ಲ ಬಂದಲೆ ಗೌರವಪೂರ್ವಕವಾದ ನಡಪನಂಚಿತ್ತಿನ ವಿತರಣೆ ಆಪನಂಚಿತ್ತಿನ ಪ್ರಸಾದ ವಿತರಣೆದ ಪುರ್ತುಡು ಭಗವದ್ಭಕ್ತರು ತೀರ್ಥ ಪ್ರಸಾದಕ್ಕೆ ತೊಂದರೆ ಬಂತ ಪುರ್ತು ಖರೀದಿ ಬರೋಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಿಲ್ಲ ಭಕ್ತಾಭಿಮಾನಿಗಳಿಗೆ 5 ಬುಕ್ಕ ವ್ಯವಸ್ಥಿತ ರೀತಿಯಲ್ಲಿ ತೀರ್ಥ ಪ್ರಸಾದದ ವಿತರಣೆ ಆಪಡು ದಾನಿಲ್ನ ಕಲೆಗೆ ಪ್ರಸಾದ ವಿತರಣೆ ಆಯ್ನ 2 ಬುಕ್ಕ ಸಮಸ್ತ ಭಕ್ತ ಬಂಧವರಿಗೆ ತೀರ್ಥ ಪ್ರಸಾದದ ವಿತರಣೆ ಮಲ್ಪರವಿಲ್ಲ ಬಂದಲೆ 11ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಕೋಡದ ದಿನ ಶಾರದಾ ದೇವಿನೇ ಪ್ರತಿಷ್ಠಾಪನೆ ಮಲ್ಪನ ಪುರ್ತುಡಿಂಚಿ ಇನಿ ಮುಟ್ಟ ಇನಿ ಕಾಂಡದ ಪ್ರಾತಃ ಕಾಲದ ಪೂಜೆ ಆನೆ ಮುಟ್ಟ ನಮ್ಮ ಶಾರದಾ ದೇವಿನೇ ಗಣನಿಲ್ಕೆ ತೂಯನ್ನ ಅಂದಂಡ ನಮಕ್ ಸುರೂಕಾದ ತೋಜಿನ ಚಿತ್ತಿನ ಒಂಜಿ ಅಲಂಕಾರದ ಆ ಸೀರೆ ಕೋಡದ ದಿನದ ಸೀರೆದ ಸೇವಾದಾರಿರು ಸೇವಾರ್ಥಿಲಾದ ಪರಕೆ ಸಂದಾಯ ದಿನಗಳು ಶ್ರೀಮತಿ ಸುಕಲತಾ ವಿಶ್ವನಾಥ ಶೆಟ್ಟಿ ಮುಕಲ್ನ ಒಂಜಿ ಸೇವಾರೂಪಡು ಕೋಡದ ದಿನದ ಸೀರೆನೆ ಸೇವಾರೂಪಡು ಸಂದಾಯಿತ ಮಲ್ತಿನಕುಲೇರಿ ಬೇದಿದೆ ಶ್ರೀಮತಿ ಸುಕಲತಾ ವಿಶ್ವನಾಥ್ ಶೆಟ್ಟಿ ಮ್ಯಾರೇಜಿನ ಮೇರ್ನ ಇಲ್ಲದಕಲು ಜೊತೆಯ ಒಂದು ದೇವೇರ್ನ ಮಂಟಪದ ಎದುರುಡು ಬರ್ತದೆ ವೈದಿಕ ಬೃಂದದ ಕಳ್ಳ ಪ್ರಸಾದಕ್ಕೆ ತರುಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ಕೊಂಡಿಲ್ಲ
ಅಂಜನೆ ಶಾರದಾ ದೇವಿಗೆ ಇನಿತ ದಿನ ಆನಗ ಬಾರಿ ಪುರ್ಲುಡೆ ಮಲ್ಲಿಗೆದ ಅಲಂಕಾರದ ಒಟ್ಟುಗು ಬಾರಿ ಪುರ್ಲುಡೆ ಕಣಲಿಲ್ಗೆ ತೋಜಿನಗ ತೂನಗ ನಮಗೆ ತೋಜನಂಚಿನ ಇನಿತ ಸೀರೆದ ಸೇವಾದಾರರು ಶ್ರೀಮತಿ ಉಮಾಶ್ರೀ ಜಾಯಲ್ ಮೆಂಡೋನ್ಸ ನಿಟ್ಟೆ ಮಕಲ್ನ ಸೇವಾರೂಪಡು ಇನಿತ ಸೀರೆನೆ ಸೇವಾರೂಪಡು ಸಂದಾಯಿತ ಮಂದಿನ ಕುಲಲ್ಲಿರು ಬೇದಿದೆ ಉಮಾಶ್ರೀ ಜಾಯಲ್ ಮೆಂಡೋನ್ಸ ಈರೆ ದೇವರನ ಮಂಟಪದ ಎದುರುಡು ಬತ್ತದೆ ಪ್ರಸಾದಗೆ ತನ್ನೋಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಂತಂದಿಲ್ಲ ಬಂದುಲೆ ಭಕ್ತಿ ಸಂಕಲ್ಪತಿ ಒಂದು ಸಂದಾಯಿತ ಮಲ್ಪನ ಚಿತ್ತಿನ ಸೇವಾ ರೂಪದ ಕಾಣಿಕೆ ಈ ಪುರ್ತು ಅನಗ ಶಾರದಾ ಉತ್ಸವ ಸಮಿತಿ ಹಿಡಿದು ಅಕಲಿನ ಮಾತಿರನ್ನ ಒಂದು ಗುರುತಿಸಾದೆ ವಿಶೇಷವಾದ ಅಕಲಿಗಳ ಒಂದು ಗೌರವ ಸಂದಾಯಿತ ಮಲ್ತೊಂದು ಪ್ರಸಾದ ವಿತರಣೆ ಮಲ್ತೊಂದಿಲ್ಲ ಅಂಚನೆ ಬಂದಲೆ ಶಾರದಾ ದೇವಿಗೆ ಬಾರಿ ಪುರ್ಲುದ ಅಲಂಕಾರನಾಗ ಮಲ್ಲಿಗೆದ ಸಂಪೂರ್ಣ ಖರ್ಚನ್ನು ಕೊಡ್ತಿದ್ದಾರೆ ಲಲಿತಾ ತೋಮ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಶಾರದಾ ದೇವಿನ ಬಾರಿ ಪುರ್ಲುಡೆ ಅಲಂಕಾರ ಮಲ್ದಿನ ಚಿತ್ತಿನ ಆ ಮಲ್ಲಿಗೆದ ಸಂಪೂರ್ಣ ಖರ್ಚಿನ ಸೇವಾ ರೂಪಡು ಸಂದಾಯಿತ ಮಲ್ದಿನಗಳು ಶ್ರೀಮತಿ ಲಲಿತಾ ತೋಮ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮೇರೆ ಬರ್ತದೆ ದೇವರನ ಮಂಟಪದ ಎದುರುಡು ಬರ್ತದೆ ವೈದಿಕ ಬಂಧದ ಕಳ್ಳ ಪ್ರಸಾದಕ್ಕೆ ತರುಣು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ಪೊಂದಿಲ್ಲ ಶಾರದಾ ದೇವಿಗೆ 2ನೇ ದಿನ ತಾನಿ ನಮ್ಮ ಪ್ರತಿ ವರ್ಷಲ ಮಲ್ಲಿಗೆದ ಬಾರಿ ಪುರ್ಲುದ ಅಲಂಕಾರ 2ನೇ ದಿನದ ಇನಿತಾನಗ ಬಂದಲೆ ಐತ ಮಲ್ಲಿಗೆದ ಖರ್ಚನ್ನು ಕೊಡ್ತಿನಕರು ಶ್ರೀಮತಿ ಲಲಿತಾ ತೋಮ ದೇವಾಡಿಗ ಮೇಲ್ಮನೆ ನಿಟ್ಟಿ ನೇರ್ನ ಸೇವಾ ರೂಪಡು ಸಂದಾಯಿತ ಮಂದಿನಕರು ಅಂಚನೆ ಶಾರದಾ ಉತ್ಸವ ನಡಪನ ಚಿತ್ತಿನ ಕೋಡದ ದಿನ ತಾನಿ ಬರ್ಪಿನ ಚಿತ್ತಿನ ಭಕ್ತಾಭಿಮಾನಿಗಳಿಗೆ ಧಾರ್ಮಿಕ ಕಾರ್ಯಕ್ರಮ ಆಪಿನ ಚಿತ್ತಿನ ಈ ಜಾಗೆಡೆ ಭಜನಾ ಸೇವೆ ಕುರುಪಿನ ಚಿತ್ತಿನ ಭಜನಾ ಮಂಡಳಿಗಳಿಗೆ ಕೋಡದ ದಿನ ತಾನಿ ಮಾತೆರೆಗಳ ಉಪಹಾರದ ವ್ಯವಸ್ಥೆನ ಮಂದಿನಗಳು ಶ್ರೀಮತಿ ಉಷಾ ದಿನೇಶ್ ಪೂಜಾರಿ ಮೊಕಲ್ನ ಒಂಜಿ ಸೇವಾರು ಕೊಡು ಕೋಡದ ದಿನ ಲಘು ಉಪಹಾರದ ವ್ಯವಸ್ಥೆನ ಮಂದಿನ ಚಿತ್ತಿನ ಸೇವಾದಾರರು ತೆದಿದೆ ದೇವೇರನ ಮಂಟಪದ ಎದುರುಡು ಬರ್ತದೆ ಪ್ರಸಾದಕ್ಕೆ ತರುಣು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ
ಅಂಚನೆ ಇನ್ನಿತ ದಿನದ ಲಘು ಉಪಹಾರದ ವ್ಯವಸ್ಥೆನ ಸೇವಾರೂಪಡು ಸಂದಾಯಿತ ಮಲ್ದಿನಗಳು ಬಂಟ ಮಹಿಳಾ ಮಂಡಳಿ ನಿಟ್ಟಿನೆತ ಸದಸ್ಯರು ದೈದಿದೆ ಒತ್ತಟ್ಟ ಒಂದು ದೇವಿರ್ನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತನ್ನಡು ಪಂಪಿನ ಚಿತ್ತಿನ ದಿನ ಮಲ್ತೊಂದಲ್ಲೇ ಬಂಟ ಮಹಿಳಾ ಮಂಡಳಿ ನಿಟ್ಟಿನೆತ ಸದಸ್ಯರ ಆಯ್ನಾತ ಬೇಗ ಒತ್ತಟ್ಟ ಒಂದು ದೇವಿರ್ನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತನ್ನಡು ಪಂಪಿನ ಚಿತ್ತಿನ ದಿನ ಮಲ್ತೊಂದಲ್ಲೇ ಅಂಜನಿ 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 ತೋಟದ ದಿನ ಇಂಚು ಶಾರದಾ ದೇವಿನಿ ಇಂದಲೂ ಮೆರವಣಿಗೆ ಈ ಜಾಗೆಗೆ ಕಂತ ಪ್ರತಿಷ್ಠಾಪನೆ ಮಾಡಿದಿನ ಅದೇ ಪ್ರಕಾರವಾದ ಇನ್ನಿತ ದಿನ ಶಾರದಾ ದೇವಿನಿ ವರ್ಣರಂಜಿತ ಶೋಭಾಯಾತ್ರೆದ ಮೆರವಣಿಗೆ ನಮ್ಮ ಪಾಪನಾಶಿನಿ ತುದೆ ಶಾಂಭವಿ ತುದೆ ತಡೆಮುಟ್ಟ ಕುಣಿದು ಜಲಸ್ತಂಭನ ಮಲ್ಪರಬುಲ್ಲ ಆ ಪುರ್ತು ಆನಗ ವರ್ಣರಂಜಿತ ಶೋಭಾಯಾತ್ರೆಗೆ ಒಂದು ವಿಶೇಷವಾದ ಮೆರುಗು ಕೂರ್ಪಿನ ಚಿತ್ತಿನ ನವದುರ್ಗಿರ್ನ ಒಂದು ವಿಶೇಷ ಆಕರ್ಷಣೆ ಆದ ಪುನಚಿತ್ತಿನ ಒಂದು ಟ್ಯಾಬ್ಲುದ ಸಂಪೂರ್ಣ ಖರ್ಚನ್ನು ಕುರಿತು ಸಹಕರಿಸಿದ್ದಾರೆ ಶ್ರೀಮತಿ ಯಶೋಧ ಮನೋಹರ್ ಶೆಟ್ಟಿ ಬೃಂದಾವನ ಮನೆ ನಿಟ್ಟೆ ಮೊದಲ ಒಂದು ಸೇವಾರೂಪಡು ಕಲಾ ಕಾಣಿಕೆಯನ್ನು ಕೊಡ್ತೀರಿ ವೇದಿದೆ ನೇರ್ಲ ಉಪಸ್ಥಿತರಿದ್ದೇಡ ದೇವರನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತನ್ನಡು ಪಂಪಿನ ಚಿತ್ತಿನ ಭಿನ್ನ ಮಲ್ತೊಂದಿಲ್ಲ ಬಂದಲ ಸೇವಾರೂಪಡು ವಸೂಲಿನ ರೂಪಡು ಸಂದಾಯಿತ ಮಲ್ದಿನ ಚಿತ್ತಿನ ಈ ವರ್ಷದ ದಾನಿಲ ಕಲ ವಿವರ ಇಂಚುಂಡು ಮಹಾ ಅನ್ನ ಸಂತರ್ಪಣದ ಸೇವಾದಾರರು ವಿಶಾಲಿ ನೇಮಿರಾಜ್ ರೈ ಅಂಜನೆ ಕೋಡದ ದಿನದ ಸೀರದ ಸೇವಾದಾರರು ಸುಕಲತಾ ವಿಶ್ವನಾಥ್ ಶೆಟ್ಟಿ ಅಂಚನೆ ಇನ್ನಿತ ದಿನದ ಸೀರೆದ ಸೇವಾದಾರರು ಉಮಾಶ್ರೀ ಜಾಯಲ್ ಮೆಂಡೋನ್ಸ ಕಂಪೌಂಡ್ ನಿಟ್ಟೆ ಅಂಚನೆ ಕೋಡದ ದಿನದ ಫಲಹಾರದ ವ್ಯವಸ್ಥೆ ಉಷಾ ದಿನೇಶ್ ಪೂಜಾರಿ ನಿಟ್ಟೆ ಅಂಚನೆ ಇನ್ನಿತ ದಿನದ ಫಲಹಾರದ ವ್ಯವಸ್ಥೆ ಬಂಟ ಮಹಿಳಾ ಮಂಡಳಿ ನಿಟ್ಟೆ ಅಂಚನೆ ಶಾರದಾ ದೇವಿಗೆ ಅಲಂಕಾರ ಮಂದಿನ ಚಿತ್ತಿನ ಮಲ್ಲಿಗೆದ ಸಂಪೂರ್ಣ ಖರ್ಚನ್ನು ಗುರ್ತಿನಗಳು ಶ್ರೀಮತಿ ಲಲಿತಾ ತೋಮದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಅಂಚನೆ ಟ್ಯಾಬ್ಲುದ ಸಂಪೂರ್ಣ ಖರ್ಚಿನ ಕೊಡ್ತಿನಗಳು ಶ್ರೀಮತಿ ಯಶೋಧ ಮನೋಹರ್ ಶೆಟ್ಟಿ ಬೃಂದಾವನ ಮನೆ ನಿಟ್ಟೆ ಮುಕಲವಂಜಿ ಸೇವಾರೂಪಡು ಸಂದಾಯಿತ ಮಂದಿ ಬಂದ್ರೆ ನನ್ನ ದುಂಡಾಗ ಈ ಕಾರ್ಯಕ್ರಮ ಪುರ್ಲುಡ ನಡೆತದ ಬರೋಣ ಭಕ್ತಿ ಸಂಕಲ್ಪದ ಒಂದು ಪಣದ ರೂಪಡು ಸಹಕಾರ ಮಂದಿನ ಚಿಟ್ಟಿನ ದಾನಿಲ್ನ ಕಲ ವಿವರ ಓದುವ ಬೋಧಿದೆ ಉಪಸ್ಥಿತರಿದ್ದಾಡ ದೇವರನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತರಲು ಪಂಪಿನ ಚಿಟ್ಟಿನ ಭಿನ್ನ ಮತ್ತೊಂದಿಲ್ಲ ಬಂದಲೆ ಅಂಚನೆ ಈ ಕಾರ್ಯಕ್ರಮ ಪುರ್ಲುಡೆ ನಡೆತದ ಬರೋಡನ್ನಾಂಡ ನಮಗೆ ಮಾಮಲ್ಲ ವ್ಯವಸ್ಥೆ ಹೋಗ್ಕೊಂಡ ಅವು ನೀರಿದ ವ್ಯವಸ್ಥೆ ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ಸು ತಪ್ಪಿರೋಡು ನಮ್ಮಡಪ್ಪ ಜೊತೆ ಒಂದು ನೀರಿದ ವ್ಯವಸ್ಥೆಯನ್ನು ತುರ್ತುಗೂ ಸರಿಯಾದ ಮಂತು ಕುರಿತು ಈ ಕಾರ್ಯಕ್ರಮ ವ್ಯವಸ್ಥೆ ನಡಪಡೊಂದಾಂಡ ಮಲ್ಲ ಮಟ್ಟದ ಸಹಕಾರ ಕೊರ್ನ್ಯಾರೆ ಶ್ರೀಯುತ ಯೇಸುದಾಸ್ ಪರಪ್ಪಾಡಿ ನಿಟ್ಟೆ ಮೇರೆ ದೈದಿದ ದೇವಿಯನ್ನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತನ್ನೋಡು ಕೇವಲ ನೀಡಿದ ವ್ಯವಸ್ಥೆ ತಂದೆ ಸ್ವಯಂ ಸೇವಕರಾದ ಕಾರ್ಯಕ್ರಮದ ಸುರತ ದಿನದ ಇನ್ನಿಮುಟ್ಟ ನಮ್ಮಡಪ್ಪ ಜೊತೆ ಎತ್ತಿನಾರೆ ಶ್ರೀಯುತ ಯೇಸುದಾಸ್ ಪರಪಾಡಿ ಈ ಪುರ್ತುಡು ಇರ್ನ ಮಮಲ್ಲ ಸೇವೆನ ನೆನಪು ಮಾಡ್ತದೆ ಒಂದು ವಿಶೇಷವಾದ ಚಿತ್ತಿನ ಗೌರವ ಕೊರೊಂದು ಇರೋ ಈ ಸಂದರ್ಭಗಳು ನೆನಪು ಮಾಡ್ಕೊಂಡಿಲ್ಲ
ಬಂದಲೆ ವಸ್ತ್ರೂಪಡು ಸೇವಾರ್ಥಿಲೇನ ಪುದರ ನಿಕಲ್ನ ದುಂಬುಗದಿದ್ದು ನನ್ನ ದುಂಬಗೆ ಪಣವದ ರೂಪಡು ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲ್ನ ಪುದರನು ಈ ಪುರ್ತುಂಡು ನೆನಪು ಮಲ್ಪುವ ಉಪಸ್ಥಿತರಿತ್ತೆರಡ ದೈದಿದ ದೇವರನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತರುಡು ಪಂಪಿನ ಚಿತ್ತಿನ ಭಿನ್ನಾಯ ಮಲ್ತೊಂದಿಲ್ಲ ಬಂದಲ 20,000 ಮಿತ್ತದ ಪಣವದ ರೂಪದ ಸಹಕಾರ ಕೊಡ್ತಿನಾರು ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡೆತ ಬರೋಡಂಡ 20,000 ರೂಪಾಯಿ ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಾರು ಶ್ರೀಮತಿ ಕುಮುದ ಪೂಜಾರ್ತಿ ನಡಿಗುಡ್ಡೆ ಮನೆ ನಿಟ್ಟೆ ಮೇರ್ನ ಒಂಜಿ ಸೇವಾ ರೂಪಡು 20,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತೀರಿ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ 10,000 ಅಂಚನೆ 10,000 ಮಿತ್ತದ ಪಣವದ ರೂಪದ ಸಹಕಾರ ಕೊಡ್ತಿನಕಲು ಶ್ರೀಮತಿ ಅಮಿತಾ ಬಿ ಶೆಟ್ಟಿ ಪೂಂಜೇರು ಗುತ್ತು ಪರಪಾಡಿ ನಿಟ್ಟೆ ಶ್ರೀಮತಿ ಅಮಿತಾ ಭೋಜ ಶೆಟ್ಟಿ ಪೂಂಜೇರು ಗುತ್ತು ಪರಪಾಡಿ ನಿಟ್ಟೆ ಮೇರ್ನ ಸೇವಾ ರೂಪಡು 10,000 ರೂಪಾಯಿದ ಪಣವದ ಸಹಕಾರ ಕೊಡ್ತೀರಿ ಅಂಚನೆ 10,000 ರೂಪಾಯಿ ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಗಳು ಶ್ರೀಯುತ ಗಣೇಶ್ ಶೆಟ್ಟಿ ಎಲ್ಲೂರು ಕೆಳಗಿನ ಮನೆ ಅಂಚನೆ ಅನನ್ಯ ನಾಯರ್ ಅನುಗ್ರಹ ಜೋಡುಕಟ್ಟೆ ಕಾರ್ಕಳ ಅಂಚನೆ ಕಾಂಗ್ರೆಸ್ ಗ್ರಾಮೀಣ ಸಮಿತಿ ನಿಟ್ಟೆ ನಕಲು 10,000 ರೂಪಾಯಿ ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಗಳು ₹10,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಗಳು ಶ್ರೀಯುತ ಗಣೇಶ್ ಶೆಟ್ಟಿ ಎಲ್ಲೂರು ಕೆಳಗಿನ ಮನೆ ಅಂಚನೆ ಅನನ್ಯ ನಾಯರ್ ಅನುಗ್ರಹ ಜೋಡ್ ರಸ್ತೆ ಕಾರ್ಕಳ ಅಂಚನೆ ಕಾಂಗ್ರೆಸ್ ಗ್ರಾಮೀಣ ಸಮಿತಿ ನಿಟ್ಟೆ ನಕಲ್ನ ಒಂಜಿ ಸೇವಾ ರೂಪಡು 10,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ ನಕಲು ಅಂಚನೆ ಬಂದಲೆ ಆಜಿ ₹1,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ ನಕಲು ಸುನಂದ ವಿಟ್ಟು ದೇವಾಡಿಗ ಶ್ರೀಮಾತ ನಿವಾಸ ನಿಟ್ಟೆ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಆಜಿ ಸಾವಿರ ಅಂಚನೆ ಆಜಿ ₹1,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಕಲು ಸುನಂದ ವಿಟ್ಟು ದೇವಾಡಿಗ ಶ್ರೀಮಾತ ನಿವಾಸ ನಿಟ್ಟೆ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಸಂದಾಯಿತ ಮಲ್ದಿನಕಲು ಬಂದಲೆ ನನ್ನ ದುಂಬಗೆ 5,000 ಅಂಚನೆ 5,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ ನಕಲ್ನ ವಿವರ ಹೆಚ್ಚ ಉಂಟು ದೈದಿದ ಉಪಸ್ಥಿತರಿದ್ದ ದೇವರನ ಮಂಟಪದ ಎದುರು ಬರ್ತದೆ ವೈದಿಕ ವೃಂದದ ಕಲೆಡಿದು ಪ್ರಸಾದಕ್ಕೆ ತರುಣ ಪಂಪಿನ ಚಿತ್ತಿನ ಭಿನ್ನಾಯ ಮಂತಂದಲ್ಲ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ತೋಟದ ಮನೆ ಮೇರ್ನ ಒಂಜಿ ಸೇವಾ ರೂಪದ ಪಣವದ ಸಹಕಾರ ಮಲ್ದಿನ ರುಲ್ಲಿರಿ ಅಂಚನೆ
ದೇವಿ ಪ್ರಸಾದ್ ಶೆಟ್ಟಿ ವರ್ಣಬೆಟ್ಟು ನಕ್ರೆ ಮೇರ್ನ ಸೇವಾರೂಪಡು ಪಣವುದ ಸಹಕಾರ ಮಂದಿನರುಲ್ಲಿರಿ ಅಂಜನೆ ಸುಜಾತ ನಾರಾಯಣ ಪೂಜಾರಿ ಸುಜನ ಪ್ರಿಯ ನಿವಾಸ ನಿಟ್ಟಿ ಮೊದಲ ಸೇವಾರೂಪಡು ಪಣವುದ ಸಹಕಾರ ಮಂದಿನರುಲ್ಲಿರಿ ಅಂಜನೆ ಚಿನ್ನಯ್ಯ ಶೆಟ್ಟಿ ಅಂಜನೆ ಚಿನ್ನಯ್ಯ ಶೆಟ್ಟಿ ಬೊಕ್ಕ ಕುಟುಂಬಸ್ಥರು ನಿಟ್ಟೆ ಮೇರ್ನ ಸೇವಾರೂಪದ ಪಣವದ ರೂಪದ ಸೇವೆಯನ್ನು ಸಂದಾಯಿತ ಮಂದಿನಾರುಳ್ಳರಿ ಅಂಜನೆ ವಾರಿಜ ಶಿವರಾಮ ಶೆಟ್ಟಿ ವಾರಿಜ ನಿವಾಸ ನಿಟ್ಟೆ ಸರಸ್ವತಿ ಸಂಜೀವ ಶೆಟ್ಟಿ ಪಾಲ್ದಡಿ ದರ್ಕಾಸು ನಿಟ್ಟೆ ಮುಗಲ ಪಣವದ ರೂಪದ ಸೇವೆಯನ್ನು ಸಂದಾಯಿತ ಮಂದಿರಿ ಅಂಜನೆ ನಳಿನಿ ಭವಾನಿ ಶಂಕರ್ ಶೆಟ್ಟಿ ಮಿಜಾರ್ ಗುತ್ತು ಹೌಸು ಮಿಜಾರು ಅಂಜನೆ ಜಯಪ್ರಕಾಶ್ ಭಂಡಾರಿ ನ್ಯಾಯವಾದಿಲು ಮೂಡಬಿದ್ರಿ ಅಂಜನೆ ಶ್ರೀಧರ ಆಚಾರ್ಯ ಅನಂತ ಸದನ ಹುಣಸೆಬೆಟ್ಟು ಮನೆ ನಿಟ್ಟೆ ಶ್ರೀಯುತ ಬಿಕೆ ನಾಯಕ್ ನಡಿಮನೆ ನಿಟ್ಟೆ ಪ್ರಭಾಕರ ದೇವಾಡಿಗ ಮತನಾಡು ನಿಟ್ಟು ಶ್ರೀಯುತ ಪ್ರಭಾಕರ ದೇವಾಡಿಗ ಮದನಾಡು ನಿಟ್ಟಿ ಆನಂದ ಶೆಟ್ಟಿ ಮಿಯಾರು ಮಂಜೆ ಮನೆ ಮಿಯಾರು ಕಾರ್ಕಳ ಅಂಜನೆ ಗೋಳದ ಗುತ್ತು ದೋಣಿಬುಲ್ಲ ಅಭಿಮಾನಿ ಬಳಗ ಬೋಳ ನೆತ್ತ ಮನೆತನದ ಪುದೌಡೆ ಅಂಚನೆ ಆ ಒಂಜಿ ಇರುತ ಅಭಿಮಾನದ ಪುದೌಡೆ ಪಣವದ ಸಹಕಾರ ಮಂದಿರಿ ಅಂಚನೆ ನಳಿನಿ ಆರ್ ಶೆಟ್ಟಿ ಈಶ್ವರಿ ಧಾಮ ಬೋರ್ಗಲ್ಗುಡ್ಡಿ ನಿಟ್ಟೆ ರಮೇಶ್ ರಾಜು ಶೆಟ್ಟಿ ಕಡಂಬಗುತ್ತು ನಿಟ್ಟೆ ಶರತ್ ಸಂದೇಶ್ ಶೆಟ್ಟಿ ಮದನಾಡು ನಿಟ್ಟಿ ಮೊದಲು 5,000 ಅಂಚನೆ 5,000 ರೂಪಾಯಿ ಮಿತ್ತದ ಪಣವದ ಸಹಕಾರ ಮಂದಿನಗಳು ಐದು ಸಾವಿರ ಅಂಚನೆ 5,000 ಮಿತ್ತದ ಪಣವದ ಸಹಕಾರ ಮಂದಿನ ಚಿತ್ತಿನ ದಾನಿಲ್ ನಕಲು ಬಾಲಕೃಷ್ಣ ತೋಟದ ಮನೆ ನಿಟ್ಟೆ ದೇವಿ ಪ್ರಸಾದ್ ಶೆಟ್ಟಿ ವರ್ಣಬೆಟ್ಟು ನಕ್ರೆ ಸುಜಾತ ನಾರಾಯಣ ಪೂಜಾರಿ ಸುಜನಪ್ರಿಯ ನಿವಾಸ ನಿಟ್ಟೆ ಚಿನ್ನಯ್ಯ ಶೆಟ್ಟಿ ಬೊಕ್ಕ ಕುಟುಂಬಸ್ಥರು ನಿಟ್ಟೆ ವಾರಿಜ ಶಿವರಾಮ ಶೆಟ್ಟಿ ವಾರಿಜ ನಿವಾಸ ನಿಟ್ಟೆ ಸರಸ್ವತಿ ಸಂಜೀವ ಶೆಟ್ಟಿ ಪಾಲ್ದಡಿ ದರ್ಕಾಸು ಮನೆ ನಿಟ್ಟೆ ನಳಿನಿ ಭವಾನಿ ಶಂಕರ್ ಶೆಟ್ಟಿ ಮಿಜಾರು ಗುತ್ತು ಹೌಸು ಮಿಜಾರು ಜಯಪ್ರಕಾಶ್ ಶೆಟ್ಟಿ ಜಯಪ್ರಕಾಶ್ ಭಂಡಾರಿ ನ್ಯಾಯವಾದಿಲು ಮೂಡಬಿದ್ರಿ ಶ್ರೀಧರ ಆಚಾರ್ಯ ಅನಂತ ಸದನ ಹುಣಸೆಬೆಟ್ಟು ಮನೆ ನಿಟ್ಟೆ ಶ್ರೀಯುತ ಬಿಕೆ ನಾಯಕ್ ನಡಿಮನೆ ನಿಟ್ಟೆ ಪ್ರಭಾಕರ ದೇವಾಡಿಗ ಮದನಾಡು ನಿಟ್ಟೆ ಆನಂದ ಶೆಟ್ಟಿ ಮಿಯಾರು ಮಂಜೆ ಮನೆ ಮಿಯಾರು ಗೋಳದ ಗುತ್ತು ದೋಣಿಬುಲ್ಲ ಅಭಿಮಾನಿ ಬಳಗ ಬೋಳದ ಗುತ್ತು ಅಂಜನೆ ನಳಿನಿ ಆರ್ ಶೆಟ್ಟಿ ಈಶ್ವರಿ ಧಾಮ ಬೋರ್ಗಲ್ಗುಡ್ಡೆ ನಿಟ್ಟೆ ರಮೇಶ್ ರಾಜು ಶೆಟ್ಟಿ ಕಡಂಬಗುತ್ತು ನಿಟ್ಟೆ ಶರತ್ ಸಂದೇಶ್ ಶೆಟ್ಟಿ ಮದನಾಡು ಮನೆ ನಿಟ್ಟೆ ಮೊದಲಿಗೆ ಮಾತೆರೆಗಳ ಶಾರದಾ ಉತ್ಸವ ಸಮಿತಿ ಹಿಡಿದು ಒಂದು ವಿಶೇಷವಾದ ಚಿತ್ತಿನ ಸೊಲ್ಮೆಲೆನ್ನ ಸಂದಾಯಿತ ಮಾಡ್ತಂದಲ್ಲ ಅಂಚನೆ ಮೋಜಿ ಸಾವಿರ ಬೊಕ್ಕ ಮೋಜಿ ಸಾವಿರ ಮಿತ್ತದ ಪಣವದ ಸಹಕಾರ ಮಂದಿನ ಚಿತ್ತಿನ ದಾನಿಲ್ ನಕಲ್ನ ವಿಚಾರಗಳು ಬಂದಿಲ್ಲ ಶ್ರೀಯುತ ನಿತಿನ್ ಶೆಟ್ಟಿ ನರಂಗಬೆಟ್ಟು ಉದ್ಯಮಿಲು ಪುಣೆ
ಶೈಲಜಾ ವಿ ಶೆಟ್ಟಿ ವಿಘ್ನೇಶ ನಿಲಯ ನಿಯರ್ ನಿಟ್ಟೆ ಕಾಲೇಜು ಅಂಚನೆ ಅಂಗನವಾಡಿ ಕಾರ್ಯಕರ್ತರು ಒತ್ತಟ್ಟ ಒಂದು ಪಣವದ ಸಹಕಾರ ಮಂದಿರ ನಿಟ್ಟೆ ಗ್ರಾಮ ವ್ಯಾಪ್ತಿ ಬರ್ಪನ ಜೊತೆನ ಮಾತಾ ಅಂಗನವಾಡಿ ಕಾರ್ಯಕರ್ತರು ಅಂಚನೆ ಅಶ್ವಿತ್ ಶೆಟ್ಟಿ ಹರ್ಲಿಂಗೆ ಮನೆ ನಿಟ್ಟೆ ಶ್ವೇತ ವಿನಯ ಶೆಟ್ಟಿ ಶೋಂಟಿತ್ಲು ಮನೆ ನಿಟ್ಟೆ ಮಗಳು ಮೂಜಿ ಸಾವಿರದ ಮಿತ್ತದ ಪಣವದ ಸಹಕಾರ ಮಂದಿನ ದಾನಿಲ್ ಮಗಳು ಅಂಚನೆ ಶ್ವೇತ ವಿಕಾಸ್ ಆಳ್ವ ಬೋಳ ಪರಾರಿ ಮನೆ ಬೋಳ ಸುಮಂತ್ ಶೆಟ್ಟಿ ಕೆಳಗಿನ ಮನೆ ನಿಟ್ಟೆ ಆನ್ಯಾ ಫ್ಯೂಯಲ್ಸ್ ಲುಮಿನಾ ಕ್ರಾಸ್ ನಿಟ್ಟೆ ನೆಪ ಸಂಸದ ಉದ್ಯಮದ ಪರವಾದ ಐತ ಮಾಲಕೀರ್ ನಗಲು ಪಣವದ ಸಹಕಾರ ಮಂದಿರ ಅಂಚನೆ ನಳಿನಾಕ್ಷಿ ಶೆಟ್ಟಿ ಅಕ್ಷಯ ನಿವಾಸ ಬಾಳಪ್ಪಗುತ್ತು ನಿಟ್ಟೆ ಬಲಿಪಗುತ್ತು ನಿಟ್ಟೆ ನಳಿನಾಕ್ಷಿ ಶೆಟ್ಟಿ ಅಕ್ಷಯ ನಿವಾಸ ಬಳಿಪಗುತ್ತು ನಿಟ್ಟೆ ಪುರುಷೋತ್ತಮ ಫಿಶ್ ಮಾರ್ಕೆಟ್ ನಿಟ್ಟೆ ಮೇರೆ ಪಣವದ ಸಹಕಾರ ಮಂದಿರ ಅಂಚನೆ ಶಕುಂತಲಾ ಶೆಟ್ಟಿ ಕಂಬಳಕೋಡಿ ಮನೆ ನಿಟ್ಟೆ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟಿ ಮೇರೆ ಮೂಜಿ ಸಾವಿರ ಅಂಚನೆ ಮೂಜಿ ಸಾವಿರದ ಮಿತ್ತದ ಪಣವದ ಸಹಕಾರ ಮಂದಿರ ಚಿತ್ತಿನ ದಾನಿಲ್ ನಕಲು ಅಂಜನೆ ಬಂದಿಲೆ 2000 ಬೊಕ್ಕ 2000 ಮಿತ್ತದ ಪಣವದ ಸಹಕಾರ ಮಂದಿನ ಚಿತ್ತಿನ ದಾನಿಲ್ ನಕಲ ವಿಚಾರಲು ಕುಶಲ ಶಂಕರ ಶೆಟ್ಟಿ ಕುಶಲ ಶಂಕರ್ ಶೆಟ್ಟಿ ಶ್ರೀದತ್ತ ನಿಲಯ ನಿಟ್ಟೆ ರಮಣಿ ಶೆಟ್ಟಿ ಮೂಡುಗುತ್ತು ನಿಟ್ಟೆ ಸದಾನಂದ ಪೂಜಾರಿ ಸದಾನಂದ ನಿಲಯ ಮದನಾಡು ನಿಟ್ಟೆ ನಿಲಯ ಆಚಾರ್ ನಿವೃತ್ತ ಪ್ರಾಂಶುಪಾಲರು ನೀರಜ ನಿಲಯ ನಿಟ್ಟೆ ಸುದರ್ಶನ ಆಚಾರ್ ಕಮಲ್ ಜುವೆಲ್ಲರ್ಸ್ ಮೂಡಬಿದ್ರಿ ಪುಷ್ಪರಾಜ್ ಶೆಟ್ಟಿ ಜಾರ್ಕಳ ಅಂಚನೆ ದೀಪಶ್ರೀ ವಿ ಶೆಟ್ಟಿ ನ್ಯಾಯವಾದಿಲು ಕಾರ್ಕಳ ಬಾಬು ಶಕೀಲ ಪೂಜಾರಿ ನಿಟ್ಟೆ ಸಹನಾ ಶೆಟ್ಟಿ ಕೆಳಗಿನ ಮನೆ ನಿಟ್ಟೆ ಶಶಿಧರ ಹೆಗಡೆ ನಡಿಬೆಟ್ಟು ಶಿರ್ವ ಸುಗುಣ ಪೂಜಾರ್ತಿ ಗಾಂಧಬೆಟ್ಟು ಮನೆ ನಿಟ್ಟೆ ಶೋಭಿತ್ ಶಂಕರ್ ಶೆಟ್ಟಿ ಶೋಭಿತ್ ನಿಲಯ ನಿಯರ್ ಪಂಚಾಯತ್ ನಿಟ್ಟೆ ಜಯಂತಿ ಪ್ರತಾಪ್ ಶೆಟ್ಟಿ ಶ್ರೀ ವರಪ್ರದ ರಾಮನಗರ ನಿಟ್ಟೆ ಗೀತಾ ರೋಹಿದಾಸ್ ಯರ್ಮಂಜಪಲ್ಲ ನಿಟ್ಟೆ ನಕಲು ಮಾತ ಪಣವದ ಸಹಕಾರ ಮಂದಿನ ಚಿತ್ತಿನ ದಾನಿಲ್ ನಕಲು 2000 ಅಂಚನೆ 2000 ಮಿತ್ತದ ಪಣವದ ಸಹಕಾರ ಮಂದಿನ ಚಿತ್ತಿನ ದಾನಿಲ್ ನಕಲು
ಉಷಾ ದಿನೇಶ್ ಶ್ರೀನಿಧಿ ನಿವಾಸ ಕೆಮ್ಮಣ್ಣ ನಿಟ್ಟೆ, ಶ್ರೀ ವಿಠಲ್ ಶೆಟ್ಟಿ ಬಲಿಪಗುತ್ತು ಹತ್ತೂರು ನಿಟ್ಟೆ, ಸಂಧ್ಯಾ ಶೆಟ್ಟಿ ಮಾತೃ ನಿವಾಸ ನಿಟ್ಟೆ, ವಿನಯ್ ಶೆಟ್ಟಿ ಶಿವಪ್ರಸಾದ ಬೋರ್ಗಲ್ಗುಡ್ಡೆ ನಿಟ್ಟೆ, ಅರುಣ್ ಸೇನ್ ಶ್ರೀ ಪದ್ಮ ಇಲೆಕ್ಟ್ರಿಕಲ್ಸ್ ದೀಪದಕಟ್ಟೆ ಹತ್ತೂರು, ರಾಹುಲ್ ಎನ್ ನೀರಜ ಗಾಂಧಬೆಟ್ಟು ಮನೆ ನಿಟ್ಟೆ, ಜಯರಾಮ ಶೆಟ್ಟಿ ಶಕುಂತಲಾ ನಿವಾಸ ಯರ್ಮಂಜಪಲ್ಲ ನಿಟ್ಟೆ, ಸುಶೀಲ ಶೆಟ್ಟಿ ಅರಂತಬೆಟ್ಟು ಗುತ್ತು ನಿಟ್ಟೆ, ಆಶಾ ಸತೀಶ್ ಶೆಟ್ಟಿ ನಿಟ್ಟೆ, ದಿನೇಶ್ ಶೆಟ್ಟಿಗಾರ್ ಹುಣಸೆಬೆಟ್ಟು ನಿಯರ್ ಲೆಮಿನಾ ಕ್ರಾಸ್ ನಿಟ್ಟೆ, ಸುಪ್ರೀತಾ ಶ್ರೀಮತಿ ಸುಪ್ರೀತಾ ಅಂಚನೆ ದಿವಾಕರ ಊರಾಡಿ ಮನೆ ನಿಟ್ಟೆ, ನಾರಾಯಣ ಶೆಟ್ಟಿ ಆಶಿಕ್ ಬಾರ್ ದೀಪದ ಕಟ್ಟೆ, ಮಹಾಲಕ್ಷ್ಮಿ ಭಜನಾ ಮಂಡಳಿ ಯರ್ಮಂಜಪಲ್ಲ ನಿಟ್ಟೆ, ಶ್ರೀಯುತ ಪೆರುಗು ಪೂಜಾರಿ ದೇವಿ ಪ್ರಸಾದ್ ಯರ್ಮಂಜಪಲ್ಲ ನಿಟ್ಟೆ, ಶಾರದಾ ನಾರಾಯಣ ಶೆಟ್ಟಿ ಕಮ್ಮಿ ಪ್ರಸಾದ್ ನಿಟ್ಟೆ, ಸುಪ್ರೀತಾ ದಿನಕರ್ ಊರಾಡಿ ಮನೆ ನಿಟ್ಟೆ. ಮಕ್ಕಳು ಮಾತಿರಲ 2,000 ಅಂಚನೆ 2,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ ನಕಲು ಅಂಚನೆ ಬಂದುಲ 1,000 ಬೊಕ್ಕ 1,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ ನಕಲು ಗುಲಾಬಿ ಶೆಟ್ಟಿ ಕಲ್ಲಂಗೋಳಿ ಗುತ್ತು ನಿಟ್ಟೆ, ಜಯಶ್ರೀ ಹರೀಶ್ ಶೆಟ್ಟಿ ಪ್ರಾಧ್ಯಾಪಕರೇ ಎನ್ಎಂಐ ಮೈಟಿ ನಿಟ್ಟೆ, ದೇವದಾಸ್ ಶೆಣೈ ರತ್ನ ಸ್ಮೃತಿ ಯರ್ಮಂಜಪಲ್ಲ ನಿಟ್ಟೆ, ಶಶಿಕಲಾ ಶಂಕರ ಶೆಟ್ಟಿ ಅಗನೊಟ್ಟೆ ಹೌಸ್ ನಿಟ್ಟೆ, ನೀತಾ ಶಂಕರ್ ಶೆಟ್ಟಿ ಜನನಿ ಮೇಲಿನ ಕೆಮ್ಮಣ್ಣು, ಶೋಭರಾಜ್ ಶೆಟ್ಟಿ ಸೌರಭ ನಿಟ್ಟೆ, ಜಾನಕಿ ಆರ್ ಶೆಟ್ಟಿ ಜನನಿ ಕಾಂಪ್ಲೆಕ್ಸ್ ನಿಟ್ಟೆ, ಉದಯ ಶೆಟ್ಟಿ ವೆಂಕಟೇಶ್ ಸ್ಟುಡಿಯೋ ನಿಟ್ಟೆ, ದಿವಾಕರ ಜಿ ಶೆಟ್ಟಿ ಸೀತಾ ನಿವಾಸ ತೆಂಕು ನರಂಗಬೆಟ್ಟು ನಿಟ್ಟೆ, ದುಷ್ಯಂತ ಶೆಟ್ಟಿ ಮಾತೃಕೃಪಾ ಮೂಡಬೆಟ್ಟು ಗುತ್ತು ನಿಟ್ಟೆ, ಪುಷ್ಪರಾಜ್ ಅಂಚನೆ ಕುಟುಂಬಸ್ಥರೇ ಪ್ರಾಧ್ಯಾಪಕರೇ ನಿಟ್ಟೆ ತಾಂತ್ರಿಕ ಮಹಾವಿದ್ಯಾಲಯ ನಿಟ್ಟೆ, ಡಾಕ್ಟರ್ ರೇಖಾ ಭಂಡಾರ್ಕರ್ ಪ್ರಾಧ್ಯಾಪಕರೇ ನಿಟ್ಟೆ ವಿದ್ಯಾಸಂಸ್ಥೆ ನಿಟ್ಟೆ, ಅವಿನಾಶ್ ಅಂಚನೆ ಅಭಿಷೇಕ್ ಹೊಸಮನೆ ನಿಟ್ಟೆ, ಪ್ರೇಮಲತಾ ಶೆಟ್ಟಿ ನಿರ್ಮಲಾ ನಿವಾಸ ನಿಟ್ಟೆ, ಪೂಜಾ ಅಂಚನೆ ಪ್ರಜ್ಞಾ ದೇವಾಡಿಗ ದೇವಿಕೃಪಾ ಮನೆ ನಿಟ್ಟೆ. ಮಕ್ಕಳು 1,000 ಅಂಚನೆ 1,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನ ಚಿತ್ತಿನ ದಾನಿಲು ಬಾನಿಲ್ ನಕಲಿಗೆ ಪ್ರಸಾದ ವಿತರಣೆ ಆವಂದಿತಿಲೆಕ್ಕನೆ ಬಂದುಲ ಭಜನಾ ಕಾರ್ಯಕ್ರಮ ಮುಗಿನ ಬೆರಿಗೆ ದೇವರಿಗೆ ವಸ್ತುಲ್ನ ರೂಪಡು ಬೈದಿ ನಂಚಿತಿನ ಸೀರೆ ಅಂಚನೆ ಪರಕೆದ ವಸ್ತುಲಿನ ಪ್ರಸಾದದ ರೂಪಡುಗೆ ತಂಡೋತಿನ ಏಲಂ ಬಾಡ್ರೆ ಸರ್ವ ತಯಾರಿನ ಮಲ್ಪಡು ತಂದೆ ಶಾರದಾ ಉತ್ಸವ ಸಮಿತಿ ನಿಂತ ಸದಸ್ಯರ ವಿನಂತಿ ಮಲ್ಪೊಂದಿಲ್ಲ ಏಲಂ ಬಾಡ್ರೆ
ವ್ಯವಸ್ಥೆಗೆ ಐತ ವಸ್ತುಲೇನೆ ತಯಾರು ಮಲ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನ ಮಲ್ಕೊಂದಿಲ್ಲ ಬಂದಿಲ್ಲ 1,000 ಮಿತ್ತದ ಪಣವದ ಸಹಕಾರ ಮಂದಿನಕಲು ದೀಪಾ ಯೋಗೀಶ್ ಶೆಟ್ಟಿ ನಿಟ್ಟೆ ವಿದ್ಯಾ ಪ್ರಕಾಶ್ ಶೆಟ್ಟಿ ನಿಟ್ಟೆ ಬ್ರಹ್ಮ ಮುಗೇರ್ಕಳ ಸೇವಾ ಸಮಿತಿ ನಿಟ್ಟೆ ನೆತ ಸಮಾಜ ಬಾಂಧವರು ಒತ್ತೊಟ್ಟ ಒಂದು ಪಣವದ ಸಹಕಾರ ಮಂದಿರಿ ಶಾಂಭವಿ ವಿ ಶೆಟ್ಟಿ ಕಲ್ಕಾರ್ ಮನೆ ಅತ್ತೂರು ಪ್ರವೀಣ್ ಬೊಕ್ಕ ಸುನೀತಾ ಪೂಜಾರಿ ದುರ್ಗಾ ಸ್ಟೋರ್ ಪದ್ಮನಗರ ನಿಲ್ಲಿಗುಡ್ಡೆ ನಿಟ್ಟೆ ಶಂಕರ ಶೆಟ್ಟಿ ಮಾತೃ ನಿವಾಸ ಅತ್ತೂರು ನಿಟ್ಟೆ ಜಯರಾಮ ದೇವಾಡಿಗ ಸುನೀತ ನಿವಾಸ ಬೋರ್ಕಲ್ ಗುಡ್ಡೆ ರಮೇಶ್ ಶೆಟ್ಟಿ ಗಾರ್ಡನ್ ಹೌಸ್ ಬೋರ್ಕಲ್ ಗುಡ್ಡೆ ರಾಜ ಲೆಮಿನಾ ಕ್ರಾಸ್ ನಿಟ್ಟೆ ಹರೀಶ್ ಪೂಜಾರಿ ಕುಂಟಲ್ಪಾಡಿ ಸಾಣೂರು ಆನಂದ ಜೋಸೆಫ್ ಆಲ್ವರಿಸ್ ಮನೆ ಮದನಾಡು ನಿಟ್ಟೆ ಅಪ್ಪು ಪೂಜಾರಿ ಮೆಂಕ್ಲಾಜೆ ಹೌಸ್ ನಿಟ್ಟೆ ಅಶ್ವಿನಿ ಎಸ್ ಪೂಜಾರಿ ದರ್ಕಾಸ ಹೌಸ್ ಬೆಳವಾಯಿ ಶರತ್ ಕೋಟ್ಯಾನ್ ಚಿಕ್ಕಮಗಳೂರು ಗ್ಯಾಸ್ ಏಜೆನ್ಸೀಸ್ ನೆತ ಮಾಲಕೆರೆ ಪ್ರಣವದ ಸಹಕಾರ ಕೊಡ್ತೀರಿ ಅಂಚನೆ ಆಕಾಶ್ ಪೂಜಾರಿ ದರ್ಕಾಸ್ ಹೌಸ್ ಬೆಳವಾಯಿ ನಿಶಿತ್ ರಾಜ್ ಶೆಟ್ಟಿ ಪೂಂಜೇರು ಬೈಲು ಪರಪಾಡಿ ಬನ್ವಿತ್ ಎಚ್ ಶೆಟ್ಟಿ ಹರಿಪ್ರಸಾದ್ ನಿಯಾರ್ ಪಂಚಾಯತ್ ನಿಟ್ಟೆ ಸದಾಶಿವ ರಾವ್ ಎಸ್ ದೇವಿಕೃಪಾ ನಿಯರ್ ಪಂಚಾಯತ್ ವತ್ಸಲ ಉಮೇಶ್ ಆಚಾರ್ಯ ಕಿರಣ್ ಕಾಂಪ್ಲೆಕ್ಸ್ ನಿಟ್ಟೆ ರಮೇಶ್ ಶೆಟ್ಟಿ ಪೂಂಜೇರು ಗುತ್ತು ಪರಪಾಡಿ ತನ್ಮಯ್ ರಾಥೋಡ್ ಮೈಸೂರು ತನುಷ್ ರಾಥೋಡ್ ಮೈಸೂರು ನಾರಾಯಣ ಅಮೀನ್ ಅಂಬಿಕಾ ಹೇರ್ ಡ್ರೆಸ್ಸಸ್ ನಿಟ್ಟೆ ಸುರೇಶ್ ಶೆಟ್ಟಿ ಕನಸು ನರಂಗಬೆಟ್ಟು ನಿಟ್ಟೆ ಶಕೀಲಾ ಶಂಕರ್ ಪೂಜಾರಿ ಅನುಗ್ರಹ ನಿವಾಸ ನಿಟ್ಟೆ ಸುಪ್ರಿಯಾ ಪ್ರದೀಪ್ ದೇವಸ ಹೌಸ್ ನಿಟ್ಟೆ ಶೇಖರ ಸಾಲ್ಯಾನ್ ಬೋರ್ಗಲ್ಗುಡ್ಡೆ ನಿಟ್ಟೆ ಲೀಲಾ ಭಂಡಾರ್ತಿ ದೇವಸ ಹೌಸ್ ನಿಟ್ಟೆ ವರ್ಷಿಣಿ ಆಚಾರ್ಯ ರಾಮನಗರ ನಿಟ್ಟೆ ಮೊದಲು ಮಾತೆಲ್ಲ ಪಣವದ ಸಹಕಾರ 1,000 ಅಂಚನೆ 1,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ದಾನಿಲು ಸುಷ್ಮಾ ವಿನಯ್ ಕುಮಾರ್ ಸಾನ್ನಿಧ್ಯ ಮನೆ ನಿಟ್ಟೆ ಕೃಷ್ಣ ಶೆಣೈ ನಿಟ್ಟೆ ರಮೇಶ್ ಮೇಸ್ರಿ ಶ್ರೀ ಬ್ರಾಹ್ಮರಿ ನಿಲಯ ನಿಟ್ಟೆ ನಿಟ್ಟೆ ಸುಧಾಕರ ರಾವ್ ಮುಡಿಂತಾಯ ಅಣ್ಣುಕುಮಾರ್ ಸುಧಾ ನಿವಾಸ ನಿಟ್ಟೆ ದಿನೇಶ್ ಸಾಲಿಯಾನ್ ಶ್ರೀ ದುರ್ಗಾಂಬ ಸ್ಟೋರ್ ನಿಟ್ಟೆ ಪ್ರವೀಣ್ ಪೂಜಾರಿ ಕಟಿಲೇಶ್ವರಿ ಫುಡ್ ಕಾರ್ನರ್ ನಿಟ್ಟೆ ವಿದ್ಯಾ ಡಿ ರೈ ದೇವಿ ಪ್ರಸಾದ್ ಕಂಪೌಂಡ್ ನಿಟ್ಟೆ ಡಾಕ್ಟರ್ ನರಸಿಂಹ ಮರಕಲ ಪ್ರೊಫೆಸರ್ ತಾಂತ್ರಿಕ ಮಹಾವಿದ್ಯಾಲಯ ನಿಟ್ಟೆ ಡಾಕ್ಟರ್ ಶ್ರೀನಿವಾಸ್ ರಾವ್ ಬಿಆರ್ ಉಪ ಪ್ರಾಂಶುಪಾಲರು ತಾಂತ್ರಿಕ ಮಹಾವಿದ್ಯಾಲಯ ನಿಟ್ಟೆ ಡಾಕ್ಟರ್ ಸುದೀಪ್ ಕೆಬಿ ರಾಷ್ಟ್ರೀಯ ಕಾಂಗ್ರೆಸ್ ವಕ್ತಾರರು ಕೊಪ್ಪ ಡಾಕ್ಟರ್ ನಿತಿನ್ ಕುಮಾರ್ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಮೆಕ್ಯಾನಿಕಲ್ ಡಿಪಾರ್ಟ್ಮೆಂಟ್ ನಿಟ್ಟೆ ತಾಂತ್ರಿಕ ಮಹಾವಿದ್ಯಾಲಯ ನಿಟ್ಟೆ ಡಾಕ್ಟರ್ ಸುದೇಶ್ ಬೇಕಲ್
ಎನ್ಎಂಎಂಐಟಿ ನಿಟ್ಟೆ ಡಾಕ್ಟರ್ ನಳಿನಿ ಶೆಟ್ಟಿ ನಳಿನಿ ನಿವಾಸ ಹೊಸಮನೆ ನಿಟ್ಟೆ ದಿನೇಶ್ ಶೆಣೈ ಮಹಾದುರ್ಗ ಕೆಳಗಿನ ಮನೆ ನಿಟ್ಟೆ ನಿಟ್ಟೆ ಸಾನ್ನಿಧ್ಯ ದಿವಂಗತ ಬಾಬು ಶೆಟ್ಟಿ ಮೇಲಿನ ಸ್ಮರಣಾರ್ಥವಾದ ಮೇಲಿನ ಇಲ್ಲದಕ್ಕಲು ಸುದೀಪ್ ಶೆಟ್ಟಿ ಶುಂಠಿತ್ಲು ಮನೆ ನಿಟ್ಟೆ ಡಾಕ್ಟರ್ ಶರಣ್ಣ ಶಿವಾನಂದ ಮೂಲ್ಯ ಅತ್ತೂರ್ ಸದಾನಂದ ದೇವಾಡಿಗ ಕಾಂತರ ಮಜಲು ನಿಟ್ಟೆ ಅರ್ಚನಾ ಗಿರೀಶ್ ಧೂಪದ ಕಟ್ಟೆ ಪ್ರಾಚಿ ಹಾರ್ದಿಕ್ ನಿಯರ್ ಪಂಚಾಯತ್ ಮನೆ ನಿಟ್ಟೆ ಲೋಕೇಶ್ ಪೂಜಾರಿ ಯತೀಶ್ ನಿವಾಸ ಗೋಂಟ್ರ ಮನೆ ನಿಟ್ಟೆ ದಿವ್ಯಾ ಸತೀಶ್ ದೇವಾಡಿಗ ಶ್ರೀ ದಿಶಾನ್ ಹೌಸ್ ಕಾಂತರ ಮಜಲು ನಿಟ್ಟೆ ರಮೇಶ್ ಮೂಲ್ಯ ಮೂಡುಮನೆ ನಿಟ್ಟೆ ಜಗದೀಶ್ ಚಂದ್ರ ಹೆಗ್ಡೆ ಮುಂಕೂರು ಅಂಚನೆ ಗೋಪಾಲ್ ದೇವಾಡಿಗ ಗಾಣದ ಕೊಟ್ಟಿಗೆ ಮನೆ ನಿಟ್ಟೆ ರಜನೀಶ್ ಶೆಟ್ಟಿ ಕೆಳಗಿನ ಮನೆ ನಿಟ್ಟೆ ಉದಯ್ ಕುಮಾರ್ ಶೆಟ್ಟಿ ಶ್ರೀನಿಧಿ ಕಂಬಳಕೋಡಿ ನಿಟ್ಟೆ ಶಂಕರ್ ಚೌಟ ಕೆಂಪುಗುಡ್ಡೆ ನಿಟ್ಟೆ ಜೀವಂದರ್ ಕುಮಾರ್ ಪರಪಾಡಿ ಬೀಡು ರಾಘು ಮೊಯ್ಲಿ ಕಾಂತರ ಮಜಲು ನಿಟ್ಟೆ ಕರುಣಾಕರ ಶೆಟ್ಟಿ ಕಡಂಬಗುತ್ತು ನಿಟ್ಟೆ ಯಮುನಾ ಜಯರಾಮ್ ಶೆಟ್ಟಿ ಮಿತ್ತಮಜಲು ಧನಲಕ್ಷ್ಮಿ ಗಿರೀಶ್ ಸಮೃದ್ಧಿ ನಿಟ್ಟೆ ಪ್ರತಾಪ್ ಶೆಟ್ಟಿ ನಿಟ್ಟೆ ಸುಮತಿ ಶೆಟ್ಟಿ ನಡಿಮನೆ ನಿಟ್ಟೆ ನಾಗರಾಜ್ ಮೂಲ್ಯ ನಿಟ್ಟೆ ರತ್ನ ನಾರಾಯಣ ಶೆಟ್ಟಿ ಅಗನಬೆಟ್ಟು ಹೌಸ್ ನಿಟ್ಟೆ ವಿಜಯ ಡಿ ಶೆಟ್ಟಿ ತಿಮ್ಮೊಟ್ಟು ಮನೆ ನಿಟ್ಟೆ ಪುರುಷೋತ್ತಮ ನಂದಿನಿ ರತ್ನಾಕರ ಹೆಗಡೆ ಪ್ರೇಮ ನಿವಾಸ ನಲ್ಲೂರು ಸುಶೀಲ್ ಪ್ರಶಾಂತ ಪೂಜಾರಿ ಸಾಯಿ ಜನರಲ್ ಸ್ಟೋರ್ ನಿಟ್ಟೆ ಆಶಾ ಸತೀಶ್ ಶೆಟ್ಟಿ ನಿಟ್ಟೆ ಮುಗಲು 1,000 ಅಂಚನೆ 1,000 ಮಿತ್ತದ ಪಣದ ರೂಪದ ಸೇವೆಯನ್ನು ಕೊಡ್ತಿನ ದಾನಿಲ್ ನಗಲು ಬಂದಲೆ ನಿಖಲು ಕೊರ್ನಂಚಿತಿನ ಭಕ್ತಿ ಸಂಕಲ್ಪದ ಕೊರ್ನಂಚಿತಿನ ಪಣದ ರೂಪದ ಸೇವೆ ಅಂಚನೆ ವಸ್ತು ರೂಪದ ಸೇವೆ ಬಾರಿ ಪೊರ್ಲುಡೆ ಈ ಸಮಿತಿಗೆ ಸಂದಾಯಿತ ಅದು 19ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡತ ಬೈದಿದೆ ಬಂದಲೆ ದಿನತ ಈ ಪೊರ್ತು ಆನಗ ನಿಖಲ ನೆನಪು ಮಲ್ತೊಂದು ನಿಖಲಿಗೊಂದು ವಿಶೇಷವಾದ ಚಿತ್ತಿನ ಸಲ್ಮೇಳನ ಸಂದಾಯಿತ ಮಲ್ತೊಂದು ಅಂಚನೆ ಶ್ರೀಮತಿ ವಸಂತಿ ಕೃಷ್ಣ ಇರ್ಲ ದೇವೇರ್ನ ಮಂಟಪದ ಎದುರು ಬರ್ತದೆ ಪ್ರಸಾದಕ್ಕೆ ತಗೊಂಡು ಪಂಪಿನ ಚಿತ್ತಿನ ಅಭಿನಯ ಮಲ್ತೊಂದಲ್ಲೇ ಪಣದ ರೂಪದ ಸಾಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲು ನಿಖಲು ಕೊರಿನ ಚಿತ್ತಿನ ಪಣದ ರೂಪದ ಸೇವೆ ವಸ್ತು ರೂಪದ ಸೇವೆ ಶಾರದಾ ಉತ್ಸವ ಸಮಿತಿಗೆ ಬಾರಿ ಪೊರ್ಲುಡೆ ಸಂದಾಯಿತ ಇದೆ 19ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡತ ಬೈದಿದೆ ಶಾರದಾ ಮಾತಾ ಭಕ್ತಾಭಿಮಾನಿಗಳಿಗೆ ಸೇವಾದಾರರಿಗೆ ಸಂಪೂರ್ಣ ಅನುಗ್ರಹ ಮಲ್ತು ಕುರಿದು ಅದನ್ನ ಭಕ್ತಿ ಸಂಕಲ್ಪಗೂ ಪೂರ್ಣ ಪ್ರಾಪ್ತಿ ಕೊರಡು ಕಂಪಿನ ಚಿತ್ತಿನ ಎಟ್ಟಪದ ಪಾತ್ರನು ಈ ಸಂದರ್ಭಗಳು ತನ್ನೊಂದು ಸೇವಾರೂಪಡು ಸಹಕಾರ ಮಲ್ದಿನ ಚಿತ್ತಿನ ಮಾತಾ ಸೇವಾರ್ಥಿ ನಕಲಿಗೆ ಶಾರದಾ ಉತ್ಸವ ಸಮಿತಿ ವಂಚನೆ ಭಕ್ತ ವೃಂದದ ಪರವಾಗಿ ಬಿಂದಿ ಉಡಲು ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಬಂದಿಲ್ಲ ನನ್ನ ಕೆಳವೇಕ್ಷಣಟು ದೇವರಿಗೆ ಪರಕೆದರು ಕೊಡಬೇಕಿನ ಚಿತ್ತಿನ ಬಸ್ಸುಲ್ನ ಏಳಂ ನಡಪರ ಉಂಡು ಐದು ಶ್ರೀ ಕೇಶವ ಭಜನಾ ಮಂಡಳಿ ಪರಪಾಡಿ ಮಕ್ಕಳಿರ್ದೆ ಭಜನಾ ಕಾರ್ಯಕ್ರಮ ನಮ್ಮ ಮಾತಿರ್ಲ ಕಣಲಿಕ್ಕೆ ತಗೊಂಡಿಲ್ಲ ಭಕ್ತಿ ಗಾಯನ ಲೋಕಡು ನಮ್ಮನ ಮಾತೇನೆಲ್ಲ ಭಕ್ತಿಗೆ ಕೊನಪಿನ ಚಿತ್ತಿನ ಭಜನೆ ಈ ಪುರ್ತು ಅನಗ ಭಜನಾ ಮಂಡಳಿಯಾದ ಶ್ರೀ ಕೇಶವ ಭಜನಾ ಮಂಡಳಿದ ಸದಸ್ಯರೇ ಬಾರಿ ಪೊರ್ಲುದ
ಭಜನಾ ಸೇವೆಯನ್ನು ಕೊರೊಂದಿಲ್ಲಿರಿ ನನ್ನ ದುಮ್ಮಗೆ ಭಜನಾ ವೇದಿಕೆಡಿ ಭಜನಾ ಕಾರ್ಯಕ್ರಮ ತೂವೊಂದು ಕೇನೊಂದು ನಮ್ಮ ಶಾರದಾ ದೇವಿನ ಅನುಗ್ರಹಕ್ಕೆ ಪಾತ್ರರಾಕ ಸುಮಾರು 1 ಗಂಟೆ ಹಿಡಿದು ಮಿತ್ತಲ ಭಜನಾ ಕಾರ್ಯಕ್ರಮನ ಶಾರದಾ ಉತ್ಸವ ಸಮಿತಿಯಿಂದ ಒತ್ತಿಡಿದ ನಡಪನಂಚಿನ ಶಾರದೋತ್ಸವ ಕಾರ್ಯಕ್ರಮಡು ಭಜನಾ ಸೇವೆಯನ್ನು ಕೊಡ್ತಿನ ಕೊಲ್ಲುಲಿರಿ ನಮ್ಮ ಮಾತೆರ್ಲ ಕೆಬಿಆರ್ ಕೇಂದ್ರ ಕಣ್ಣಾರೆ ತೂದು ಭಜನೆಗೆ ನಮ್ಮ ಮಾತೆರ್ಲ ಅಕಲೊಟ್ಟಿಗೂ ಜೊತೆ ಆತ ಈ ಪುರ್ತವನಾಗ ಅಕಲಿಗೆ ಒಂದು ವಿಶೇಷವಾದ ಚಿತ್ತಿನ ಸೊಲ್ಮಲಿನ ಸಂದಾಯಿತ ಮಲ್ತೊಂದು ಸರ್ವ ಸದಸ್ಯರೇ ದೇವರನ ಮಂಟಪದ ಎದುರು ಬರ್ತದೆ ಪ್ರಸಾದ ಗೆತನದು ಶಾರದಾ ದೇವಿನ ಸಂಪೂರ್ಣ ಅನುಗ್ರಹಕ್ಕೆ ಪಾತ್ರರಾವುಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ನನಾತೆ ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮಲಿಡಿ ನಿಖಲು ಭಜನಾ ಕಾರ್ಯಕ್ರಮ ಕೊರ್ಪುನ ಚಾವಡೆ ತನ್ನ ಮೂಲಕ ಭಜನೆ ಗೀತಿನ ಚಿತ್ತಿನ ಅಭಿಮಾನ ಯುವ ಜನತೆಯ ಬರ್ಪಿನ ಚಾವಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದು ನನ್ನ ದುಂಬಗೆ ಮಿತ್ತ ಚಾವಡ್ಡು ಶಾರದಾ ದೇವಿಗೆ ವಸ್ತ್ರೂಪಡು ಬೈದಿನ ಚಿತ್ತಿನ ಪರಕೆದ ರೂಪಡು ಬೈದಿನ ಚಿತ್ತಿನ ವಸ್ತುಲೇನೆ ಏಲಂಪಾಡು ಚಿತ್ತಿನ ಕಾರ್ಯಕ್ರಮ ನಡಪರೆಗೊಂಡು ಆ ಏಲಮಡು ಪ್ರಸಾದದ ರೂಪಡು ಗೆತೊಂಡ್ರೆ ತಯಾರಾದ ಪುನಚಿತ್ತಿನ ಭಕ್ತಾಭಿಮಾನಿಲು ಮಾತಿರ್ಲ ಆಯ್ನಾತ್ ಈ ಸಭಾಂಗಣದ ಉಲೈದಿಂಜಿದೆ ಆ ಕಾರ್ಯಕ್ರಮ ಆರಂಭ ಮಲ್ಪರೆ ಅನುಮನುಕೇನಂದುಲ್ಲ ಬಂದುಲೆ ಐದು ಬುಕ್ಕ ಶಾರದಾ ದೇವಿಗೆ ಮಹಾಪೂಜೆ ವಿಸರ್ಜನಾ ಪೂಜೆ ನಡಪಡು ಐದು ಪಕ್ಕ ಶಾರದಾ ದೇವಿನ ಮೃಣ್ಮಯ ಮೂರ್ತಿದ ವಿಸರ್ಜನಾ ಶೋಭಾಯಾತ್ರೆದ ಮೆರವಣಿಗೆ ಮುಲ್ಪರ್ದು ಪಿದರ್ದು ಶಾಂಭವಿ ತುದಿಟ್ಟು ನಮ್ಮ ಜಲಸ್ತಂಭನ ಮಲ್ಪರವಿಲ್ಲ ಅಡಿಗೆ 11ನೇ ವರ್ಷದ ಕಾರ್ಯಕ್ರಮ ಸಂಪನ್ನ ಆಪಡು ಶಾರದಾ ದೇವಿನ ವಿಸರ್ಜನಾ ಮೆರವಣಿಗೆ ವಿಶೇಷ ಆಕರ್ಷಣೆ ಆದ ಬೇತೆ ಬೇತೆ ವಾದ್ಯ ವೃಂದದಕ್ಕಲು ಚೆಂಡೆ ಮೇಳದಕ್ಕಲು ಐತ ಒಟ್ಟಿಗೂ ಶೋಭಾಯಾತ್ರೆಗೆ ವಿಶೇಷ ಮೆರುಗು ಕೂರ್ಪಿನ ಚಿತ್ತಿನ ವೈಮಾನಿಕ ಸುಳುಮದ್ದು ಪ್ರದರ್ಶನ ಅಂಚನೆ ನವದುರ್ಗಿರ್ನ ಒಂದು ವಿಶೇಷ ಆಕರ್ಷಣೆ ಅದು ವಿಶೇಷ ಟ್ಯಾಬ್ಲೋಲ ಆ ಶೋಭಾಯಾತ್ರೆ ಮೆರುಗು ಕೂರ್ರೆಂಡು ನಮ್ಮ ಮಾತಿರ್ಲ ಜೊತೆ ಆ ಒಂದು ಒತ್ತಟ್ಟ ಆ ಒಂದು ಆ ಮಾತಾ ಕಾರ್ಯಕ್ರಮಡು ಉಪಸ್ಥಿತರು ಕೂಡ ಪಂಪಿನ ಚಿತ್ತಿನ ಭಿನ್ನಯ ಮಾಡ್ತಂದಲ್ಲ ಅಂಚನೆ ಶ್ವೇತ ಮಹೇಶ್ ಪೂಜಾರಿ ಹೊಸವಕ್ಲ ಮನೆ ನಿಟ್ಟೆ ಅಂಚನೆ ನಾಗೇಂದ್ರ ದೇವಾಡಿಗ ಈರೋರ ಬೇದಿದೆ ವೇದಿಕೆ ತಡೆ ಬರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಾಡ್ತಂದಿಲ್ಲ
सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा। ಎಂಥ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಎಂಥ ಅಂದ ನನಗೆ ಸಾಲದಮ್ಮ. ನೋಡುವಾಸೆ ತುಂಬಿತಮ್ಮ ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಸಾಲದಮ್ಮ. ಇನ್ನು ನೋಡುವಾಸೆ ತುಂಬಿತಮ್ಮ ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಬಂಧುಗಳೇ, ಶಾರದಾ ಉತ್ಸವ ಸಮಿತಿ ನಿಟ್ಟಿನೆತ್ತ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಬಹುಶಃ ಆರಂಭದ ಅಕೇರಿ ಕಾರ್ಯಕ್ರಮಕ್ಕೂ ಬರೋದಿಲ್ಲ. ಬೋಡಿತಿನಾಥ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಾತ, ಬೋಡಿತಿನಾಥ್ ಭಜನಾ ಕಾರ್ಯಕ್ರಮಲಾತ, ಬೋಡಿತಿನಾಥ್ ಧಾರ್ಮಿಕ ಕಾರ್ಯಕ್ರಮಲಾತ. ಬಂಧುಗಳೇ, ಪತ್ತೂರ್ದ ಮಾತ ಬಂಧುಲು ಒಗ್ಗಟ್ಟದ ಬರುಬಲಟ್ ಬೆನ್ನಿ ಬೆನ್ನಿಂಚಿತಿನಂತಿನ ಪೈರು ಬುಲೆನು ದೇವರಿಗೆ ಸಂದಾಯಿತ ಅವಡು ಆ ಮೂಲಕ ನಮಕ್ ನಮ್ಮ ಮನೆತನಗೆ ನಮ್ಮ ಊರು ಗೆಡ್ಡೆ ಅವಡು ಪಂಪಿನ ಚಿತ್ತಿನ ನಿಲೆಟ್ಟು ಒಂಜಾತೆ ವಸ್ತು ರೂಪಡು ಪಣವದ ರೂಪಡು ಸಾಕಾರ ಮಲ್ದಿರಿ ಐಟ್ ವಸ್ತು ರೂಪಡು ಕೊರ್ತಿನ ಚಿತ್ತಿನ ಒರಿದಿನ ವಸ್ತುಲೇನೆ ಏಲಂ ಪಾಡೊಂದುಲ್ಲ. ಬಂದುಲೆ ಏರೆಗ್ಲ ಬೋಡಿತ್ತಂಡ ನಿಕುಲು ದೇವೇರ್ನ ಪ್ರಸಾದಗೆ ತೊನ್ನಗ ಆ ಕ್ರಯಗೆ ಆಲೋಚನೆ ಮಲ್ಪಂದೆ ಅವೇನು ಪ್ರಸಾದದ ರೂಪಡು ಗೆತ್ತನ್ವ ಅವೆಂಕಲ ಇಲ್ಲಡು ಶಾಶ್ವತವಾದ ಉಪಡು ಪಂಪಿನ ಚಿತ್ತಿನ ಸೀರೆಲೇನೆ
ಬೈದಿನಂಚಿತ್ತಿನ ವಸ್ತುಲೇನೆ ಏಲಂ ಪಾಡೊಂದುಲ್ಲ ಎರೆಗ್ಲ ಬೋಡಿತ್ತನ ದಯದೀದೆ ಅವೇನೆ ಪಣವನ್ನು ಕೊರ್ದು ಅಲ್ಪ ಕೌಂಟರ್ ಕುರ್ದು ಅವೇನೆ ಪತ್ತೊಂದು ಪೋಡು ಪನ್ಪಿನಂಚಿತ್ತಿನ ಭಿನ್ನ ಮಲ್ತಂದಿಲ್ಲ ದಯದೀದೆ ಪಿರಾವಡಿ ತಿನ್ನಕಲು ಮಾತಿರ್ಲ ಆಯ್ನಾತಿ ಎದುರು ಬತ್ತರಡೆ ಎಡ್ಡೆ ದಯದೀದೆ ದೂರೋಡಿ ತಿನ್ನಕಲು ಕೈತಲ್ ಬತ್ತರಡೆ ಎಡ್ಡೆ ನಿಗುಲು ಎಲ್ಲ ಮಾಡು ಭಾಗವಹಿಸಾಯಿ ಜಾಡಲ ಎಲ್ಲ ಮಾಡ್ದಾಲ ಗೆತನ್ ರೈಜಿಂಡಲ ಆಯ್ನಾತ್ ಮುಟ್ಟ ಮುಟ್ಟ ಬತ್ತರಡ ಎಡ್ಡೆ ಐಕ್ ಬೋಡಾದ ಪನಂದುಲೆ ಆಯ್ನಾತ್ ಭಗವತ್ ಭಕ್ತಿರಿ ಎದುರೆದುರು ಬರೋಡು ಪನ್ಪಿನ ಚಿತ್ತಿನ ಭಿನ್ನ ಮಲ್ತಂದುಲ್ಲೆ ಬಂದಲೆ ನಿಖಿಲಿಗೆ ಮಾತೆರೆಗ್ಲ ತೋಜೊಂದುಂಡು ಬಾರಿ ಪೊರ್ಲುದ ಪಚ್ಚೆ ಕಲ್ಲರ್ದ ಒಂಜಿ ಸೀರೆ ನೆತ್ತ ಆರಂಭದ ಬೆಲೆ 1,000 ರೂಪಾಯಿ 1,000 ರೂಪಾಯಿ ಆರಂಭದ ಬೆಲೆ 1,000 ರೂಪಾಯಿ ಪಚ್ಚ ಕಲ್ಲರ್ದ ಸೀರೆದ ಆರಂಭದ ಬೆಲೆ 1,000 ರೂಪಾಯಿ ಎರೆಗ್ಲ ಬೋಡಿತನ 50 ರೂಪಾಯಿ 100 ರೂಪಾಯಿ ಏರಿಕೆ ಮಲ್ಪೊಲಿ 1,000 ರೂಪಾಯಿ ₹1,000 ಐಕೆ ಬನ್ನಿ ಬರ್ಸ ಬರೊಂದುಂಡು ನಿಖಿಲಿಗೆ ರೇಟ್ ಏರ್ಲ ಏರ ಅಂಡ ಕೇನುಜಿ ಪಂಪಿನಕ್ಕೆ ಎದುರು ಬರ್ರೆ ಬನ್ನಿ ಆಯ್ನಾತ್ ಎದುರು ಬಲೆ ಆಯ್ನಾತ್ ಎದುರು ಬಲೆ ಪ್ರವೀಣರ್ ಬತ್ತೀರಿ ಈ ಪೊರ್ತು ಬತ್ತೀನಿ ಎಡ್ಡೆ ಅಣಿರ್ ಬಲೆ ಇರಿ ಎಲ್ಲ ಮುಗಂದೆ ವರ್ಷಲ ಪೊರ್ತು ನಾಡ್ದು ಬರ್ಬಿನಾರ್ ಬಲೆ 1,200 1,200 ಪ್ರೇಮ ಶೆಟ್ಟಿ 1,200 ರೂಪಾಯಿ ಏರಿಕೆ ಮಲ್ದಿರಿ 50 ಏರಿಕೆ ಮಲ್ಪೊಲಿ 1 ಸಾರಿ 200 1 ಸಾರಿ 200 1 ಸಾರಿ 200 1 ಸಾರಿ 1,200 1 ಸಾರಿ ಹಲ್ ಹಲ್ 1,200 1 ಸಾರಿ 1,200 2 ಸಾರಿ 1,200 2 ಸಾರಿ 1,200 ಮೂಜಿ ಸಾರಿ ಪ್ರೇಮಕ್ಕ ಆತತ್ ಈರೆ 1,200 ಈರೆಗೆ 1,200 ಪ್ರೇಮ ಶೆಟ್ಟಿ ಮೇರೆಗೆ ತೊಂದರೆ ₹1,200 ಶ್ರೀಮತಿ ಪ್ರೇಮ ಶೆಟ್ಟಿ ಮೇರೆ ಆ ಸೀರೆನೆ ಗೆತನೋಡು ಪಂದು ಭಿನ್ನ ಮಲ್ತೊಂದುಲ್ಲೆ ಹಲ್ ಹಲ್ ಡಾರ್ಕ್ ಕೆಂಪು ಕಲರ್ದ ಸೀರೆ ಕಂದು ಬಣ್ಣದ ಸೀರೆ ಸೀರೆದ ಕಲರ್ ಎಂಗ್ಲೆ ಗೊತ್ತುಜಿ ಕಂದು ಬಣ್ಣದ ಸೀರೆ ನಿಖಿಲಿಗೆ ತೋಜುನತೆ ಹೂವೇ ಕಲರ್ ಅದು ಪಡೆ ನಿಖಿಲಿಗೆ ಅಂದಾಜು ಹಾಪಣತೆ ನೆತ್ತ ಆರಂಭದ ಬೆಲೆ 1,000 ರೂಪಾಯಿ 1,000 1 ಸಾರಿ 1,000 1 ಸಾರಿ ಎರೆಗ್ಲ ಬೋಡಿತ ನಡೆಗೆ ಕೈದೇರ್ಪಲೆ 1,000 1 ಸಾರಿ ಸೀರೆ ಸಾವಿರಗೂ 1 ಸಾರಿ ಎರೆಗ್ಲ ಬೋಡಿತನ 50 ರೂಪಾಯಿ ಏರಿಕೆ ಮಲ್ಪಲಿ 1,000 1 ಸಾರಿ 1,000 1 ಸಾರಿ ನಿಖಿಲಿಗೆ ಸ್ಟೇಜ್ ರೀತಿ ನಕಲೆಗ್ಲ ಗೆತನಲ್ಲಿ ನಿಖಿಲಿಗೆ ಏರ್ಲ ಇಜ್ಜೇರು
ಸಾವಿರಗೊಂಜಿ ಸಾರಿ ಏರ್ಲಜ್ಜಿ ಸಾರತ ನೋದು ಪ್ರೇಮಕ್ಕ ಸಾರತ ನೋದು ಒಂಜಿ ಸಾರಿ ನನ್ನ ನಿಗಲೆ ಇರೆಗ್ಲ ಬೋಡಿತನ 50 ರೂಪಾಯಿ ಏರಿಕೆ ಮಲ್ಪಲಿ ಸಾರತ ನೂತ ಇವ ಪ್ರಜ್ವಲ್ ಶೆಟ್ರಿ ಪುರುಷರ್ನ ಸೈಡ್ ಹಿಡಿದು ಒಂಜಿ ಸ್ವರ ಬತ್ತನ್ ಸಾರತ ನೂತ ಇವ ಒಂಜಿ ಸಾರಿ ನೂತ ಇವಾಗ ಒಂಜಿ ಸಾರಿ ನೂತ ಇವಾಗ ಒಂಜಿ ಸಾರಿ ಪ್ರವೀಣಣ್ಣ ಉಂತಡ ಸಾರತ ನೂತ ಇವಾಗ ರಡ್ಡು ಸಾರಿ ಸಾರತ ನೂತ ಇವಾಗ ರಡ್ಡು ಸಾರಿ ಸಾರತ ಇರ್ನೋದು ಪ್ರದೀಪ್ ಆಚಾರ್ಯ ಸಾರತ ಇರ್ನೋದಕ್ಕೆ ಒಂಜಿ ಸಾರಿ ಇರ್ನೋದು ಒಂಜಿ ಸಾರಿ ಇರ್ನೋದು ಒಂಜಿ ಸಾರಿ ಇರ್ನೋದು ಒಂಜಿ ಸಾರಿ ಸಾರತ ಇರ್ನೋದು ಒಂಜಿ ಸಾರಿ ಸಾರತ ಇರ್ನೋದು ರಡ್ಡು ಸಾರಿ ಸಾರತ ಇರ್ನೋದು ರಡ್ಡು ಸಾರಿ ಸಾರತ ಇರ್ನೊತ್ತ ಐವ ಪ್ರೇಮಕ್ಕ ಒಂಜಿ ಸಾರಿ ಸಾರತ ಇರ್ನೊತ್ತ ಐವ ಪ್ರೇಮಕ್ಕ ಒಂಜಿ ಸಾರಿ ಸಾರತ ಇರ್ನೊತ್ತ ಐವ ಪ್ರೇಮಕ್ಕ ರಡ್ಡು ಸಾರಿ ಸಾರತ ಮುನ್ನೋದು ಪ್ರದೀಪಾಚಾರ್ಯ ಒಂಜಿ ಸಾರಿ ಸಾರತ ಮುನ್ನೋದು ಮುನ್ನೂತ ಐವ ಪ್ರಜ್ವಲ್ ಶೆಟ್ರ್ ಒಂಜಿ ಸಾರಿ ಸಾರತ ಮುನ್ನೂತ ಐವ ಒಂಜಿ ಸಾರಿ ನನ್ನ ಏರವನಕಲು 100 ರೂಪಾಯಿ ಏರವ್ರೆ ಸಾರತ ಮುನ್ನೂತ ಐವ ಒಂಜಿ ಸಾರಿ ಸಾರತ ಮುನ್ನೂತ ಐವ ರಡ್ಡು ಸಾರಿ ಸಾರತ ಮುನ್ನೂತ ಐವ ರಡ್ಡು ಸಾರಿ ಸಾರತ ನೂದು ಏರವ್ರೆ ಸಾರತ 405 ಪ್ರೇಮ ಶೆಟ್ರ್ ಒಂಜಿ ಸಾರಿ 405 ಒಂಜಿ ಸಾರಿ 405 ಒಂಜಿ ಸಾರಿ 405 ರಡ್ಡು ಸಾರಿ ಸಾರತ 405 ರಡ್ಡು ಸಾರಿ ಸಾರತ 405 ಮೂಜಿ ಸಾರಿ ಪ್ರೇಮಕ್ಕಾಗಿ ಈ ಸೀರೆ ಗೆತ್ತೊಂದಿರಿ ಸಾರತ 405 ಹಲೋ ದಯದಿದೆ ಪ್ರೇಮಕ್ಕ ವೇದಿಕೆ ಬರ್ತದೆ ಈ ರಡ್ಡು ಸೀರೆಯನ್ನ ಗೆತ್ತ ನೋಡು ಬಂದಕ್ಕೆ ಏನಂದಲ್ಲೇ ಅಂಚನೆ ಈ ಸೀರೆನೆ ಪ್ರಸಾದದ ರೂಪಡು ಶ್ರೀಮತಿ ಪ್ರೇಮ ಶೆಟ್ಟಿ ಇರ್ಬತ್ ಗೆತ್ತು ನೋಡು ಈ ಒಂಜಿ ಸೀರೆನೆ ಶ್ರೀಮತಿ ವೀಣಾ ಶಂಕರ್ ಶೆಟ್ಟಿ ಇರು ಕೊರಡು ಪಂದ್ ಕೇನೊಂದುಲ್ಲೆ ರಡ್ಡು ಸೀರೆನೆ ಪ್ರಸಾದದ ರೂಪಡುಗೆ ತನ್ನ ಚಿತಿನ ಪ್ರೇಮಕ್ಕಾಗಿ ಒಂಜಿ ಪೊರ್ಲುದ ಚಪ್ಪಾಳೆ ಬರಡು ಓಲು ಕೌಂಟ್ರು ಅವಳು ಆರ್ಡ ಕೊರ್ಲಿ ಆರ್ಡ ಅಂದೈತೆ ಅಂಚನೆ ಕೊಡೊಂಜಿ ಬಾರಿ ಪೊರ್ಲುದ ಸೀರೆ ಪಿಂಕ್ ಕಲರ್ದ ಸೀರೆ ನೆತ್ತ ಆರಂಭದ ಬೆಲೆ 1000 1000 ಸಾರತ ನೋದು ಕೃತಿಕಾ ಅಲ್ಲ ಒಂಜಿ ಎಲ್ಲಿಯ ಬಾಲೆ ಕೃತಿಕಾ 100 ರೂಪಾಯಿ ಏರಿಕೆ ಮಲ್ದಿರಿ ಒಂಜಿ ಸಾರತ ನೋದು ಒಂಜಿ ಸಾರಿ ಕೃತಿಕಾ ಎಂ ಶೆಟ್ಟಿ ಮನೋಜ್ ಶೆಟ್ರತ್ತಿ ಮನೋಜ್ ಪೂಜಾರಿ ಸಾರತ ಇರ್ನೋದು ಒಂಜಿ ಸಾರಿ ಮನೋಜ್ ಪೂಜಾರಿ ಇರ್ನೋದು ಒಂಜಿ ಸಾರಿ 205 ಕೃತಿಕಾ ಎಂ ಶೆಟ್ಟಿ 205 ಒಂಜಿ ಸಾರಿ ಸಾರತ ಮುನ್ನೋದು ಮನೋಜ್ ಪೂಜಾರಿ ಒಂಜಿ ಸಾರಿ ನನ್ನ 100 ರೂಪಾಯಿ ಜಾಸ್ತಿ ಮಲ್ಪರೆ ಸಾರತ ಮುನ್ನೋದು ಒಂಜಿ ಸಾರಿ ಪ್ರಜ್ವಲ್ ಶೆಟ್ಟಿ
ಹಲ್ ಹಲ್ ಸಾರಥ ನಾಲ್ನೋದು ಉಷಾ ಪೂಜಾರಿ ನಾಲ್ನೋದೇಕ ಒಂಜಿ ಸಾರಿ ನಾಲ್ನೋದೇಕ ಒಂಜಿ ಸಾರಿ ನಾಲ್ನೋದೇಕ ಒಂಜಿ ಸಾರಿ ಸಾರಥ ನಾಲ್ನೋದೇಕ ಒಂಜಿ ಸಾರಿ ಸಾರಥ ನಾಲ್ನೋದೇಕ ರಡ್ಡು ಸಾರಿ ಸಾರಥ ನಾಲ್ನೋದೇಕ ರಡ್ಡು ಸಾರಿ ಸಾರಥ ನಾಲ್ನೋದೇಕ ಮೂಜಿ ಸಾರಿ ಉಷಾ ದಿನೇಶ್ ಪೂಜಾರಿ ಈ ಸೀರೆ ಪ್ರಸಾದದ ರೂಪೊಡುಗೆ ಏನತ್ತೀರಿ ಮೇರು ವಯಸ್ಸೊಂದು ಆರೋಗ್ಯ ತೊನ್ನಿ ಶ್ರೀಮತಿ ವಸಂತಿ ಮೇರೆ ಈ ಒಂಜಿ ಪ್ರಸಾದದ ರೂಪದ ಸೀರೆನ ಗೆತನೋಡು ಪಂದು ಭಿನ್ನ ಮಲ್ತೊಂದುಲ್ಲೆ ಸಾರಥ 400 ರೂಪಾಯಿ ಈ ಒಂಜಿ ಸೀರೆನೆ ಪ್ರಸಾದದ ರೂಪೊಡುಗೆ ತನ್ನ ಶ್ರೀಮತಿ ವಸಂತಿ ಮೇರೆಗೆ ಜಯಂತಿ ದೇವಾಡಿಗ ಈರು ಮಿತ್ತು ಚಾವಡಿಗೆ ಬರ್ತದೆ ಪ್ರಸಾದದ ರೂಪಡು ವಸಂತಿ ಮೇರೆಗೆ ಕೊರಡು ಪಂದು ಕೇನೊಂದುಲ್ಲೆ ಪ್ರಸಾದದ ರೂಪದ ಸೀರೆನೆ ಅಂಚಂಚಿದಿರಿ ಶ್ರೀಮತಿ ವಸಂತಿ ಮೇರೆ ಸಾರಥ 400 ರೂಪಾಯಿಗೆ ತಂದಿರಿ ಒಂಜಿ ಗಟ್ಟಿ ಚಪ್ಪಾಳೆ ಕೊರ್ಲೆ ಅಂಚನೆ ಕೊಡೊಂಜಿ ಸೀರೆ ನೀಲಿ ಬಣ್ಣದ ಸೀರೆ ಗ್ರೇ ಕಲರ್ದ ಸೀರೆ ನೆತ್ತ ಆರಂಭದ ಬೆಲೆ 1,000 1,000 ಆರಂಭದ ಬೆಲೆ 1,000 ಜಗನ್ನಾಥ್ ದೇವಾಡಿಗಿರಿ ಸಾರಥ ನೋದು ಏರಿಕೆ ಮಲ್ದಿರಿ ನೋದು 1 ಸಾರಿ ಜಗಣ್ಣ ನೋದು 1 ಸಾರಿ ಸಾರಥ ಇರ್ನೋದು ಪ್ರದೀಪ ಆಚಾರ್ಯ ಕೆಮ್ಮಣ್ಣು ಇರ್ನೋದು 1 ಸಾರಿ ಇರ್ನೋದು 1 ಸಾರಿ ಪ್ರವೀಣರ್ ಇರ್ನೋದು 1 ಸಾರಿ ಇರ್ನೋದು 1 ಸಾರಿ ಇರ್ನೋದು ರಡ್ಡು ಸಾರಿ ಇರ್ನೋದು ರಡ್ಡು ಸಾರಿ ಇರ್ನೋದು ರಡ್ಡು ಸಾರಿ ಪ್ರದೀಪಾಚಾರ್ಯ ಇರ್ನೋದು ಮೂಜಿ ಸಾರಿ ದಯದಿದೆ ಈ ಪ್ರಸಾದನು ಸೀರೆದ ರೂಪದ ಪ್ರಸಾದನು ಪ್ರದೀಪಾಚಾರ್ಯ ಇರು ಗೆತನೋಡು ಪಂದಕ್ಕೆ ಏನೊಂದಲ್ಲೇ ಈ ಒಂಜಿ ಪ್ರಸಾದದ ರೂಪನು ಶ್ರೀಯುತ ದಿನೇಶ್ ಪೂಜಾರಿ ಇರು ಮಿತ್ತು ಬತ್ತದ ಕೊರಡು ಪಂದಕ್ಕೆ ಏನೊಂದಲ್ಲೇ ಸಾರಥ 200 ರೂಪಾಯಿಗೆ ಈ ಸೀರೆನೆ ಪ್ರಸಾದದ ರೂಪಡಿಗೆ ತಂದಿರೆ ಶ್ರೀಯುತ ಪ್ರದೀಪ್ ಆಚಾರ್ಯ ಕೆಮ್ಮಣ್ಣು ಒಂಜಿ ಗಟ್ಟಿ ಚಪ್ಪಾಳೆ ಕೊರ್ಲಿ ಪ್ರಸಾದದ ರೂಪದ ಸೀರೆ ಅಂಜನೆ ಶಾರದಾ ದೇವಿಗೆ ಕೋಡೆ ತುತ್ತಾದಿನ ಚಿತ್ತಿನ ಸೀರೆ ನೆತ್ತ ಸಮಿತಿದ ಆರಂಭದ ಬೆಲೆ 5,000 ರೂಪಾಯಿ 500 ರೂಪಾಯಿ 1,000 ರೂಪಾಯಿ ಏರಿಕೆ ಮಲ್ಪರ ಅವಕಾಶ ಸಮಿತಿ
ಶಾರದಾ ದೇವಿಗೆ ಕೋಡೆ ತುತ್ತಾದಿನ ಜೊತ್ತಿನ ಸೀರೆ ನೆತ್ತ ಸಮಿತಿದ ಬೆಲೆ 5,000 ರೂಪಾಯಿ, ಮಾರುಕಟ್ಟೆದ ಬೆಲೆ ವರ್ಮ 1,000 ರೂಪಾಯಿ ಉಂಡುಗೆ ಅಣ್ಣ ಸಮಿತಿದ ಬೆಲೆ ನೆತ್ತ 5,000 ರೂಪಾಯಿ. ಎರೆಗ್ಲ ಬೋಡಿತನ 500 ರೂಪಾಯಿ 1,000 ರೂಪಾಯಿ ಏರಾವಲಿ ಬಾರಿ ಪೊರ್ಲುದ ಸೀರೆ ಕೋಡದ ದಿನ ನಮ್ಮ ಮಾತಿರ್ಲ ಶಾರದಾ ದೇವಿಗೆ ತುತ್ತ ದಿನ ನಮ್ಮ ಮಹಾಪೂಜಾನಗಲ ತುತ್ತ ಪ್ರತಿಷ್ಠಾನಗಲ ತುತ್ತ ನೆತ್ತ ಮಾರುಕಟ್ಟೆದ ಬೆಲೆ ನಮಕ್ ಅಗತ್ಯ ಜಿ. ಸಮಿತಿದ ಬೆಲೆ 5,000 ರೂಪಾಯಿ, 501,000 ರೂಪಾಯಿ ಏರಾವಲಿ. ₹5,000 ಅಂಚನೆ ಶಾರದಾ ದೇವಿಗೆ ಇನಿ ತುತ್ತಾದಿನ ಅಂಚೆತ್ತಿನ ಸೀರೆ ನಮ್ಮ ಮಾತೆಲ್ಲ ತೂವೊಂದುಲ್ಲ ಆಯ್ತಾ. ಮಾರುಕಟ್ಟೆದ ಬೆಲೆ 11,000 ಅಂಡ ಸಮಿತಿದ ಬೆಲೆ 5,000 ರೂಪಾಯಿ. ದೈದಿದೆ ಎರೆಗ್ಲ ಬೋಡಿತನ ಐಕಲ 501,000 ರೂಪಾಯಿ ಏರಿಕೆ ಮಲ್ಪೊಲಿ. ಶಾರದಾ ದೇವಿಗೆ ಇನಿ ತುತ್ತಾದಿನ ಅಂಚೆತ್ತಿನ ಸೀರೆ 5,000 ರೂಪಾಯಿ. 5,000 ಒಂಜಿ ಸಾರಿ ನೆತ್ತ ಬೆಲೆಲ 5,000. ವೀಣಾ ಶಂಕರ್ ಶೆಟ್ಟಿ ಮೇರೆ ಈ ಸೀರೆಗೆ 5,000 ರೂಪಾಯಿ ಏರಿಕೆ, 500 ರೂಪಾಯಿ ಏರಿಕೆ ಮಲ್ದಿರಿ, 500 ರೂಪಾಯಿ ಏರಿಕೆ ಮಲ್ದಿರಿ. ಐನ್ ಸಾರತ 500 ಒಂಜಿ ಸಾರಿ ವೀಣಕ್ಕ 500 ಒಂಜಿ ಸಾರಿ, ವೀಣಕ್ಕ 500 ಒಂಜಿ ಸಾರಿ 5,000 ರೂಪಾಯಿಗೆ ಆರಂಭ ಅದು. 500 ಒಂಜಿ ಸಾರಿ, 500 ಒಂಜಿ ಸಾರಿ, 500 ರಡ್ಡು ಸಾರಿ, 500 ರಡ್ಡು ಸಾರಿ, 500 ರಡ್ಡು ಸಾರಿ, 500 ಮೂಜಿ ಸಾರಿ. ಶ್ರೀಮತಿ ವೀಣಾ ಶಂಕರ್ ಶೆಟ್ಟಿ ಐಕ ನೆಕ್ಕತಿ ದಯದಿದೆ ಇರು ವೇದಿಕೆ ಬರ್ತದೆ. ಪ್ರಸಾದದ ರೂಪದ ಈ ಸೀರೆನ ಗೆತನೋಡು ಪಂದಕ್ಕೆ ಏನಂದಲ್ಲ ಶ್ರೀಮತಿ ಉಷಾ ದಿನೇಶ್ ಇರು ಕೊರಡು ಪಂದು ಭಿನ್ನಯ ಮಲ್ತಂದಲ್ಲ. ಅಂಚನೆ ದೇವರಿಗೆ ಇನಿತ ದಿನ ಅಂಚಿತಿನ ಸೀರೆ ನೆತ್ತ ಸಮಿತಿದ ಬೆಲೆ 5,000 ರೂಪಾಯಿ, 501,000 ರೂಪಾಯಿ ಏರಿಕೆ ಮಲ್ಪೊಲಿ. ಈ ಸೀರೆನ ಮಾತ್ರ ವಿಸರ್ಜನೆ ಆಪಿನ ಪೊರ್ತುಡು ಅಲ್ಪ ವಿತರಣೆ ಮಲ್ಪುವ. ದೈದಿದಿ ಎರೆಗ್ಲ ಬೋಡಿತನ ಇತ್ತೆ 501,000 ಏರಿಕೆ ಮಲ್ಪೊಲಿ. ಸಮಿತಿದ ಬೆಲೆ 5,000, 5,000 ಒಂಜಿ ಸಾರಿ, 5,000 ಒಂಜಿ ಸಾರಿ, 5,000 ಒಂಜಿ ಸಾರಿ, 5,000 ಒಂಜಿ ಸಾರಿ, 5,500. ನೇಮಿರಾಜ್ ರೈ ಮೇರೆ 500 ರೂಪಾಯಿ ಏರಿಕೆ ಮಲ್ದಿರಿ. 5,500 ಒಂಜಿ ಸಾರಿ, 500 ಒಂಜಿ ಸಾರಿ. ಶ್ರೀಯುತ ದಿವಾಕರ್ ದೇವಾಡಿಗ ಮೇರೆ 500 ರೂಪಾಯಿ ಏರಿಕೆ ಮಲ್ತದೆ. 6,000 ಒಂಜಿ ಸಾರಿ, 6,000 ಒಂಜಿ ಸಾರಿ, 6,000 ಒಂಜಿ ಸಾರಿ ರೈಕ್ಲೆ ಉಂಡೆ. 6,000 ಒಂಜಿ ಸಾರಿ, 6,000 ಒಂಜಿ ಸಾರಿ, 6,000 ಒಂಜಿ ಸಾರಿ, 6,000 ರಡ್ಡು ಸಾರಿ. ದಿವಾಕರಣ 6,000 ರಡ್ಡು ಸಾರಿ, 6,000 ರಡ್ಡು ಸಾರಿ, 6,000 ಮೂಜಿ ಸಾರಿ. ದಿವಾಕರಣ್ಣ ಆ ಸೀರೆ ಅಂಜನೆ ಈ ಸೀರೆನೆ ದಿವಾಕರ್ ದೇವಾಡಿಗ ಮೇರೆ ಗೆತ್ತೊಂದಿರೆ. ಅರ್ನ ಪರವಾದ ಜಯಂತಿ ದೇವಾಡಿಗ ಇರು ಪ್ರಸಾದ ನೊಂಜಿ ಗೆತ್ತ ನೋಡು ಆಯ್ತಾ ಪರವಾದ. ಆ ಸೀರೆ ಅಲ್ಪ ಶಾಂಭವಿ ತುದೆ ತಲ್ಪ ವಿತರಣೆ ಅಪ್ಪಣ ಒಂಜಿ ಸಾಂಕೇತಿಕವಾದ ಒಂಜಿ ಪ್ರಸಾದ ಅರೆಗೆ ಕುರುಡು ಅಂಚನೆ ಪ್ರಸಾದ ಗೆತ್ತ ನೋಡು. ಸಾಂಕೇತಿಕವಾದ ಒಂಜಿ ಪ್ರಸಾದ ನರಿಗೆ ಕುರುಡು ಪನ್ಪಿನ ಚಿತ್ರ ಭಿನ್ನ ಮಲ್ತಂದಲ್ಲ. 6,000 ರೂಪಾಯಿಗೆ ಅಂಚನೆ
ಅನ್ನ ಸಂತರ್ಪಣದ ಪೊರ್ತುಡು ಮಾತೆರಿಲ್ಲ ನಮ್ಮ ಚೀಪೆ ಪ್ರಸಾದನು ಗೆತ್ತೊಂದ ಈತೆ ಪ್ರಸಾದದ ರೂಪುಡು 5 ಲಾಡಿತಿ ನಂಚಿತ್ತಿನ ಕಟ್ಟು ನೆತ್ತ ಆರಂಭದ ಬೆಲೆ 5 ರೂಪಾಯಿ ಜವಣೀರ್ ಮಾತಿರ್ಲೈತೆ ಪಾತಿರೋಡು ಸಮಿತಿದ ಬೆಲೆ 5 ರೂಪಾಯಿ 100 ರೂಪಾಯಿ ದಿನೇಶ್ ಪೂಜಾರಿ ಕೆಮ್ಮಣ್ಣು ಮೇರೆ 5 ಏರಿಕೆ ಮಲ್ದೇರಿ 101 ಸಾರಿ ಪ್ರಸಾದದ ರೂಪದ ಲಡ್ಡು 101 ಸಾರಿ 102 ಸಾರಿ ಏನ ಪ್ರವೀಣಣ್ಣ ಚೇತನ್ ವೈದ್ಯನ 102 ಸಾರಿ 105 ಪ್ರೇಮಕ್ಕ 105 ಸಾರಿ 200 ರೂಪಾಯಿ 1 ಸಾರಿ ದಿನೇಶ್ ಅಣ್ಣ 200 ರೂಪಾಯಿ 1 ಸಾರಿ 200 ರೂಪಾಯಿ 1 ಸಾರಿ 200 ರೂಪಾಯಿ 2 ಸಾರಿ 200 ರೂಪಾಯಿ ಮೋಜಿ ಸಾರಿ ದಿನೇಶ್ ಅಣ್ಣ ದಿನೇಶ್ ಪೂಜಾರಿ ಕೆಮ್ಮಣ್ಣು 200 ರೂಪಾಯಿ 100 ಲಾಡು ವೀಣಕ್ಕ ಅಂಚನೆ 25 ನೆತ್ತ ರಡ್ಡು ಕಟ್ಟು ಲಾಡು 5 ಲಾಡ್ದ ಕಟ್ಟು ನೆತ್ತ ಸಮಿತಿದ ಬೆಲೆ 5 ರೂಪಾಯಿ ಅವು ಎಕಡದ ದಿನೇಶರಿಗೆ ತೊಂದಿರ್ 200 ರೂಪಾಯಿ ನೆತ್ತ ಸಮಿತಿದ ಬೆಲೆ 5 ರೂಪಾಯಿ ಸಮಿತಿದ ಬೆಲೆ 5 ರೂಪಾಯಿ 5 ರೂಪಾಯಿ 1 ಸಾರಿ 100 ರೂಪಾಯಿ 55 ನಿಜ 55 ಜನ 100 ರೂಪಾಯಿ 105 ಜೊತೆಕ 105 1 ಸಾರಿ 105 ಸಾರಿ 105 ಸಾರಿ 105 200 ರೂಪಾಯಿ ಪ್ರೇಮಕ್ಕ 1 ಸಾರಿ 200 ರೂಪಾಯಿ 1 ಸಾರಿ 200 ರೂಪಾಯಿ 205 ಜೊತೆಕ 205 1 ಸಾರಿ ಕೈದೇರ್ಪ್ಲೆ ಬೋಡಾಯನಕಲು ಕೈದೇರ್ಪೋಡು 205 ಜೊತೆಕ 1 ಸಾರಿ 205 2 ಸಾರಿ 300 ರೂಪಾಯಿ ಏಸುದಾಸೇರು 1 ಸಾರಿ ಅಲ್ಲ ದೂರ ಹೊಡೆದು 1 ಕೈ ಮಾತ್ರ ದೋಜನು ಸೊರಗೇನುಜಿ 300 ರೂಪಾಯಿ 1 ಸಾರಿ 305 ಜೊತೆಕ 1 ಸಾರಿ 305 1 ಸಾರಿ 305 1 ಸಾರಿ 400 ರೂಪಾಯಿ ಏಸುದಾಸೇರು 1 ಸಾರಿ 400 ರೂಪಾಯಿ 1 ಸಾರಿ 400 ರೂಪಾಯಿ 2 ಸಾರಿ 405 ಜೊತೆಕ 1 ಸಾರಿ 405 1 ಸಾರಿ 405 2 ಸಾರಿ 405 2 ಸಾರಿ 405 ಮೋಜಿ ಸಾರಿ ಜ್ಯೋತಿ ದೇವಾಡಿಗೆ ಮೇರೆ ಈ ಪ್ರಸಾದದ ರೂಪಡು ಗೆತನೋಡು ಪಂದಕ್ಕೆ ಏನಂದಲ್ಲೇ ದಯದಿದೆ ಜ್ಯೋತಿ ದೇವಾಡಿಗ ಈರು ಬತ್ತದ ಗೆತನೋಡು ಪಂದಕ್ಕೆ ಏನಂದಲ್ಲೇ ಕುಮಾರಿ ಕೃತಿಕಾ ಈರು ಮೂಲೆ ಮೂಲೆ ಕೊರ್ಲಿ ಕೊರಡು ಪಂದಕ್ಕೆ ಏನಂದಲ್ಲೇ ಜೋಕುಲು ದೇವರ ಸಮಾನಗೆ ಅಂಜ ದೇವೇಡನ ಗೆತಲ್ಲೆ ಕಾಂಡು ಅಂಚನೆ ಅನ್ನ ಸಂತರ್ಪಣೆಗೆ ಬೈದಿನ ಒಂದು 2 kg ತೂಕದ ಬೆಲ್ಲ ಅಂಚನೆ 4 kg ತೂಕದ ಸಕ್ಕರೆ ಬೆತೆ ಉಂಡು ಒಟ್ಟಿಗೆ ಎಲ್ಲ ಮಾಪುಂಡು ನೆತ್ತ ಸಮಿತಿದ ಬೆಲೆ 1,000 ರೂಪಾಯಿ ಸಮಿತಿದ ಬೆಲೆ 1,000 ರೂಪಾಯಿ 100 ರೂಪಾಯಿ ಏರಾವಲಿ 100 ರೂಪಾಯಿ ಏರಾವರಿ ಅವಕಾಶ ಸಮಿತಿದ ಬೆಲೆ 1,000 1,000 1 ಸಾರಿ 1000 1 ಸಾರಿ 1 ಸಾರತ ಅನ್ನೋದು ದಿವಾಕರ್ ದೇವಾಡಿಗ 1 ಸಾರತ ಐತೊಟ್ಟುಗೂ ಬಜಿಲ್ಲ ಉಂಡು ಬೆಲ್ಲ ಸಕ್ಕರೆ ಬಜಿಲ್ ಸಾರತ ನೋದು 1,000 1 ಸಾರಿ 1000 1 ಸಾರಿ ಸಮಿತಿದ ಬೆಲೆ 1000 1 ಸಾರಿ ಭುಜಂಗಣ್ಣೆ ಸಾರತ ಇರ್ನೋದೆ
ಸಾರಥ ಇರ್ನೋದು ಒಂಜಿ ಸಾರಿ, ಸಾರಥ ಇರ್ನೋದು ಒಂಜಿ ಸಾರಿ, ಭುಜಂಗಣ್ಣ ಸಾರಥ ಇರ್ನೋದು ಒಂಜಿ ಸಾರಿ, ಸಾರಥ ಇರ್ನೋದು ಒಂಜಿ ಸಾರಿ, ಸಾರಥ ಇರ್ನೋದು ರಡ್ಡು ಸಾರಿ, ಸಾರಥ ಇರ್ನೋದು ರಡ್ಡು ಸಾರಿ, ಸಾರಥ ಇರ್ನೋದು ಮೂಜಿ ಸಾರಿ. ಭುಜಂಗಣ್ಣ ದಯದಿದೆ ಇರು ಚಾವಡಿಗೆ ಬರ್ತದೆ. ಈ ಪ್ರಸಾದದ ರೂಪಡು ನೀನು ಗೆತ್ತ ನೋಡಪ್ಪಂದು ಭಿನ್ನ ಮತ್ತೊಂದಲ್ಲೇ ದಯದಿದೆ పేరు అవేనే సరే అంచనే ముప్ప కేజీ ಐವ ಕೆಜಿ ಅರಿ, ಐವ ಕೆಜಿ ಅರಿ, ಸೋನ ಮಸೂರಿ ಅರಿ ನೆತ ಸಮಿತಿದ ಬೆಲೆ, ಸಮಿತಿದ ಬೆಲೆ 1,500 ರೂಪಾಯಿ, ಸಮಿತಿದ ಬೆಲೆ 1,500. 5 ಕೆಜಿ ಮಿತ್ತುಂಡು, 5 ಕೆಜಿ ಜಾಸ್ತಿ ಉಂಡು. 1,500 ಒಂಜಿ ಸಾರಿ, ಒಂದ್ಸಾರತ ಆಜಿನೋದು ಮನೋಜ್ ಶೆಟ್ರು ಒಂದ್ ಸಾರಿ, ಒಂದ್ಸಾರತ 700 ಪ್ರವೀಣಣ್ಣೆ ಒಂದ್ ಸಾರಿ, 700 ಒಂಜಿ ಸಾರಿ, 700 ಒಂಜಿ ಸಾರಿ, ಎಡಮಾನೋದು ಮನೋಜ್ ಶೆಟ್ರು ಒಂದ್ ಸಾರಿ, ವರ್ಮಾನೋದು ಪ್ರವೀಣ್ ಶೆಟ್ರು ಪ್ರವೀಣ್ ಪೂಜಾರ್ ಒಂಜಿ ಸಾರಿ, 2,000 ರೂಪಾಯಿ. ಮನೋಜ್ ಶೆಟ್ರು ಒಂದ್ ಸಾರಿ, ಮನೋಜಣ್ಣೆ ಒಂಜಿ ಸಾರಿ, ಒಂಜಿ ಸಾರಿ ಮನೋಜಣ್ಣೆ 2,000ಗು, 2,000 ಒಂಜಿ ಸಾರಿ, 2,000 2 ಸಾರಿ, 2,000 2 ಸಾರಿ, 2,000 2 ಸಾರಿ, ಬಣ್ಣನ 2,000 ಮೂಜಿ ಸಾರಿ. ಮನೋಜ್ ಶೆಟ್ರು 2,000 ರೂಪಾಯಿಗೆ ಒಂಜಿ 5 ಕೆಜಿ ಹಿಡಿದು ಮಿತ್ತ ಇತ್ತಿನ ಅರಿನ ಪ್ರಸಾದದ ರೂಪಡಿಗೆ ತಂದಿರು. ಅಂಚನೆ 36 ಇತ್ತಿನ ಚಿತ್ತಿನ ಚೀರವು ನೆತ್ತ ಸಮಿತಿದ ಬೆಲೆ 500 ರೂಪಾಯಿ, 700 ರೂಪಾಯಿ. ಭುಜಂಗಣ್ಣ 700 ರೂಪಾಯಿ ಒಂಜಿ ಸಾರಿ, ಎಡಮಾನೋದು ರೂಪಾಯಿ ಒಂಜಿ ಸಾರಿ, ಅವು ತೋಜಂದಿನ ಕೈ. ವರ್ಮಾನೋದು ರೂಪಾಯಿ ಒಂಜಿ ಸಾರಿ, ವರ್ಮಾನೋದು ಭುಜಂಗಣ್ಣೆ ಒಂಜಿ ಸಾರಿ, ಭುಜಂಗಣ್ಣೆ ವರ್ಮಾನೋದು ಒಂಜಿ ಸಾರಿ, ವರ್ಮಾನೋದು ಒಂಜಿ ಸಾರಿ, ವರ್ಮಾನೋದು ಒಂಜಿ ಸಾರಿ, ವರ್ಮಾನೋದು 2 ಸಾರಿ, ವರ್ಮಾನೋದು 2 ಸಾರಿ, ವರ್ಮಾನೋದು ಮೂಜಿ ಸಾರಿ. ಭುಜಂಗಣ್ಣೆ ಅಂಚನೆ ದಯದಿದೆ ನನ್ನ ಒಂತೆ ಪೊರ್ತುಡು ದೇವೇರನ ಮೆರವಣಿಗೆ ಪಿದ್ದಾಡ್ರೆ ಉಂಡು ಮಾರ್ಗದ ಈ ಮೈಟ್ ಏರ್ಲ ಗಾಡಿ ದೀದಿತ್ತಡ ದಯದಿದೆ ಅಲ್ಪಾಡ್ದು ಗೆತ್ತದೆ ಆ ಮೇಟ್ ವ್ಯವಸ್ಥಿತವಾದ ನಿಖಲೆ ದೀವರ ಆಪಣ ದಿವಲಿ ಜಿಂಡ ಅಲ್ಪ ಶಾಲೆದ ವಟಾರದ ಅಲ್ಪ ದೀವರ ಆಪಣ ಅಲ್ಪ ದಿವಲಿ ದಯದಿದೆ ಈ ಮಾರ್ಗಿಳ್ಳಿತ್ತಿನ ವಾಹನನಿಗೆ ಪೊಡ್ ನಿಗುಲು ದೇವೇರ್ನ ಟ್ಯಾಬ್ಲೋ ಅಲ್ಪ ಬತ್ತದ ಉಂಟುಂಡು ಎಂಕಲಿಗೆ ದೇವೇರಿನ ಮೆರವಣಿಗೆ ಹಿಡ್ಕೊಂಡ್ರೆ ವ್ಯವಸ್ಥೆ ಮಲ್ಪರೆ ಉಂಡು. ದೇವೇರ್ನ ಮೆರವಣಿಗೆದ ಟ್ಯಾಬ್ಲೋ ಇತ್ತೆ ಬರ್ಪುಂಡು ಐಕ್ ಬೋಡಾದು ಅಂಜನೆ ಒಂಜಿ 56 ಒಂಜಿ ಚೀರವು ನೆತ ಸಮಿತಿದ ಬೆಲೆ ಸಾರಥ 200 ರೂಪಾಯಿ, ಸಾರಥ 300 ಭುಜಂಗಣ್ಣೆ ಒಂಜಿ ಸಾರಿ, ಸಾರಥ 400 ತೋಜಂದಿನ ಕೈ ಒಂಜಿ ಸಾರಿ, ಸಾರಥ 500 ಪ್ರವೀಣಣ್ಣೆ ಒಂಜಿ ಸಾರಿ, ಸಾರಥ 600 ಭುಜಂಗಣ್ಣೆ ಒಂಜಿ ಸಾರಿ, ಸಾರಥ 700 ಪ್ರವೀಣಣ್ಣೆ ಒಂಜಿ ಸಾರಿ, 56 ಉಂಡು ನೆಟ್. ಸಾರಥ 700 ಸಾರಥ ಎಡಮನೋದು ಭುಜಂಗಣ್ಣೆ ಒಂಜಿ ಸಾರಿ, ಸಾರಥ ವರ್ಮನೋದು ಪ್ರವೀಣಣ್ಣೆ ಒಂಜಿ ಸಾರಿ, 2,000 ಭುಜಂಗಣ್ಣೆ ಒಂಜಿ ಸಾರಿ, 2,000 ಒಂಜಿ ಸಾರಿ, 2,000 ಒಂಜಿ ಸಾರಿ, 2,000 2 ಸಾರಿ, 2,000 2 ಸಾರಿ, 2,000 ಮೂಜಿ ಸಾರಿ. ಭುಜಂಗಣ್ಣೆ ಭುಜಂಗ ಶೆಟ್ಟಿ ದಯದಿದೆ ಗೆತೊನ್ನಂಚಿತ್ನ ಪ್ರಸಾದ ನಿಗಲ್ನ ತೂವನಿ ಎಂಗುಲು ಎಂಗುಲು ಬೇತೇನೆ ದೀತ ಕೇನ್ ನಿಗಲ್ನ ವಿಚಾರ ತೆರಿಯೊಂದು 11 ಪೊಲೆ ಐಕೆ ಜವಾಬ್ದಾರಿ ನಿಕುಲೆ ಆದಿಪೋರೆ
ಗೆತೋನಿ ಬೊಕ್ಕ ಸಮಿತಿ ಜವಾಬ್ದಾರಿ ಪೂಜಿ ಐಕ್ ಬೋರ್ಡ್ ಅದು ಪಣ್ಣಿ ಎಂಕುಲ್ ವ್ಯವಸ್ಥಿತ ರೀತಿ ಹಿಡಿದೀತ ಐವತ್ತಾರೈದ ಒಂಜಿ ಚೀರಾವು ಸಮಿತಿದ ಬೆಲೆ ಒಂಜಿ ಸಾರತ್ತ ಇರ್ನೋದು ಸಾರತ್ತ ಇರ್ನೋದು ಒಂಜಿ ಸಾರಿ ಮನೋಜ್ ಶೆಟ್ರಿ ಸಾರತ್ತ ಮುನ್ನೋದು ಒಂಜಿ ಸಾರಿ ನೂದಿ ಅರಿಕೆ ಮಲ್ದಿರಿ ಪ್ರವೀಣ್ಯರೇ ಸಾರತ್ತ ನಾಲ್ನೋದು ಒಂಜರೆ ಮನೋಜ್ ಶೆಟ್ರಿ ನೂದಿ ಅರಿಕೆ ಮಲ್ದಿರಿ ಒಂಜರೆ ಮನೋಜ್ ಶೆಟ್ರಿ ಕ್ಯಾಲ್ಕುಲೇಟರ್ ಗೈಟ್ ಉಂಡೆ ಒಂದ್ಸಾರತ್ತ ಆಜಿನೋದು ದಿವಾಕರ್ ದೇವಾಡಿಗ ಒಂದ್ಸಾರತ್ತ ಆಜಿನೋದು ದಾದ ಲೆಕ್ಕ ಪಾಡ್ನು ಪ್ರವೀಣಣ್ಣ ಒಂದ್ಸಾರತ್ತ ಹೇಳೋದು ಮನೋಜ್ ಶೆಟ್ರಿ ಒಂದ್ಸಾರತ್ತ ಎಡಮಾನೋದು ದಿವಾಕರಣ್ಣೆ ದಿವಾಕರ್ ದೇವಾಡಿಗೆ ಒಂದ್ಸಾರತ್ತ ಎಡಮಾನೋದು ಒಂದ್ಸಾರಿ ಸಾರತ್ತ ಎಡಮಾನೋದು ಒಂದ್ಸಾರಿ ಪ್ರವೀಣಣ್ಣ ಚಪ್ಪೆ ಅವರೇ ಬಲ್ಲಿ ನಮ್ಮ ಸಾರತ್ತ ಎಡಮಾನೋದು ಸಾರತ್ತ ವರ್ಮಾನೋದು ಮನೋಜ್ ಶೆಟ್ರಿ ಒಂದ್ಸಾರಿ ಸಾರಥ ವರ್ಮನೋದು ಮನೋಜ್ ಶೆಟ್ರಿ ಒಂದ್ಸಾರಿ ಸಾರಥ ವರ್ಮನೋದು ರಡ್ಡು ಸಾರಿ ವರ್ಮನೋದು ರಡ್ಡು ಸಾರಿ ವರ್ಮನೋದು ರಡ್ಡು ಸಾರಿ ವರ್ಮನೋದು ಮೂಜಿ ಸಾರಿ ಸಾರಥ ವರ್ಮನೋದೇಕ್ ಮನೋಜ್ ಶೆಟ್ರಿ ಒಂದೇನು ಸುಪ್ರಿಯ ಶೆಟ್ರಿ ಬತ್ತದ ವೇದಿಕೆ ಹಿಡಿದು ಪಾತ ಬೋರ್ಡ್ಗೆ ದೊಡ್ಡ ಆರ್ಗೋರ್ ಪೇರು ಕೊನಾರೆ ಇರು ಅಂಚನೆ ಕೊಡಂಜಿ 56 ಒಂಜಿ ಚೀರವು ನೆತ ಸಮಿತಿದ ಬೆಲೆ ಸಾರಥ ಇರ್ನೋದು ಸಾರಥ ಮುನ್ನೋದು ಮನೋಜ್ ಶೆಟ್ರಿ ಒಂದ್ಸಾರಿ ಸಾರಥ ನಾಲ್ನೋದು ಪ್ರವೀಣಣ್ಣೆ ಒಂದ್ಸಾರಿ ಸಾರಥ ಸಾರಥ ಐನೋದು ಸುಪ್ರಿಯ ಶೆಟ್ರಿ ಒಂದ್ಸಾರಿ ಸಾರಥ ಐನೋದು ಒಂದ್ಸಾರಿ ಸುಪ್ರಿಯ ಶೆಟ್ರಿ ಸಾರಥ ಐನೋದು ಒಂಜಿ ಸಾರಿ ಪ್ರವೀಣಣ್ಣ ಸಾರಥ ಐನೋದು ಒಂಜಿ ಸಾರಿ ಸಾರಥ ಐನೋದು ಒಂಜಿ ಸಾರಿ ಸಾರಥ ಐನೋದು ಒಂಜಿ ಸಾರಿ ಸುಪ್ರಿಯ ಶೆಟ್ಟಿ ಸಾರಥ ಐನೋದು ಒಂಜಿ ಸಾರಿ ಐನೋದು ರಡ್ಡು ಸಾರಿ ಸಾರಥ ಐನೋದು ಮೂಜಿ ಸಾರಿ ಸುಪ್ರಿಯ ಶೆಟ್ಟಿ ಸಾರಥ ಐನೋದು ಮೂಜಿ ಸಾರಿ ವೀಣಕ ವೀಣಕ 1500 ಸುಪ್ರಿಯ ಶೆಟ್ಟಿ 56 ಕ್ವಾಂಟಿಟಿ ಬರಲೇಟ್ ಒಂದು ಏನ ರವಾ ಬುರೋಂಡದ ಏನ ಬೀನ್ಸ್ ಅಂಚನೆ ಅನ್ನ ಸಂತರ್ಪಣೆಗೆ ಬೈದಿನ ಅಂಚಿತಿನ ಒಂಜಾತ ಕಾಯಿ ಕಜ್ಪು ಅಂಚನೆ ಜಿನಸಿದ ವಸ್ತುಲು ಬಿಡಿ ಬಿಡಿ ಆದುಂಡು ನೆತ ಸಮಿತಿದ ಬೆಲೆ 200 ರೂಪಾಯಿ 250 ಮನೋಜ್ ಶೆಟ್ರಿ ಒಂದ್ ಸಾರಿ 300 ರೂಪಾಯಿ ಪ್ರವೀಣಣ್ಣೆ ಒಂಜಿ ಸಾರಿ ಪ್ರವೀಣಣ್ಣೆ ಒಂಜಿ ಸಾರಿ 350 ಮನೋಜನ್ನೆ ಒಂಜಿ ಸಾರಿ 350 ಒಂಜಿ ಸಾರಿ ಮನೋಜ್ ಶೆಟ್ರಿ 350 ಒಂದ್ ಸಾರಿ ಪ್ರವೀಣಣ್ಣ ಚಪ್ಪಾರಲ್ಲಿ ನಂಗೆ ಆಪಿನನಿ ನಾಲ್ನೋದು ಶಿವಾನಂದೇರಿ ನಾಲ್ನೋದು ಒಂಜಿ ಸಾರಿ ನಾಲ್ನೋದು ಒಂಜಿ ಸಾರಿ ನಾಲ್ನೋದು ಒಂಜಿ ಸಾರಿ ನಾಲ್ನೋದು ಒಂಜಿ ಸಾರಿ ನಾಲ್ನೋದು ರಡ್ಡು ಸಾರಿ ನಾಲ್ನೋದೇಕ್ ರಡ್ಡು ಸಾರಿ ನಾಲ್ನೋದೇಕ್ ಮೂಜಿ ಸಾರಿ ಶಿವಾನಂದೇರಿ 400 ರೂಪಾಯಿಗೆ ಈ ತರಕಾರಿ ಅಂಚನೆ ಶಿವಂದೇರು ಬರ್ತದೆ ಗೀತ ನೋಡ ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಕೋಡೆದ ದಿನ ದೇವರಿಗೆ ತುತ್ತಾಯಿ ನಂಚಿತ್ತಿನ ರವಕ್ಕೆ ಒಂದು ಬಳಕೆ ಮಲ್ಪರೆ ಆಪುಜಿ ಆಂಡಲ ಒಂಜಿ ನಮ್ಮೆಲ್ಲಡು ಶಾಶ್ವತ ನೆನಪು ಅದು ಪ್ರಸಾದ ಅದು ಇಲ್ಲಡು ಉಪ್ಪೋಡು ಪಂದೊಂಜಿ ಖುಷಿಟಿ ಇರ್ಲ ಗೆತೊಂದು ರೈತನ ಅವಕಾಶ ಉಂಡು ನೆತ್ತ ಸಮಿತಿದ ಬೆಲೆ 200 ರೂಪಾಯಿ ಸಮಿತಿದ ಬೆಲೆ 200 ರೂಪಾಯಿ ದೇವರಿಗೆ ತುತ್ತಾದಿ ನಂಚಿತ್ತಿನ ಕೋಡೆದ ರವಕ್ಕೆ ಒಂದಿನ ಬಳಕೆ ಮಲ್ಪರೆ ಆಪುಜಿ ದೇದಿದು ಸುರುಕಾದು ಪನೊಂದುಲ್ಲೆ ಅಂಡ ಪ್ರಸಾದದ ನಮ್ಮ ಇಲ್ಲಡು ಉಪ್ಪಾಡು ಪಂದ ಕೆಲವರಿಗೆ ಮನಸ್ಸುಪ್ಪುಂಡು
ಅಂಚೆತ್ತಿನ ಗಲೆಗೆ 200 ರೂಪಾಯಿ ಸಮಿತಿದ ಬೆಲೆ 200 ರೂಪಾಯಿ ನಮಕ್ ಕೆಲವು ವಸ್ತು ನಮ್ಮ ಇಲ್ಲಡಿತ ನಮಕ್ ಭಾರಿ ಖುಷಿ ಅಂಚಾದು ಅವು ಇರಕ್ಲ ತಿಕ್ಕುಜಿ ಅಂಚ ಒಂಜಿ ಅವಕಾಶ ಉಂಡು ಕ್ಷಮೆ ಪಡೆ ಒಂದು ರವಕ್ಕೆದ 60 ಒಂದೇನು ಬಳಕೆ ಮಲ್ಪೋಲಿ $350 ಉಷಾ ದಿನೇಶ್ ಪೂಜಾರಿ 350 ಒಂದು ಸಾರಿ 350 ಒಂದು ಸಾರಿ ಒಂದು ಸಾರಿ 400 ರೂಪಾಯಿ ಜ್ಯೋತಿ ದೇವಾಡಿಗ 400 ರೂಪಾಯಿ ಒಂದು ಸಾರಿ 45 ಉಷಾಕ ಒಂದು ಸಾರಿ 45 ಒಂದು ಸಾರಿ 45 ಒಂದು ಸಾರಿ 45 ಒಂದು ಸಾರಿ 45 2 ಸಾರಿ 45 2 ಸಾರಿ 45 3 ಸಾರಿ ಉಷಾ ದಿನೇಶ್ 45 ಒಂದೇನೆ ವಿಶಾಲಿ ನೇಮಿರಾಜ್ ರೈ ಮೇರೆ ಕೊರಡು ಪಂದಿಕೆ ಏನೊಂದಲ್ಲೇ ಅಂಜನೆ ಕುಡಂಜಿ ಬ್ಲೌಸ್ ಪೀಸ್ ಉಂಡು ನೆತ್ತ ಸಮಿತಿದ ಬೆಲೆ 200 ರೂಪಾಯಿ 200 ಒಂದು ಸಾರಿ 200 ಒಂದು ಸಾರಿ 200 ಒಂದು ಸಾರಿ 200 ಒಂದು ಸಾರಿ ಸಮಿತಿದ ಬೆಲೆ 200 ಒಂದು ಸಾರಿ 250 300 ಆರು 250 ಮಲ್ದೇರಿ 300 ಶಕುಂತಲ 300 ಒಂದು ಸಾರಿ 300 ಒಂದು ಸಾರಿ 300 ಒಂದು ಸಾರಿ 300 2 ಸಾರಿ 300 2 ಸಾರಿ 300 3 ಸಾರಿ 300 3 ಸಾರಿ ಶ್ರೀಮತಿ ಶಕುಂತಲ ಇರು ಗೆತ ನಡಪಂದಕ್ಕೆ ಏನಂದಲ್ಲ ವೀಣಕ್ಕ ದಯದಿದೆ ಶಕುಂತಲ ಆಚಾರ್ಯ ಇರು ಮಿತ್ತು ಬರಡು ಪಂದಕ್ಕೆ ಏನಂದಲ್ಲ ಈ ಒಂಜಿ ಪ್ರಸಾದನು ವಿಶಾಲಕ್ಕ ಇರು ಕೊರಡು ವಿಶಾಲಿ ನೇಮಿರಾಜ್ ರೈ ಇರು ಪ್ರಸಾದದ ರೂಪದ ಒಂದೇನು ಕೊರಡು ಪಂದಕ್ಕೆ ಏನಂದಲ್ಲ ಅಂಚನೆ ಅಕೇರಿಗೆ ಒಂಜಿ 46 ಒಂಜಿ ಚೀರ ಉಂಡು ನೆತ ಆರಂಭದ ಬೆಲೆ $200 ರೂಪಾಯಿ ಸುಪ್ರಿಯಾ ಮನೋಜ್ ಶೆಟ್ಟಿ 100 ರೂಪಾಯಿ 100 ರೂಪಾಯಿ ಏರಿಕೆ ಮಲ್ದಿರಿ 46 ಒಂಜಿ ಚೀರವು 46 ಒಂಜಿ ಚೀಲ 46 ಒಂಜಿ ಚೀಲ 46 ಚೀಲ ವರ್ಮನದು 1000 ಸುಪ್ರಿಯಾ ಎಂ ಶೆಟ್ಟಿ ವರ್ಮನದು 2 ಸಾರಿ ಸುಪ್ರಿಯಾ ಎಂ ಶೆಟ್ಟಿ ವರ್ಮನದು 2 ಸಾರಿ ಸಂದೇಶ್ ಶೆಟ್ಟಿ 1000 1 ಸಾರಿ 1 ಸಾರಿ ಸಂದೇಶ್ ಶೆಟ್ಟಿ 1000 1 ಸಾರಿ 1000 1 ಸಾರಿ ಸಾರಥ ನೋದು ಸುಪ್ರಿಯಾ ಶೆಟ್ಟಿ 1 ಸಾರಿ ಸಾರಥ ನೋದೇಕ ಸುಪ್ರಿಯಾ ಶೆಟ್ಟಿ 1 ಸಾರಿ
ಸಾರತ ಇರ್ನೋದೇಕೆ ಸಂದೇಶ್ ಶೆಟ್ಟಿ ಒಂಜಿ ಸಾರಿ ಇರ್ನೋದು ಒಂಜಿ ಸಾರಿ ಸಾವಿರದ ಇರ್ನೋದು ಒಂಜಿ ಸಾರಿ ಸಾರದ ಇರ್ನೋದು ಒಂಜಿ ಸಾರಿ ಸಾರತ ಇರ್ನೋದು ರಡ್ಡು ಸಾರಿ ಮನಜಣ್ಣ ಸಾರತ ಇರ್ನೋದು ರಡ್ಡು ಸಾರಿ ಸಾರತ ಇರ್ನೋದು ರಡ್ಡು ಸಾರಿ ಸಾರತ ಇರ್ನೋದು ಮೂಜಿ ಸಾರಿ ಸಂದೇಶ್ ಶೆಟ್ರು ಬಲೆ ಶರತ್ ಶೆಟ್ರು ಬಲೆ ಬಲೆ ಶರತ್ ಶೆಟ್ರು నేను తుమ్మం పొండ మున్నదేట్టు నూదు తగ్గదు ಒಂದ್ಸಾರ ತಿರ್ನು ತೆಗೆತೋನು ಹೆಂಗುಲ್ ಆರು ತುಂಬೊಂದು ಕೊನೋಡು ಅತಿತೆ ಕೊನೋಡು ಇರೇ ನೂದು ಗಮ್ಮಿಂಡು ಮಲ್ಲ ಮಟ್ಟದ ಪಣವದ ಸಹಕಾರ ಕೊಡ್ತಿನಾರು ಸುಮಾರು ಒಂದು 20,000 ಮಿತ್ತದ ಪಣವದ ಸಹಕಾರ ಕೊಡ್ತಿನಾರು ಗೋವರ್ಧನ್ ಕ್ರಷರ್ ನೆತ ಮಾಲಕೆರು ಗೋವರ್ಧನ್ ಸ್ಟೋನ್ ಕ್ರಷರ್ ನೆತ ಮಾಲಕೆರು ಈ ಪುರ್ತುಡು ನಮ್ಮಳಪ್ಪ ಜೊತೆ ಅವನಲೇರು ಆರ್ನ ಒಂಜಿ ಸೇವಾ ರೂಪದ ಕಾಣಿಕೆ ನೀ ಸಂದರ್ಭಡು ನೆನಪು ಮಲ್ತದೆ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಸೊಲ್ಮೆಲೆನ ಶಾರದಾ ಉತ್ಸವ ಸಮಿತಿ ನಿಟ್ಟದ ವತಿಡ್ದು ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ಪ್ರಸಾದ ಸಮಿತಿದ 4 ಜನ ಸ್ವಯಂ ಸೇವಕರನಗಲು ದಯದಿದೆ ಒಂಜಿ 4 ಜನ ಸ್ವಯಂ ಸೇವಕರನಗಲು ಬರಡು ಅಂಚನೆ ವರ್ಣರಂಜಿತ ಶೋಭಾ ಯಾತ್ರೆಡೆ ಶಾರದಾ ದೇವಿನ ಕುರಂದು ಪೋಪಿನ ಚಿತ್ತಿನ ವಾಹನ ನನ್ನ ಕೆಲವೇ ಕ್ಷಣಟು ಈ ವಟಾರುಗು ಬರ್ರೆ ಉಂಡು ದಯದಿದಿ ಅನ್ ಎಕಡೆ ನೆನಪು ಮಲ್ತಿತ್ತೆ ಎಕಡೆ ನಿಕಲ್ಡ ಭಿನ್ನಯ ಮಲ್ತಿತ್ತೆ ಮಾರ್ಗದ ಈ ಮಾರ್ಗಿಲ್ಡೆ ಗಾಡಿ ಉಂತಾಡ ಆ ವ್ಯವಸ್ಥಿತ ರೀತಿಡಿ ಎಂಗುಲು ಅವೇನ ವ್ಯವಸ್ಥೆ ಮಲ್ಪರೆ ಭಂಗ ಹಾಕೊಂಡು ಐಕ್ ಬೊಡಾದು ನಿಕುಲ ಈ ಮಾರ್ಗಿಲ್ಡೆ ದಯದಿದೆ ಗಾಡಿ ಉಂತಾದಿತ್ತಡ ಅವೇನ ಅಲ್ಪಾಡ್ದು ಗೆಪ್ಪುಲೆ ಅಂಚನೆ ಆ ವಾಹನದ ವ್ಯವಸ್ಥೆದ ಜವಾಬ್ದಾರಿಗೆ ತೊನ್ಯ ಸಂಜು ಬೆಳವಾಯಿ ದಯದಿದಿ ಇರೆ ಒಂಜಿ ದೇವರನ್ನ ಎದುರು ಬರ್ತದೆ ಪ್ರಸಾದಕ್ಕೆ ತೊಗೊಂಡು ಬಂದಿರಡ ವಿನಂತಿ ಮಲ್ತೊಂದಲ್ಲೇ ಬಾರಿ ಪೊರ್ಲುದ ವ್ಯವಸ್ಥೆ ಬೊಕ್ಕ ಇರೆ ಪ್ರಸಾದಕ್ಕೆ ತೊಂದ್ರೆ ಇರ್ತಿಕ್ಕುಜಾರೆ ಐಕ್ ಬೋಡ ದಯದಿದಿ ಇರೆ ದೇವರನ್ನ ಎದುರುಗು ಬರ್ತದೆ ಒಂಜಿ ಪ್ರಸಾದಕ್ಕೆ ತೊಗೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಅಂಚನೆ ಈ ಕಾರ್ಯಕ್ರಮಗೂ ಯಶಸ್ವಿಗೆ
ಬೆನ್ನಿ ಬೆಂತಿನ ಚಿತ್ತಿನ ಮಾತ ಪದಾಧಿಕಾರಿನಕಲು ಸ್ವಯಂ ಸೇವಕರೇ ದೈದಿನಿಕಲು ಆಯ್ನಾತ ಬೇಗ ಪ್ರಸಾದಗೆ ನೋಡು ಐದು ಪಕ್ಕ ದೇವರಿಗೆ ಮಹಾಪೂಜೆ ಹಾಕೊಂಡು ಮಹಾಪೂಜೆಗೋಸ್ಕರ ನಮ್ಮ ಪ್ರಸಾದಗೆ ತೊನ್ನೇನು ತಡ ಮಲ್ಪನ್ನು ಬಿಡ್ಚಿ ದೈದಿದೆ ಅಲ್ಪ ವಣಸ ವ್ಯವಸ್ಥೆ ಇಡ್ತಿನಕಲು ವಣಸ ವಿತರಣೆದ ವ್ಯವಸ್ಥೆ ಇಡ್ತಿನಕಲು ಕೋಡದ ದಿನ ಪ್ರಸಾದದ ವ್ಯವಸ್ಥೆ ಇಡ್ತಿನಕಲು ಅವತ್ತಂದೆ ಪೂರ್ಣ ರೀತಿಯ ಸಹಕಾರ ಉರಿಯಾಗ ಗೊತ್ತಿದ್ದು ಗೊತ್ತಿಪ್ಪಂದೆ ಈ ಸಮಿತಿಗೆ ಗೊತ್ತಾಪಿ ಲೆಕ್ಕ ತಂದೆ ಗೊತ್ತಾವಂದಿ ಲೆಕ್ಕ ಬೆಂತಿನ ಚಿತ್ತಿನ ಒಂಜಾತು ಜನ ಪುರುಷ ಪದಾಧಿಕಾರಿ ನಕಲು ಸ್ವಯಂ ಸೇವಕರ ಅಂಚನೆ ಮಹಿಳಾ ಸ್ವಯಂ ಸೇವಕರ ನಕಲು ಉಲ್ಲಾರೆ ದೈದಿ ನಿಕಲು ಆಯ್ನಾತ್ ಬೇಗ ಬರ್ತದೆ ಪ್ರಸಾದ ಗೆತ ನೋಡು ಅಂಚನೆ ದಾನಿಲ್ ನಕಲು ಇರಲ್ಲ ಪ್ರಸಾದ ಗೆತಂದ್ರೆ ಬಾಕಿತ್ತನಲ್ಲ ಪ್ರಸಾದ ಗೆತ ನೋಡು ಅಂಚನೆ ಮಾತೆರೆಗ್ಲ ನನ್ನ ಕೆಲವೇ ಕ್ಷಣಟ್ಟು ದೇವರಿಗೆ ಮಹಾಪೂಜೆ ಅಂಚನೆ ವಿಸರ್ಜನಾ ಪೂಜೆ ಅವರನ್ನುಂಡು ದೇವರನ ಎದುರುಡು ಕಂಬ ದೀಪ ಸಾಲು ದೀಪಲು ಮಾತ್ರ ತಯಾರಾವೊಂದುಲ್ಲ ನಮಗೆ ಗೊತ್ತಾವೊಂದುಂಡು ದಯದಿದೆ ಪ್ರಸಾದ ಇರಲ ಗೆತೊಂಡ್ರೆ ಬಾಕಿ ತಂಡ ಐನಾತ್ ಬೇಗ ಗೆತ ನೋಡು ಅಂಚನೆ ಅಂಚನೆ ಶ್ರೀಯುತ ಅನಿಲ್ ಕುಮಾರ್ ನ್ಯಾಯವಾದಿಲು ಇರ್ಲ ಪ್ರಸಾದ ಗೆತೊಂಡ್ರೆ ಬಾಕಿ ಉಂಡೊಂದು ಕಾರ್ಯದರ್ಶಿಲು ಪನೊಂದುಲ್ಲೇರು ದಯದಿದು ಇರ್ಲ ಪ್ರಸಾದ ಗೆತ ನೋಡು ಅಂಚನೆ ಈ ಕಾರ್ಯಕ್ರಮನ ಪೊರ್ಲುಡೆ ನಡತು ಬರಡನ್ನಾಂಡ ಕರಿನ 19 ವರ್ಷದಿಂಚಿ ಸ್ಥಳಾವಕಾಶದ ಒಟ್ಟುಗು ಪೂರ್ಣ ರೀತಿದ ಸಹಕಾರ ಕೊರ್ಪುನ ನಮ್ಮೂರ್ದ ಒಂದು ಹಿರಿಯ ಮನೆತನ ನಲ್ಕೆದ ಬೆಟ್ಟು ಫ್ಯಾಮಿಲಿ ಟ್ರಸ್ಟ್ ನೆತ್ತ ಮಾತಾ ಕುಟುಂಬಸ್ಥರಿಗೆ ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ ನೆತ್ತ ವತಿಡ್ದು ಒಂಜಿ ಮಲ್ಲ ಮಟ್ಟದ ಸುಲ್ಮೆಲೆನ ಸಂದಾಯಿತ ಮಲ್ತಂದಿಲ್ಲ ಬಂದುಲೆ 19 ವರ್ಷದಿಂಚಿ ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡತು ಬರಡನ್ನಾಂಡ ಸ್ಥಳಾವಕಾಶ ಐತ ಒಟ್ಟುಗೊಂಜಾತ ಒಂಜಾತ ಪಣವದ ಸಹಕಾರ ಐತ ಒಟ್ಟುಗೊಂಜಿ ವಸ್ತು ರೂಪದ ಸಹಕಾರ ಸಲಹೆ ಬೊಕ್ಕ ಸಹಕಾರ ಕೊರ್ದು ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡತು ಬರ್ಪಿನಲ್ಪ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಿನ ನಲ್ಕೆದ ಬೆಟ್ಟು ಫ್ಯಾಮಿಲಿ ಟ್ರಸ್ಟ್ ಮೊಗಲಿಗೆ ಶಾರದಾ ಉತ್ಸವ ಸಮಿತಿ ಅಂಚನೆ ಸಮಸ್ತ ಭಜಕ ಮಂಡಳಿದ ಪರವಾದ ಅನಂತನಂತ ಧನ್ಯವಾದಲೇನು ಅರ್ಪಿಸಾವಂದುಲ್ಲ ಅಂಜನೆ ಶಾರದಾ ದೇವಿ ಗೀತೆ ಶಾರದಾ ದೇವಿಗೆ ಇತ್ತದ ಮಹಾಪೂಜೆ ನಡಪುಂಡು ದಯದಿದೆ ನಿಖಲ್ ಮಾತಿರ್ಲ ಆಯ್ನಾತ ಎದುರು ಬರಡು ದಯದಿದೆ ಈ ಆವರಣದ ಉಲ ಏರ್ಲ ಬರ್ರೆ ಬಲ್ಲಿ ಅಲ್ಪನೆ ಉಂತದು ದೇವರನ ಬಯ್ಯದ ಮಹಾಪೂಜೆ ತೋಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲುದ ಸಮಯಾವಕಾಶ ಶಾಂತಿಯುತವಾದ ಈ ಕಾರ್ಯಕ್ರಮ ನಡಪರೆ ಅನೂನು ಮಲ್ತುಕೊರ್ನ್ಯ ಕಾರ್ಕಳ ಗ್ರಾಮಾಂತರ ಆರಕ್ಷಕ ಠಾಣೆ ನೆತ ಠಾಣಾಧಿಕಾರಿ ಅಂಚನೆ ಸಿಬ್ಬಂದಿ ವರ್ಗದ ಕಲಿಗ್ಲ ಶಾರದಾ ಉತ್ಸವ ಸಮಿತಿದ ಪರವಾದ ಧನ್ಯವಾದ ಅರ್ಪಿಸವನ್ನುಲ್ಲ ದಯದಿದಣ ಮಾರ್ಗದ ಈ ಬಾರಿಟಿ ಏರು ಮಾತ ಗಾಡಿ ದೀತರ ನಿಕುಲು ಮಾತೇರ್ಲ ಆ ಗಾಡಿ ಅಲ್ಪಡ್ದಿಗೆ ಪಡು ಶಾರದಾ ದೇವಿನ ವಿಸರ್ಜನಾ ಮೆರವಣಿಗೆ ಕೊಂಪಿನ ಚಿತ್ತಿನ ಟ್ಯಾಬ್ಲು ಅಂಚನೆ ವಿಸರ್ಜನಾ ಮೆರವಣಿಗೆಗೆ ವಿಶೇಷ ಮೆರುಗು ಕೊರ್ಪಿನ ಚಿತ್ತಿನ ಟ್ಯಾಬ್ಲು ಮಾತ ಜೋಡಣೆ ಅವರೇ ಉಂಡು ನಿಕುಲು ದಯದಿದೆ ಅಲ್ಪಡ್ದು ಆ ವಾಹನ ಗೆಪ್ಪೋಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಿಲ್ಲ ಬಂದುಲೆ ನಿಕಲೆಡ್ದ ಹತ್ರ ಕಾರ್ಯಕ್ರಮದ ಪೊರ್ಲುಗು ಅಡ್ಡಿ ಅವರೇ ಬಲ್ಲಿ ಅಡಚಣೆ ಅವರೇ ಬಲ್ಲಿ ಐಕ ಬೋಡಾದ ನಿಕುಲು ಅಲ್ಪಡ್ದು ವಾಹನ ಗೆಪ್ಪೋಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಿಲ್ಲ
ಒಂಚೂರು ಮಧ್ಯದ ಚಾರ್ಜ್ ಪ್ರಶಾಂತ ಅವನೊಂಚೂರು ಮಧ್ಯದ ಚಾರ್ಜ್ ಪ್ರಶಾಂತ ಸತ್ವನ ಫಲ ಅಟ್ಲೇ ಮಾಡೋ ಆ ಕಾರ್ಯಕರ್ತ ಯಜಮಾನರಲ್ಲಿ ಅಷ್ಟು ಅಷ್ಟು ಕಷ್ಟಪಟ್ಟು ಅದೇ ಮಾತ್ರ ಆರೋಗ್ಯ ಬಗ್ಗೆ ಪ್ರತಿಯೊಂದು ಉದ್ಯೋಗಕ್ಕೆ ಮಾತ್ರ ಕಾರ್ಯಕರ್ತರಿಗೆ ಸಂಪೂರ್ಣ ಅನುಕ್ರಮ ಅಂಜನೆ ಗ್ರಾಮ ರಾಷ್ಟ್ರ ಪ್ರತಿಯೊಂದು ಅಭಿವೃದ್ಧಿ ಆಗ್ತದೆ ಅನುಕ್ರಮ ಗ್ರಾಮದ ಉಲ್ಲಾಸ ಅದೇ ಗ್ರಾಮದ ವಿವರಿ ಅದೇ ಈ ಜಾಗ ಪ್ರತಿಭಟನೆ ಮೂರ ಅನುಕ್ರಮ ಈ ವಿಧಾನ ಕಮ್ಮಿ ಕುಂದುವರೆಗೆ ಪರಿಹಾರ ಮತ್ತು ಗ್ರಾಮದ ಉಲ್ಲಾಸ ಕಾರಣದಲ್ಲಿ ಆ ಶಾರದೆಯ ದೇವಿಯನ್ನು ಕೊಟ್ಟಲು ಅಭಿವೃದ್ಧಿ ಆಗ್ತದೆ ಕೊಟ್ಟಲು ಕೂತು ಬಂದವನ್ನ ಕಾಲ ಬಂದವರ ರಾಮಾಯಣವರ ಆಚರಣೆ ಜವಾನಗಳು ಸರ್ವಮಂಗಲ ಮಂಗಲ್ಯೇ ಸರ್ವಾರ್ಥದಾಯಿಕೆ ಸರ್ವೇ ನಾರಾಯಣ ನಮೋಸ್ತುತೇ. ನಮ್ಮ ಶಾರದಾ ದೇವಿನ 11ನೇ ವರ್ಷದ ಒಂದು ಉತ್ಸವ ಭಾರಿ ಕೊಟ್ಟರು ಭಾರಿ ಜನ ಜವಣೆ ಮಾತೆಲ್ಲ ಐಕೆ ಒಂದು ಸಹಕಾರ ಕೊಟ್ಟು ಈ ಕೊಟ್ಟರು ನಮ್ಮ ಒಂಜಿ ಅಂತ್ಯ ಪಂಚ ಒಂಜಿ ಸಮಯ ಈ ಸತಿ ನಿಖಲ್ ತೂಯಿ ಲೆಕ್ಕನೆ ನಮಲ ಒಂಜಿ ಕೆಲವು ಮತ ಬದಲಾವಣೆ ಮಲ್ತ ನಿಖಲ ಪೂರ ಒಂಜಿ ಸಹಕಾರ ನಿಜವಾದ ಮತ್ತು ಮೆಚ್ಚುಡಾಯಿನ ಮುಖ್ಯವಾದ ಒಂಜಿ ಇತ್ತೆ ಮತ ಪನ್ಪೇರೆ ಕಾಲ ಮಿತಿಂದು ಅಂಚಾದ ಈ ಸತಿ ನಮ್ಮ ಭಾರಿ ಬೇಗ ಪಿದಡೊಂದುಲ್ಲ ಅವೇ ರೀತಿ ಬೇತ ಕಾರ್ಯಕ್ರಮ ಎಲ್ಲ ಪೂರ ಭಾರಿ ಸಮಯಕ್ಕೂ ತಕ್ಕ ಅದು ಕೋಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ 10 ಗಂಟೆದಲ್ಲೇ ಮತ್ತು ಮುಗಿತಾ ಬೇತೆ ಲಂಚನೆ ಕೋಡೆ ಒಂದು ಬರ್ಸೋರ್ದಾತ್ರ ನಮ್ಮ ಕೆಲವು ಮೆರವಣಿಗೆ ಅವಲ ಒಂಚೂರು ಲೇಟ್ ಆಂಡ ಇಜಿಂದಂಡ ಅವಲ ಮತ್ತು ಟೈಮ್ಡು ಅಂಚ ಇಂಚನೆ ನುಬ್ಬುಗು ಈ ಒಂಜಿ ಕಾರ್ಯಕ್ರಮ ಒಂದಲ್ಲ ಎಲ್ಲಿಯ ಕಾರ್ಯಕ್ರಮ ಅತ್ತ ನಿಕ್ಲೆ ಮತ್ತು ಗೊತ್ತಿತ್ತಿನ ಬೊಕ್ಕ ಐಟ್ ಬೆನ್ನೊಂದುಪ್ಪನಾಗಲೇ ಸಮ ಗೊತ್ತುಂಡಾಯ್ತ ನೆತ್ತ ಒಂಜಿ ಏತು ಬೇಲೆ ಉಂಡು ನೆಟ್ಟಿ ಏತು ಬಂಗ ಉಂಡು ನೆಟ್ಟಿ ಏತು ಖರ್ಚು ಉಂಡು ಬಂದು ಪಾಪ ಆಗಲು ಬಕ್ಕಲ ಅವೇನು ನಮ್ಮ ಉಂತಾಯರ ಬಲ್ಲಿ 11 ವರ್ಷ ಮಲ್ಪೋಡೆ ಪನ್ಮಿನ ಉದ್ದೇಶಡು ಐನಿತ್ಯಗಳು ನಮ್ಮ ದುಮ್ಕೊನ ಒಂದುಲ್ಲ ಆಂಡಲ ಯಾನು ಬಾರಿ ನಮ್ಮ ಊರ್ದಕಲ್ಡ ಒಂದೊಂದು ನಂಗೆ ಬಾರಿ ಪೆರ್ಮೆದ ಸಂಗತಿ ಮದಿ ಊರು ಮಾತಗಾಡಿಟ್ಲ ಒಂಜಿ ನಿಟ್ಟದ ಶಾರದೆ ಪಂಪಿನ ಮಂಜಿ ಪುದರ ನಮ್ಮ ದೆತೊಂದ ಅವೇನು ನಮ್ಮ ದುಮ್ಮುಕೊನೋಡ ಸಹಕಾರ ಇತ್ತೆ ಉಂಡು ಆಂಡ ಈತಿ ಯಾವಂದು ನನ್ನ ದುಮ್ಮುಪೋನಾಗ ಮಸ್ತ್ ಸಹಕಾರ ಬೋಡಾಪುನ ಐಕೆನ್ನ ಒಂಜನಿಕ್ಲ ಪ್ರಾರ್ಥನೆ ದಾದಪನ ಒಂಜಿ ಒಗ್ಗಟ್ಟು ಒಂದೆಟ್ಟು ಓವಿ ಒಂಜಿ ಭೇದ ಭಾವ ದಾಲ ತೂವಂದೆ ನೆಕ್ಸ್ಟ್ ರಾಜಕೀಯನು ಕನವಂದೆ ಮಾತೆರ್ಲ ದೇವರನ ಸೇವೆ ಒಂದು ದೇವರ ಮಂಡ ಮಾತೆರಲ್ಲ ನೆಕ್ಸ್ಟ್ ಜಾತಿ ಧರ್ಮ ಮತ ರಾಜಕೀಯ ಓಲಚ್ ಈ ಒಂಜಿ ಕಾರ್ಯಕ್ರಮ ದುಂಬು ಕೊನೆಯ ಆತು ಒಂದು ನಮಕ್ ನಮ್ಮ ಊರಿಗೂ ನಮ್ಮ ಗ್ರಾಮಗೂ ಮುಖ್ಯವಾದ ಶಾರದೆ ಅನ್ಪನ್ನಾಗ ನಮ್ಮ ಒಂಜಿ ದೇವಿನ ಅವಳ ಮುಖ್ಯವಾದ ಜೋಕುಲ್ನ ವಿದ್ಯದ ಸಂಪತ್ತದ ಒಂಜಿ ಕೊರ್ಪಿನಂಚಿನ ಒಂಜಿ ದೇವತೆ ಅರೆನ ಒಂಜಿ ಆರೋ ನಮ್ಮ ಎನ್ನದಿಜ ನಮ್ಮ ನಿಟ್ಟಿಡ ಕನತದಾರಿನ ಒಂಜಿ ಪ್ರತಿಷ್ಠೆ ಮಲ್ಪ ಈ ರೀತಿ ಒಂಜಿ ಆರಾಧನೆ ಮಲ್ಪ ಅಂದ ಇನಿ ದಾದನ ನಿಖಲೆ ತುಯ್ಲಕ್ಕನೆ ಪ್ರತಿ ವರ್ಷ ಎಲ್ಲ ಪೊರ್ಲುಡ್ದು ಪೊರ್ಲು ಆವೊಂದುಂಡು ಕೆಲಸಲ್ಲ ಆಯ್ಕೆಡ ಆವೊಂದುಂಡು ಅಂಚ ನನ್ನಲ ಕೆಲವು ಮತ್ತು ಕೆಲವು ಎಲ್ಲಿ ಬದಲಾವಣೆ ಅಂತ ಮಲ್ಪೋಡು ಪಂಪಿನ ಒಂಜಿ ಉದ್ದೇಶ ಎಲ್ಲ ಉಂಡು ದಯಪನ್ನ ನಮ್ಮ ಒಂದಿನ ದುಮ್ಮುಕೊನ ಒಟ್ಟ ಕೆಲವು ಖಂಡಿತವಾದ ಕೆಲವು ಬದಲಾವಣೆ ಮಲ್ಪೋಡು ಐಕೆ ನಿಖಲು ಪೂರ ಒಂಜಿ ಸಹಕಾರ ಕೊರಡು
ಬೊಕ ಎನ್ನ ಒಂಜಿ ಮಾತಾಡ್ಲಂಜಿ ರಿಕ್ವೆಸ್ಟ್ ದಾದ ಬಂದಾಗ ನಿಖಿಲೆಗೆ ಸುದ್ದಿ ಆಯ್ಮಿ ಪನ್ಪುನತ್ ಮಾತೆಲ್ಲ ನಮ್ಮ ಒಂಜಿ ಶಾರದಾ ಒಂಜಿ ಗ್ರೂಪ್ ಒಂದುಂಡು ಮಲ್ದ ಆ ಗ್ರೂಪ್ ಮಾತೆಲ್ಲ ನಿಖಿಲೆ ಗೊತ್ತಿತ್ತು ನಕಲು ನಿಖಿಲ್ ಕೆಲರು ಉಳ್ಳರು ಇಜ್ಜದ ನಕಲಲ್ಲಿ ಸೇರ್ಸಾಯರ್ನಂಡ ಇಟ್ಟು ಮೂಲು ದಾದ ನಡಪುಡು ಪನ್ಪಿನ ವಿಚಾರ ನಕಲಿಗೆ ಡೈರೆಕ್ಟ್ ಅದು ತೆರಿಪಾರೆ ಆಪುಂಡು ಅಂಚದ ಆಯ್ನಾತ್ ಮೆಂಬರ್ಸ್ ಇತ್ತೇನೆ ಒಂಜಿ 250 ಜನ ಉಳ್ಳರು 250 ನಮ್ಮ ಮೂಲು ಸೇರ್ನಾಗದಲ್ಲ 3-4 ಜನ ಸೇರುವ ಆಯ್ನಾತ್ ಜನಗಳ ಮೆಂಬರ್ಸ್ ಮಲ್ತದ್ದು ಮುತ್ತ ಖಾಲಿ ಶಾರದನ ಬೆತ್ತ ಊಲಜ್ಜಿ ಆ ಶಾರದನ ವಿಷಯದಾದ ನಮ್ಮ ಹೆಂಚಿನ ಕಾರ್ಯಕ್ರಮ ಮಲ್ಪ ಬೊಕ ನಿಖಿಲ್ ನಮಕ್ ದಾದ ಬೋರ್ಡ್ ಪನ್ಪಿನ ನಿಖಿಲ್ ತೆರಿಪಾಯರದಂಡ ಎಂಕಲ ಇನ್ನು ಮಲ್ಪರ ತಯಾರುಲ್ಲ ಪನ್ಪಿನ ಈ ಜವಣೆರ್ನ ಪರವಾದ ಮಹತ್ತೆರ್ನ ಪರವಾದ ಪನೊಂದು ಈ ಒಂಜಿ ಕಾರ್ಯಕ್ರಮ ಈತಿ ಬೇಗ ಒಂಜಿ ಮುಗಿಪಿಲ ಕೈನಿ ಮಾತ ಸಹಕಾರ ಕೊನ್ಯ ಪ್ರತಿ ಒರಿಯಗಲ ಎಲ್ಲನಕ್ಕೆಲ್ಲ ಪುದರ್ ಪಂಡ ಸಾಧ್ಯ ಜಾತಿ ಜನ ಜವಣೆರ್ನ ಸಹಕಾರ ಐಕೆ ನನ್ನ ಅಂಚನೆ ಪಡು ದೇವಿನ ಶಾರದನ ಒಂಜಿ ಆಶೀರ್ವಾದ ನಂಗೆ ಕುಪ್ಪಡ ಬಣ್ಣದ ಕೂಡ ಯಾನ ಪ್ರಾರ್ಥನೆ ಮಲ್ತಂದು ಇನ್ನಿತ್ತೆ ನೆಕ್ಕ ಇತ್ತೆ ಮಹಾಪೂಜೆ ಅಂಡ್ ನನ್ನ ಒಂಜಿ 4 ಗಂಟೆ ವಿಸರ್ಜನಾ ಪೂಜೆ ಅದು ನಮ್ಮ ಬಾರಿ ಪೊರ್ಲು ಒಂಜಿ ಮೆರವಣಿಗೆ ಮಲ್ತದ್ದು ಕತ್ತಲ ಹೊಡ್ಡದುಂಬು ಅಗಪ್ಪನ ಒಂಜಿ ಕಾರ್ಯಕ್ರಮ ಮಲ್ದ ಅಂಚಾದ ನಿಖಲೆ ಮಾತೆಲ್ಲ ಕೊಡೋರ ಧನ್ಯವಾದ ದೇವರನ ಪರವಾದಲ ಮಾತೆರ್ನ ಪರವಾದಲ ಪಣ್ಣೊಂದು ನಮ್ಮ ಪಾತ್ರ ಮಲ್ಪೆ ಆತ್ಮೀಯ ಭಕ್ತಾಭಿಮಾನಿಗಳು ವಿನಂತಿ ಮತ್ತೊಂದಿಲ್ಲ ಎಕಡೆ ಪನ್ನೆಲಕನೆ ಶಾರದಾ ದೇವರನ ಮೂರ್ತಿದ ವಿಸರ್ಜನೆ ಕೆಲವೇ ಪೊತ್ತುಡುಪಿದಂಡ್ರು ಐಕೋಸ್ಕರ ನಿಗುಲು ರಸ್ತೆದ ಇಪ್ಪದ ಮೇಟ್ ನಮ್ಮನ್ನ ಕಂಡದ ಸೈಡ್ ದೀತಿನ ಚಿತ್ತಿನ ಬೈಕ್ ಕಾರು ರಿಕ್ಷಾ ಒವೇ ವಾಹನ ಇತ್ತನಲ್ಲ ಇದು ಅಲ್ತರದ ತೆರವು ಮಲ್ಪಡ ಬಂದ್ಬಿಡ ಚಿತ್ತಿನ ವಿನಂತಿನ ಮಲ್ತೊಂದುಲ್ಲ ದೈದಿದ್ ಮಸ್ತ್ ಬೈಕ್ಲು ಈ ಲೆಫ್ಟ್ ಸೈಡ್ ಉಂಡು ಅಂಚಾದಿಪ್ಪನಾಗ ದೈದಿದ್ ನಿಗಲ್ನ ಸಹಕಾರ ಅಂಗಲೆಗ್ ಆಯ್ನತ್ತು ಬೇಕ ಮಲ್ಪಡದ ಬಂಡ ವಿಸರ್ಜನೆ ಮೆರವಣಿಗೆದ ಇವೊಂಜಿ ಪುರ್ತು ಸಾಗದು ಬರ್ರಪ್ಪನ ಚಿತ್ತಿನ ಅದಿ ಅಂಚಾದಿಪ್ಪನಾಗ ಅಲ್ಪ ರಿಕ್ಷಾ ಕಾರು ಸ್ಕೂಟಿ ವಾಹನಲ್ಲ ದೈದಿದ್ ಆ ವಾಹನ ಅಲ್ತದ ಮಾತೆರ್ಲ ತೆರವು ಮಲ್ಪಡ ಬಂದ್ಬಿನ ಚಿತ್ತಿನ ವಿನಂತಿನ ಪೊರ್ತುನ ಮಲ್ತೊಂದುಲ್ಲ ಇನ್ನು ಬಂಚಿ ವೈಭವದ ಶಾರದಾ ದೇವಿಯನ್ನ ಮೆರವಣಿಗೆದ ವಿಸರ್ಜನಾ ಮೆರವಣಿಗೆದಿತ್ತು ಸತೀಶಾಚಾರ್ ಮೆರೆದು ಆಕರ್ಷಕ ತಾಲೀಮು ಕೈಚಳಕ ಗೊಬ್ಬು ತೋಜ ಅವರೆಲ್ಲರೂ ಆಯ್ತ ಒಟ್ಟುಗು ವಿವಿಧ ವಾದ್ಯಗೋಷ್ಠದ ಮುಖೇನ
ಸಂಭ್ರಮದ ಸಡಗರದ ಶಾರದಾ ದೇವಿನ ವಿಸರ್ಜನಾ ಮೆರವಣಿಗೆ ಭಾರಿ ಪುರ್ಲುಡು ಸಾಗದು ಬರ್ರೆ ಉಂಡು ಮಾತ ಭಕ್ತಾಭಿಮಾನಿಲ ಸಹಕಾರ ಇವಂಚಿ ಪುರ್ತದ ನಿಗುಲು ಸಹಕಾರ ಮಲ್ಪಡ ಬನ್ಬನಚ್ಚಿದ ವಿನಂತಿನ ಮಲ್ತಂದುಲ್ಲ ಕುಡರ ಭಕ್ತಾಭಿಮಾನಿಲ ವಿನಂತಿನ ನಿಗುಲು ಬೈದಿನ ಚಿತ್ತಿನ ವಾಹನ ಇಪ್ಪದ ಮೈಟ್ ಕಂಡದ ಸೈಡ್ ದೀತಿನಗಳು ದೈದೀದ ತೆರೆದು ತೆರವು ಮಲ್ಪಡ ಕೋಡ್ ಪನ್ಬನ ಚಿತ್ತಿನ ವಿನಂತಿನ ಮಲ್ತಂದುಲ್ಲ ದಯಪಂಡ ಶಾರದಾ ದೇವಿರನ್ನು ಕುನಪನ ಚಿತ್ತಿನ ಲೆತಂದು ಪೂಪನ ಚಿತ್ತಿನ ವಾಹನ ಬರ್ರೆ ಉಂಡು ವಾಹನ ಬತ್ತದು ಉಂತಾರೆ ಉಂಡು ಐಕೋಸ್ಕರ ನಿಗಲ್ನ ಬೈಕ್ ಸ್ಕೂಟಿ ವಾಹನ ಇತ್ತಂಡ ದೈದೀದ ಅಲ್ಪಡ್ದು ತೆರವು ಮಲ್ಪಡು ಪನ್ಬನ ಚಿತ್ತಿನ ವಿನಂತಿ ನೀ ಪೊರ್ತುಡು ಮಲ್ತಂದುಲ್ಲ ಶಾರದಾ ಉತ್ಸವ ಸಮಿತಿ ನಿಟ್ಟೆ 11ನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಅಂತಿಮ ಗಟ್ಟುಗೂ ನಮ್ಮ ಪೋಂದುಲ್ಲ ಶಾರದಾ ದೇವಿನ ವಿಸರ್ಜನಾ ಮೆರವಣಿಗೆ ಕೆಲವೇ ಪೊರ್ತುಡು ಪ್ರಾರಂಭ ಅವರಂಡು ಸಮಯಕ್ಕೂ ಸರಿಯಾದ ಕಾರ್ಯಕ್ರಮ ಆವಡು ಪನ್ಪನ ಉದ್ದೇಶನದಿ ಒಂದು ಸರ್ವ ಸದಸ್ಯರನ್ನ ಸಾಕಾರದ ಹೊರಟು ಬಾರಿ ಪುರ್ಲುದ ಕಾರ್ಯಕ್ರಮ ಇದ ಮುಟ್ಟ ನೆರವೇರ್ದು ಬೋದಂಡು ಒಂಜೆ ಕಾರ್ಯಕ್ರಮ ಬಾಕಿ ಪುನಃ ವಿಸರ್ಜನಾ ಮೆರವಣಿಗೆ ನಡಪರೆಂಡು ಅಂಚಾದಿ ಪುನಗ ವೈಭವದ ಮೆರವಣಿಗೆಗೆ ಪೊರ್ಲ ಆವಡು ಪಂಡ ಐಕ್ ನಿಗಲ ಸಹಕಾರ ಮುಖ್ಯಗೆ ಅಂಚಾದಿ ಪುನಗ ಆ ಸಹಕಾರ ವಾರೀತಿಡು ಕೊರಡು ಪಂಡ ನಿಗುಲು ಬೈದಿನ ಚಿತ್ರ ವಾಹನ ಇಪ್ಪದ ಮೈಟ್ ದಿದಿತ್ತಾರೆ ಅಂಚಾದು ಆ ವಾಹನ ಅಲ್ತ ತೆರವು ಮಲ್ತಾಡ ಅಲ್ಪ ಎತ್ತಿನ ಒಂಜಿ ಟ್ಯಾಬ್ಲದ ಗಾಡಿ ದುಂಬುಡು ಅಂತನು ಐತ ಪಿರಾಡು ಶಾರದಾ ಮೂರ್ತಿ ಮೆರವಣಿಗೆದ ಒಂಜಿ ವಾಹನ ಅಲ್ಪ ಬರ್ರೆ ಉಂಡು ಐತ ಹೊಸರ ಆ ಟ್ಯಾಬ್ಲದ ಗಾಡಿ ಎದುರುಡು ಅಂತ ಅವಡವಂಡ ಅಲ್ಪತಿನ ಸ್ಕೂಟಿ ಬೈಕ್ನು ಅಲ್ಪಡ್ದು ತೆರವು ಮಲ್ಪಡಾಪುಂಡು ದೈದೀದ್ ಆ ವಾಹನ ಮಾಲಕರ ಪುರ ಏರುಲ್ಲರ ದೈದೀದ್ ಆ ವಾಹನ ಅಲ್ಪಡ್ದು ತೆರವು ಮಲ್ಪಡ ಬನ್ಪನ ಚಿತ್ತಿನ ಬಿನಂತಿನ ಕುಡರ ನಿಗಲ ಎದುರುಗು ಮಲ್ತಂದುಲ್ಲ विद्यारम्भं करिष्यामि सिद्धिर्भवतु मे सदा। ಆತ್ಮೀಯ ಭಕ್ತಾಭಿಮಾನಿಲೆ, ವಿಶೇಷವಾದ ಈ ಒಂಜಿ ಮೆರವಣಿಗೆಗೆ ಸಾಗದ ಬರ್ಪನ ಚಿತನ ಕೆಲವೊಂಜಿ ವಿವಿಧ ಸ್ತಬ್ಧ ಚಿತ್ರಲು ವಾದ್ಯ ಬ್ಯಾಂಡ್ ನಾಸಿಕ್ ಬ್ಯಾಂಡ್ ಅದಿಪಡು ಮಾತ ಪಿದಡ್ನಗ ದೇವೇರ್ ನೆದುರುಡು ಒಂಜಿ ಸೇವೆ ಮಲ್ಪುವರ್ಗೆ ಅಂಚಾದಿ ಪುನಗ ಇತ್ತೆ ಸತೀಶ್ ಆಚಾರ್ ಅಂಚನೆ ತಂಡದ ಕಲೆ ಹಿಡಿದು
ಆಕರ್ಷಕ ತಾಲೀಮು ಕೈಚಳಕ ಇವಜಿ ದೇವರನ್ನ ಎದುರಾಗು ಸೇವೆದ ರೂಪಡಗಳು ಮಲ್ತೊಂದುಲ್ಲೇರು ಆಯ್ತು ಒಟ್ಟಿಗೂ ಒತ್ತುಕೊರಲ್ಲೇರು ನಮ್ಮನ ಬ್ಯಾಂಡ್ ಸೆಟ್ಟದಗಳು ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಶಾರದೋತ್ಸವ ಸಮಿತಿ ನಿಟ್ಟ ಮೊದಲ 10ನೇ ವರ್ಷದ ಶಾರದೋತ್ಸವದ ವೈಭವದ ಮೆರವಣಿಗೆ ವಿಶೇಷವಾದ ಇಂದಿನ ದಿನಟ್ಟು ಶಾರದಾ ದೇವಿನ ವಿಸರ್ಜನದ ಜಾಗೃತ ಮುಖೇನ ಇಂದಿನ ದಿನಟ್ಟು ನಮ್ಮನ್ನು ವಿಶೇಷವಾದ ಜಾಗೃತ ವ್ಯವಸ್ಥೆ ಮಾಡಿದ ಬ್ರಹ್ಮಕುಮಾರಿ ನಿಟ್ಟೆ ಮೊದಲ ಒಂದು ಕಾರ್ಯಕ್ರಮದ ಟ್ಯಾಬ್ಲೋ ವಾಹನದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರಾದ ಬೆಳಿಪಾಡಿ ಕೇಂದ್ರಾಜ್ಯ ದಂಪತಿಗಳು ಬ್ರಹ್ಮಕುಮಾರಿ ಸಂಘದ ಸಂಸ್ಥದ ಸದಸ್ಯರ ಮನಸ್ಸುಗಳು
ಮಾಡಿ ದೇವಿರಾಜ ರೇಖಲ್ನ ದಿವ್ಯ ಹಸ್ತಗಳು ದೀಪ ಪ್ರಜ್ವಲನ ಬಂದಿದ್ದು
ಪಂಪಿನ ವಿನಂತಿನ ಮತ್ತೊಂದರ ಬದಲೇ ತುಳುವನಾಡು ತುಳುವ ಸಂಸ್ಕೃತಿಡು ಅವೇತ ವೇಷಭೂಷಣರುಲ್ಲ ಐಟಲ್ಲ ವಿಶೇಷವಾದ ನವರಾತ್ರಿ ಅಷ್ಟಮಿದ ಸಮಯಡು ಪಿಲಿಯಸ ಬಾರಿ ಪುದರ್ಕದ ಬಂತನ ಚಿತ್ರ ಪಿಲಿಯಸ ಬಂದುಳೆ ಇನಿ ಕುಡ್ಲಾದಿಪ್ಪಡ ಉಡುಪಿಯಾದಿಪ್ಪಡ ಅಲ್ಪಭೂರ ಪೊನ್ನು ಪಿಲಿಕರು ನಲಿಪು ಅಂದ ನಮ್ಮ ಪನ್ಪುನಕ್ಕೆ ಎಂದ ತೂತ ಅಂಡ ಇನ್ನು ನಿಟ್ಟದ ಊರುಡ್ಲ ಒಂಜಿ ಪೊನ್ನು ಪಿಲಿ ಬತ್ತ ನಲ್ದಿನ ಬಂಡ ವಾರಿ ಖುಷಿತ್ತ ವಿಚಾರ ಜೋರಾಯನ ಒಂಜಿ ಕಚ್ಚಪ್ಪಾಳದ ಆಶೀರ್ವಾದ ಮಾತೆಲ್ಲ ಕೊಡು ಪನ್ಪುನ ಚಿತ್ರ ವಿನಂತಿನ ಮತ್ತೊಂದು ವೈಭವದ ಮೆರವಣಿಗೆಡು ಕುವಂಜಿ ವೇಷಭೂಷಣ ಉಂಡು ಯಾವಂಜಿ ವೇಷಭೂಷಣ ನಮ್ಮನ್ನ ಎದುರುಗುತ್ತೆ ನಮ್ಮನ ವೇದಿಕೆದ ಮಿತ್ತಗ ಬರಲು ಜೋರಾಯನ ಒಂಜಿ ಕಚ್ಚಪ್ಪಾಳದ ಹೊರಟು ರಮೇಶ್ ಕಾರ್ಕಳ ಮೇಲೆ ಬರಗಡದ್ದು ವಿಶೇಷವಾದ ಚಿತ್ರ ವೇಷಭೂಷಣ ನಿಗಲಿನೆದುರುಗು
ಆಶೀರ್ವಾದ ಇನ್ನಿತ ವೈಭವದ ಮೆರವಣಿಗೆಗಳು ಸಾಗದು ಬರಪಡ ಜೊತೆನ ರಮೇಶ್ ರಮೇಶ್ ಕಾರ್ಕಳ ಮೊಗಲ ಬಲಗೊಡ್ದು ನಡ್ತು ಬರೆದುಕೊಂಡು ಚಾದಿಪನಗ ಮಾತ ಭಕ್ತಾಭಿಮಾನಿಗಳ ಕೈ ಚಪ್ಪಾಳದ ಆಶೀರ್ವಾದಗಳಲ್ಲಿ ನಿರಂತರವಾದ ಕೊರದಿಗಳ ಬಂದ ವಿನಂತಿಯನ್ನು ಮತ್ತೊಂದು ಶಾರದ ದೇವರಿಂದ ವಿಸರ್ಜನಾ ಪೂಜೆ ನೆರವೇರುವುದು ಚಾದಿಪನಗ ಮಾತ ಸಮಿತಿಯ ಸದಸ್ಯರು ದೈನಿಕ ದುಮ್ಮಗ ಬರಡು ಬರಪಣ ಜೊತೆನ ವಿನಂತಿಯನ್ನು ಮತ್ತೊಂದು ಇಲ್ಲ ಮಲ್ಲ ಮಟ್ಟದ ಸಹಕಾರ ಮದಿನ ಜೊತೆ ಮಾತ ಸಮಿತಿಯ ಮಾತ ಸದಸ್ಯರು ಬಲಸು ಸ್ವಲ್ಪ ಸಹಕಾರ ಮದಿನ ಜೊತೆನ ಮಾತ ಕಮಿಟಿದ ಸದಸ್ಯರನ್ನು ದೈನಿಕ ವೇದಿಕೆದ ದುಮ್ಮಗ ಬದ್ದದು ವಿಸರ್ಜನಾ ಮೆರವಣಿಗೆಗಳ ಇವಂಜಿ ವಿಸರ್ಜನಾ ಪೂಜೆಯ ಪಾಲ್ಪಡುವ ಬಂದ ಚಿತ್ರ ಭಿನ್ನಾಪಣಿ ಬಂದು ಗೊತ್ತದ ಮತ್ತದಿಲ್ಲ ಒಂದುಳೆ ಶಾರದ ಉತ್ಸವ ಸಮಿತಿ ನಿಟ್ಟೆ 19ನೇ ವರ್ಷದ ಶಾರದ ಪೂಜಾ ಮಹೋತ್ಸವದ ಅಂಚನೆ ದೇವರನ ಮೂರ್ತಿ 10 ನಗುಲು ದೈದೇದ ಶರ್ಟನ್ನು ಗೆತ್ತದ ದೇವರನ್ನ ಎದುರುಗ ಬರಡು ಬಂದ ವಿನಂತಿನ ಮತ್ತೊಂದಲ್ಲ ಇನ್ನಿತ ದಿನಟು ಏರ್ಪುರ ದೇವರನ ಮೂರ್ತಿನ ಪತ್ತು ಬಂದು ವ್ರತ ಪತ್ತದು ನಾಂದಿ ಕಟ್ಟದಾರ ಅಗಲು ದೈದೀದ್ ಶರ್ಟನ್ನು ಗೆತ್ತದು ದೇವರನ್ನ ಎದುರುಗ ಬರಡು ಬಂದ ಚಿತ್ರ ವಿನಂತಿನಿ ಪುರ್ತಡ ಮಲ್ತೊಂದಿಲ್ಲ ಐನತ್ತು ಬೇಗ ಬರಡು ಬಂದ ಚಿತ್ರ ವಿನಂತಿನ ಮಲ್ತೊಂದಿಲ್ಲ ದೈದೀದ್ ವಿಸರ್ಜನಾ ಪೂಜೆ ನೆರವೇರಂಡು ನಮ್ಮ ಸಮಯಕ್ಕೆ ಸರಿಯಾದ ಕಾರ್ಯಕ್ರಮ ಮಲ್ತೊಂಡ ಬಾರಿ ಪುರ್ಲ ಅಪ್ಪನಿಗೆ ಯಶಸ್ವಿ ಆಯ್ನ ಕಾರ್ಯಕ್ರಮ ಅವರ ಸಾಧ್ಯ ಅಪ್ಪನ ಬಂಬನ ಜಿತ್ತಿನ ವಿನಂತಿ ನೀವು ಒಂಜಿ ಪೊರ್ತಡ ಬಂದುಳ್ಳೆ ಪತ್ತೊಂದನೇ ವರ್ಷದ ಶಾರದಾ ಪೂಜಾ ಮಹೋತ್ಸವದ ಅಂತಿಮ ಘಟ್ಟಗೂ ನಾವು ಪೊಂದುಲ್ಲ ಬಂದುಳ್ಳೆ ಕರಿನ 10 ವರ್ಷದಂಜಿ ನಿರಂತರವಾದ ವೈಭವದ ಆಕರ್ಷಕ ವಾಯನ ಜೊತೆನ ಶಾರದಾ ಪೂಜಾ ಮಲ್ತೊಂದು ಬತ್ತದು ಇನ್ನಿತ ದಿನಟ್ಟು 11ನೇ ವರ್ಷದ ವೈಭವದ ಕ್ಷಣ ಕೋಡದ ದಿನಟ್ಟು ಉಡುಪಿರ್ದು ಶಾರದಾ ಮೂರ್ತಿನ ವೈಭವದ ಪುರ ಮೆರವಣಿಗೆದ ಹೊರಟು ನಿಟ್ಟೆ ಮಹಾಗಣಪತಿ ದೇವಸ್ಥಾನದ್ದು ಇಡಮುಟ್ಟ ವೈಭವದ ಭಜನಾ ಸಂಕೀರ್ತನ ಮೆರವಣಿಗೆ ಮಹಿಳೆಯರನ್ನ ಕಳಶದ ಸ್ವಾಗತದ ಒಟ್ಟಿಗೂ ಇವೊಂಜಿ ಪುಣ್ಯ ಸಾನ್ನಿಧ್ಯಗೂ ಬತ್ತದು ಕೊಡದ ದಿನಟ್ಟು ಅಪ್ಪೆ ಶಾರದನ ಮೂರ್ತಿ ಪ್ರತಿಷ್ಠಾಪನೆ ಆದ ಮಹಾಪೂಜೆ ನೆರವೇರ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಿ ವೇದಿಕೆ ನಡೆತದು ಇನ್ನಿತ ದಿನಟು ಪ್ರಾತಃಕಾಲ ಪೂಜೆ ನಡೆತದು ಅಕ್ಷರಾಭ್ಯಾಸ ಪುಸ್ತಕ ಪೂಜೆ ಪನ್ಪುನ ಜೊತೆ ವಿಶೇಷ ಪೂಜೆಲು ನೆರವೇರ್ತದು ಮಧ್ಯಾಹ್ನದ ಪುರ್ತಡು ಅಪ್ಪೆಗೆ ಮಹಾಪೂಜೆ ನೆರವೇರ್ದು ಭಜನಾ ಸಂಕೀರ್ತನ ಹೊರಟು ಇತ್ತೆ ಅಕೇರಿದ ಪುರ್ತಕ ಪೊಂದುಲ್ಲ ದೇವರನ್ನ ವಿಸರ್ಜನಾ ಪೂಜೆ ನಡಪರಂಡು ಅಂಚಾದಿಪನಗ ದೈದೀದು ಕುಡರ ವಿನಂತಿನ ಮತ್ತೊಂದಲ್ಲ ಸಮಿತಿದ ಮಾತ ಸದಸ್ಯರು ವೇದಿಕೆದ ದುಮ್ಮಗ ಬರಡು ಪನ್ಪುನ ಚಿತ್ರ ವಿನಂತಿನ ಮತ್ತೊಂದಲ್ಲ ದೈದೀದು ಕಮಿಟಿದ ಮಾತ ಸದಸ್ಯರು ವೇದಿಕೆದ ದುಮ್ಮಗ ಬರಡು ಪನ್ಪುನ ಚಿತ್ರ ವಿನಂತಿನ ಮತ್ತೊಂದು ಅಂಚನೆ ಅಂಚನೆ ಪ್ರತಿ ವರ್ಷಲ ದೇವರನ ಮೂರ್ತಿನ ನಮ್ಮ ಪತ್ತುವ ಆ ಮೂರ್ತಿನ ಪತ್ತೊಡಂಡ ವಿಶೇಷವಾದ ವ್ರತಕುಲ್ಲೊಡುಗೆ ಒವೇ ರೀತಿಯಿಂದ ಮಧುಮಾಂಸ ದಿನಂದೆ ವ್ರತಕುಲ್ಲುದು ದೇವರನ ಮೂರ್ತಿನ ನಮ್ಮ ಪತ್ಯಡ ನಮ್ಮ ಸೌಭಾಗ್ಯ ಅಂಚಾದ ದಿನತ್ತು ಇನ್ನಿತ ದಿನಟ್ಟು ದೇವರನ ಮೂರ್ತಿನ ಪತ್ತರ ಪುನಂಚಿತ್ತಿನ ಸಮಿತಿದ ಸದಸ್ಯರು ಏರ್ಪುರ ಉಲ್ಲರ ದೈದೀದ್ ವ್ರತಕುಲ್ ದಿನ ಚಿತ್ತಿನ ನಾಂದಿ ಕಟ್ಟ ದಿನ ಚಿತ್ತಿನ ಮಾತ ಸದಸ್ಯರು ನಿಗಲ ಶರ್ಟ್ ಗೆದ್ದು ದೇವರನ ತಗೋ ಬರಡು ಪನ್ಪನ ಜಿತ್ತಿನ ವಿನಂತಿನಿ ಪೊತ್ತಡ ಮತ್ತೊಂದಿಲ್ಲ
ಮೊದಲೇ ಶಾರದಾ ಪೂಜಾ ಉತ್ಸವದ ವೈಭವದ ಮೆರವಣಿಗೆ ಕೆಲವೇ ಪುರ್ತುಡು ಪ್ರಾರಂಭವಾರುಂಡು. ವೈಭವದ ಮೆರವಣಿಗೆ ಸುರೂತ ಸಾಲಡು ನಾಸಿಕ್ ಬ್ಯಾಂಡ್ ತಗಲುಪ್ಪುಯರು ಅಲ್ದ ಬೊಕ್ಕ ಬೇಡರ ವೇಷ ಅಗಲುಪ್ಪುಯರು ಐತ ಪಿರಾಡು ಪಿಲಿಯಸ ತಗಲುಪ್ಪುಯರು ಐತ ಪಿರಾಡು ಬ್ರಹ್ಮಕುಮಾರಿಸ್ದ ಒಂಜಿ ಟ್ಯಾಬ್ಲೆ ಇಪ್ಪುಂಡು ಐತ ಪಿರಾಡು ಭಜನಾ ಸಂಕೀರ್ತನದ ಕುಣಿತ ಭಜನದ ಮೆರವಣಿಗೆದ ವಾಹನ ಇಪ್ಪುಂಡು ಐತ ಪಿರಾಡು ವಾದ್ಯಗೋಷ್ಠಿ ಐತ ಪಿರಾಡು ಶಾರದಾ ದೇವಿರನ ವೈಭವದ ಮೂರ್ತಿ ಸಾಗದ ಬರ್ರೆ ಉಂಡು ದೈದು ಮಾತೆರ್ಲ ಅನೇಕ ಸಹಕಾರ ಮಲ್ಪುಡು ನಾಸಿಕ್ ಬ್ಯಾಂಡ್ ದಗಲು ಸುರೂಕಾದು ಉಂತೊಡಾಪುಂಡು ఇక్కడ బన్నెలకని ದೇವರ ಮೂರ್ತಿನ ಪತ್ತನಂಚು ದಿನ ಸಮಿತಿಯ ಸದಸ್ಯರು ಏರ್ಪುರ ಉಳ್ಳರ ದೈದು ಶರ್ಟ್ ಅನ್ನು ಗೆತ್ತದು ದೇವರನ ಮೂರ್ತಿ ದಡನೆಗಳು ಬಂದು ಪನ್ಪನ ಜೊತೆನ ವಿನಂತಿ ನೀ ಪುರ್ತನ ಮಲ್ತದಿಲ್ಲ. ದೈದಿದು ಸಮಿತಿದ ಮಾತ ಸದಸ್ಯರು ಏರ್ಪುರಲರ ದೈದಿದು ಪಿರಲ್ ಮಸೂಜನ ಉಳ್ಳರು ಸಮಿತಿದ ಸದಸ್ಯರು ದೈದಿದು ಮಾತ ಸಮಿತಿದ ಸದಸ್ಯರು ದೈದಿದು ಎದುರುಗು ಬರಡು ಕಲಶದ ತೀರ್ಥ ಪ್ರೋಕ್ಷಣೆ ಆಪಡು ದೈದಿದು ಮಾತೆಲ್ಲ ವೇದಿಕೆದ ತುಮ್ಮುಗ ಬರಡು ಪಂಪನ ಚಿತ್ರ ವಿನಂತಿನ